जन्मों का मुन दे
ನಂಚಿನ ಬಾಲೆಗೆ ಪಟ್ರಮೇ ಪಂಪಿನ ಪುದರ್ನದಿ ಇದು ಸಂಕೊಂದು ಬತ್ತೇರಿಗೆ ರಾಯ ಬತ್ತಿನ ಬಣ್ಣಾಗ ಮದ್ವೆ ಮಲ್ತ ನಂಚಿನ ಪೊರ್ತುಡು ತಾನೆ ಮಲ್ಪುನು ನರಮಾನಿ ಒಂಜೆ ಬಗೆಂಡ ದೇವರ ಒಂಜೆ ಬಗೆ ಪೆರೆಂದು ಪಂಪಿ ಲೆಕ್ಕ ಕಾಜವೆರೆಗೆ ಮದಿಮೆ ಮಲ್ತು ಕೊರಿಯರಿಗೆ ಆ ಕಾಜವಾಗ ಮದಿಮೆ ಮಲ್ತು ಕೊರ್ನೊಂದು ಆಂಡಲ ಆ ಪೊರ್ತುಡು ಮದ್ಮೆದ ರಾತ್ರಿ ಕಂಡನಿ ಸೈಪುಣ ಸ್ಥಿತಿ ಬತ್ತನಿಗೆ ಎದರೆತ್ತನ ಪೊರ್ತುಡು ಒಂಜತ್ತ ರಡ್ಡತ್ತ ಇರುವ ಜನಕ್ಕೂ ಮದುವೆ ಮಂತು ಕೊರಿಯರಿಗೆ ಕಾಂಡ ಇರುವ ಜನಲ ಮದಿಮೆ ಆಯ್ನಕ್ಲಿ ಸೈತ ಪೋಯರಿಗೆ ಕಲ್ತೆಗಿತ್ತನ ಕಂಡನಿ ಬಯ್ಯಕಿತ್ತನ ಕಂಡನಿ ಕಲ್ತೆಗಿಚ್ಚಿಂದ ಮನ್ನಗ ಎತ್ತದೆತ್ತರಿಗೆ ದಾನೆ ಮಲ್ಪುನಪ್ಪ ದಾನೆ ಸಂಗತಿಯಿಂದ ಅರ್ಥ ಆಯ್ತಿಗೆ ಆ ಪೊರ್ತುಡು ಅಡೆಗ ಬತ್ತನಾರಿಯರಿಗೆ ಸುಲಿವುಲ್ಲ ಮುದವ ಬೇರಿ ನಲ್ಪತ್ತೆನ್ಮ ಬಾಕಿಂದ ಬಾಮಲ್ಲ ಬಾಯಿನ ಬಂಡ ಸಾಲದ ಬೇರ ಮಲ್ತೊಂದಿತ್ತಿನಾರ ಆ ಊರಿಗೆ ಬತ್ತದು ಉತ್ತಣ್ಣ ಗುರಿ ಕಾರಣಕ್ಕೆ ಎಂಡೊಂಡಿರಿಗೆ ದಾನೆ ಸಿಂತೆಡ ಆಲತೊಂದುಲ್ಲರೆ ದಾನನಿಕಿಲೆಗೆ ಬತ್ತನ ಬೇನೆ ದಾನನಿಕಿಲೆಗೆ ಹೆಸನಾಂದಕ್ಕೆ ಎನ್ನ ಪೊರ್ತುಡು ನೀ ನಡ ಪಂಡದು ದಾನೆ ಸುಖ ಉಂಡು ಬೇರಿ ಎಂದು ಕೇಂಡಿರಿಗೆ ಬತ್ತನ ಬೇಜಾರ್ನ ಪಲ್ಲೆ ಎನರ್ದಾಪುನ ಪರಿಹಾರ ಇತ್ತನ್ನ ಪಂಪೆ ಎಂದು ಪಂಡೇರಿಗೆ ಆ ಪೊರ್ತುಡು ಉತ್ತಣ್ಣ ಗುರಿ ಕಾರೆ ಪಂಡೇರಿಗೆ ಎಂಚ ಎಂಕಲ್ನ ವಿಷಯದ ಅಲತ್ತು ಎನ್ನ ಒಪ್ಪ ಪುಟ್ಟನ ತಂಗಡಿಗೆ 21 ಮದ್ಮೆ ಮಲ್ತ 21 ಜನಲ ಸೈತದ ಪೋಯರು ಆ ಪೊರ್ತುಡು ಮದವ ಬ್ಯಾರಿ ಬಂಡೇರಿಗೆ ಆ ಮದವ ಬ್ಯಾರಿಗೆ ಊರಡೊಂಜಿ ಪುದರೊಂದಿಗೆ ಬಪ್ಪೆಯಾರಿ ಇಂದು ಬೇರೆ ಮಲ್ತೊಂದು ಬರ್ಪುನಾರು ಆರೊಂಜಿ ಪಾತೆರನು ಬಂಡೇರಿಗೆ ಇರ ತಂಗಡಿನ ಎಂಕ ಕೊರತು ಮದ್ಮೆ ಮನ್ಪುಲೆ ಯಾನ ಬರ್ಪುನೇನು ತೂವನು ಹೊರಗು ಪಿಸುರದ ತೊಂಡೇರಿಗೆ ಉತ್ತಣ್ಣ ಗುರಿ ಕಾರಣಕ್ಕೆ ಆಂಡ ಐದು ಬೊಕ್ಕ ಮಲ್ಲ ಮುಂಡದ ಬರವುಡು ಬರೆತನ ಬರವು ಅಂಚೆನೆ ಅಂದೊಂದು ಆಂಡ ಬಾಯೇತದೆ ಪುನಿ ಆವು ಮದ್ಮೆ ಮಂತು ಕೊರ್ಪ ಅಂದು ಬಂಡೇರಿಗೆ ಆ ಪೊರ್ತುಡು ಸುಳಿವಲ್ಲ ಮದವ ಬ್ಯಾರಿ ಒಂಜಿ ಪಾತೆರನು ಬಂಡೇರಿಗೆ ಒಂಜಿ ಮುಡಿ ಅರ್ಥ ಬಂದ ಕಡೆ ಓಡು ನರಮಾನ್ಯ ರೂಪ ಮಲ್ಪೋಡು ಒಕ್ಕೆಲ್ದ ಅಂತನ ಇಲ್ಲಡು ಆ ಪೊಣ್ಣಲ್ಲ ಏನಲ್ಲ ಬುಡೋಡು ಒಂದು ಬಂಡೇರಿಗೆ ಬ್ಯಾರಿಗೆ ಮಂಡೆತ್ತು ಐಕ ಬಂದು ಆ ಪೊರ್ತುಡು ಬ್ಯಾರಿ ಬನ್ನ ಪಾತೆರನು ಕೆಂಡೇರು ಒಕ್ಕೆಲ್ದ ಅಂತ ಇಲ್ಲಡೆ ಪಟ್ರಮೆಲ್ಲ ಮೇರೆನ್ನ ಬುಡಿಯರಿಗೆ ಆ ಪೊರ್ತುಗಾನಗ ಆ ಬ್ಯಾರಿ ಆ ಬಾಕಿಲ್ಲ ಇದೇಟ್ಟು ಒಂದು ಕತ್ತಿನ ಬತ್ತದ ಕಾತು ಗುಳ್ಳಿಯರಿಗೆ ಇರ್ಲದ ಜಾಮ ರಟ್ಟು ಉಚ್ಚುಲು ಈ ಪೊಣ್ಣನ ರಟ್ಟು ಮುಂಕುದ ಹೊಟ್ಟೆ ಹಿಡಿದು ಬತ್ತಲಿಗೆ ಬಲ ಹೊಟ್ಟೆ ಹಿಡಿದು ಬೊಲಿಯ ಸಂಕಮಾಲೆ ಎಡ ಮುಂಕುದ ಹೊಟ್ಟೆ ಹಿಡಿದು ಕರಿಯ ಸಂಕಮಾಲೆ ಬತ್ತದಿ ಬಂದದ ರೂಪಗೂ ಕೊಡತ್ತಿನಿಗೆ ಆ ಪುರ್ತುಡು ಸುಲಿವುಲ್ಲ ಮದವ ಬ್ಯಾರಿನ ಹೊರಟು ಇತ್ತನಂಚಿತ್ತನ ಮಕ್ಕೇಶ್ವರ ದೇವರ ಜಾಗೃತ ಆಯರಿಗೆ ಅಡೆಮುಟ್ಟ ಮಾತೆರ್ಲ ಎನ್ನಿದ್ದೀನಿ ಬ್ಯಾರಿ ಇಲ್ಲಿ ಅಣ್ಣ ಬ್ಯಾರಿ ಅತ್ತೆ ಮಕ್ಕೇಶ್ವರ ದೇವರನ ರೂಪಡು ಬತ್ತಿನ ಆ ಶಿವದೇವರಿ ಆ ಪರ್ತುಡು ಅನುಗ್ರಹಣ ಮಲ್ತೇರಿಗೆ ಒಂಜಿ ಪರ್ತುಡು ಬ್ರಹ್ಮದೇವರನ ಸತ್ಯ ಗದ್ದಿಗೆ ನಿಖಲು ಬೀಲೋಡು ನೋತದು ಸರ್ಪ ಜಾತಿಡು ಮಿತ್ತ ಜಾತಿಗೆ ಬೋಡೊಂದು ಪಂಡದು ನಿಖಲು ಅಂಗದತ್ತೊಂದು ಪೋಯಿನ ಪೊರ್ತುಡು ಬಲವುದಪ್ಪೆ ಕೊರ್ನ ಶಾಪಡ್ತಾವರ ಈ ಪೊರ್ತುಗು ಮಲ್ಲ ಮುಂಕುದೊಟ್ಟೆಡು ಬತ್ತದು ಬುರಿಯರಾಂಡ್ ನಿಖಲಿಗೆ ಮೋಕ್ಷ ತೆಕ್ಕಿನೊಂದು ಪಂಡೇರಿಗೆ ಕತೆ ಅಪ್ಪೆಂದು ಪಂಡ ಪಟ್ರಮೇ ಅಮ್ಮೆಂದು ಪಂಡ ಬಪ್ಪ್ಯಾರಿ ಅಂಚ ಒಂಜಿ ಹಿಂದೂ ಒಂಜಿ ಬ್ಯಾರಿ ಅಂಡ ಮೂಲಡಿ ಏರಿಂದ ಕೇಂಡ ಮಕ್ಕೇಶ್ವರ ದೇವರಿಗೆ ಶಿವದೇವರಿಗೆ ಇಂಚ ಅನುಗ್ರಹನ ಪಡೆಯೊಂದು ಬತ್ತನ ಈ ಭೂಮಿಗೆ ಅಪ್ಪೆನ ಮಿರಪೇರು ತಿಂಪಿ ಕಾಲುಡು ಅಪ್ಪೆ ತತ್ತೇರಿ ಅಮ್ಮೆ ಮಾಯಕನು ಸಂದನಾರಾದು ಪೋಯಿರಿ ಈ ಪರ್ತುಡು ಮೋವ ಕೊಂಡಾಟುಡು ಸಮ್ಮಲೆಕಲ್ನ ಒಟ್ಟುಗು ಸಾಂಕೊಂದು ಅಕ್ಕಲ್ನ ಒಟ್ಟಿಗೆ ಇಪ್ಪು ನಂಚಿನ ಪೊರ್ತು ಜೀವನುಡು ನೆಮ್ಮದಿ ಉಂಡು ದಾನೆ ಮಲ್ಪುನು ಕರಿಯೊಡೊಂದು ಪಂಡಂದಾಂಡ ಎಂಕುಲು ಏರಿ ಕಡಲ ಬರಿಟು ಉಪ್ಪು ನಕಲಿ ಈ ತುಳುನಾಡು ಎಂಚ ಸೃಷ್ಟಿಯಾಡು ಉಡರಿದ ಸೃಷ್ಟಿಯಲ್ಲ ಉಡರಿದ ಊರುಡು ಪಡವುನು ಜೈಪನ
ಈ ಭೂಮಿಗೆ ಬೋರುಂಡಿಗೆ ಭೂಮಿಡ ಅಪ್ಪ ಅಂದಲೆಪ್ಪ ಅವನ ಪೆರುಬಣ್ಣನ ತಿರುಬಂಜಿಡು ಪುರುಬೇನೆಂದು ಬಂತು ನಾವು ಹುಟ್ಟುದು ತುಗಲು ನೆತ್ತರೆ ಕರ್ಲ ಮಾಸದ ಮುದ್ದೆ ಭೂಮಿಗೆ ಬೋರುಂಡಿಗೆ ಇಂಚ ಉಲಯಂಗಾನುಡು ಪಿದಯಂಗಾನುಗು ಪೂರ್ಣಂಚಿತ್ತಿನ ಕರ್ಲ ಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವರ ಬೆಪ್ಪು ಸಿಕ್ಕೆಕ್ ಮುಲ್ಲ ಮುಟ್ಟೆ ಕಾಯಿ ಕಟ್ಟದು ಎಲುಕಲೆ ಬೆಳೆದ ನರಮಾನ್ಯವರು ಆಪುಣಿಗೆ ಈ ತುಳುನಾಡಿನ ಲೋಕವು ನುಪ್ಪುನಾಡು ನಕಲಿಂದ ಪುದರುಂಡು ಕಡಲಾಯ್ ಮಡಲಾಯ್ ಒಕ್ಕೆಲಾಯ್ ನಾಳುವರ್ಣ ಮುನ್ನತ್ತೈವ ಜಾತಿದ ಈ ತುಳುನಾಡಿನ ಮಡಲಾಯರ ತಿಂಗುಲು ಕಡಲಾಯರು ಅಂಚಿತ್ತಿನ ಕಡಲ ಜೋಕುಲು ಈ ಪುರ್ತುಗಾನಗ ಪುನಿದಾಂತಿನ ಕನ್ನಡ ಬೆನ್ನಿ ವೆನ್ಪು ನಕಲಿ ಎನ್ನ ಸಮ್ಮಲೆಲ್ಲ ಒಟ್ಟಿಗೆ ನೆಮ್ಮದಿಗೆ ದಿನದೆಪ್ಪರೆ ಅವಕಾಶ ಒಟ್ಟಾಯಿನ ದೇವೇರು ಪಚಿರಿಮೆ ಪೌಜರತ್ತ ಉಡರಿ ರಾಮನ ಸೃಷ್ಟಿಡೆ ಬಪ್ಪೆ ಈ ಉಚ್ಚಲದ ಭೂಮಿಡೆ ನೆಮ್ಮದಿಡುಲ್ಲೆಗೆ ದಾನೆ ಹಾಪುಂಡು ನನ್ನ ದುಮ್ಮುದಾನೆ ಎಂಕತರಿ ಅಂದು ದೇವರದಿಲ್ಲ ಕಾಪುಂಟು ತೆರೆಯಂದು ವರ್ತಮಾನ ಕಾಲಡು ಈ ಉದ್ಯಾನ ಬೂಡುಡು ಅರಸುವಾದ ಮರೆ ಒಂದಿಲ್ಲ ಚೆನ್ನಮಾರಿ ಪರ್ಪರಚಿತ್ತ ಪುಕರ್ತಿಡು ನುಪ್ಪು ಒಂಜಿ ಬೆಂದದಂಡ ಬೇಯ್ತದಂಡ ಹತ್ತ ಅಂಚನೆ ಉಂಡಾ ಬಣದು ತೂವಡಂಡ ಪ್ರತಿಯೊಂಜಿ ನೊಪ್ಪುಲ್ಲ ಕೈಟ ಬತ್ತದ ಕಿಣಕದ ತೂವಡು ಬಣದಿಚ್ಚತ್ತೆ ಒಂಜಿ ನುಪ್ಪು ತಗೊಂಡ ನುಪ್ಪು ಬೈದಂಡ ಇಜ್ಜ ಬಣದು ತೆರೆಯೊಂಡ್ರೆ ಸಾಧ್ಯ ಉಂಡು
ಸಂತೋಷಪ್ಪ ಅಂಡ ಎನ್ನ ರಾಜಕೀಯ ಜೀವನಡೆ ಕಷ್ಟ ಬರ್ದು ಇಜ್ಜ ಅಂದು ಎನ್ನಂಡ ಒಂಜಿ ಕಷ್ಟ ಬತ್ತಂಡತ್ತೆ ಸುಭೀಕ್ಷಣ ಉಪ್ಪುಡು ಬಂಡದಿತ್ತುಂಡ ಸರ್ವ ಸಂಪತ್ತಲ ಉಪ್ಪುಡು ಬಂಡದಿತ್ತುಂಡ ಪ್ರಜಾವರ್ಗ ಎಡ್ಡೆಡು ಉಪ್ಪುಡು ಬಂಡದಿತ್ತುಂಡ ಸರ್ವೆರ್ಲ ಬೇನುಡಪ್ಪ ಉದ್ಯೋಗಂ ಪುರುಷ ಲಕ್ಷಣಂ ಪ್ರಾಜ್ಞರೇ ಪಂಡಿಪಾತ್ಯರ ಜನಕುಲು ಸೋಮಾರಿಯಾಯರು ಬಂಡದಿತ್ತುಂಡ ಸುಲಭದ ಸಾದಿಡು ಫಲವು ಸಂಪಾದನೆ ಮಲ್ಪರೆ ಅವ್ಯಾತೋ ಅಡ್ಡ ಸಾದಿಡು ಬೋಪುರವು ಸರ್ವೇ ಸಾಮಾನ್ಯ ಆ ಪುಟ್ಟಗೂ ಊರುಡವ್ಯಾತೋ ಅನ್ಯಾಯ ಆಪುಂಡು ಅಧರ್ಮ ಆಪುಂಡು ಹಂಚಿನ ಪ್ರಕರಣ ನಡಪರೆ ಬಲ್ಲಿ ಈ ಊರುಡು ಉಪ್ಪುನ ಚಿನ್ನ ಪ್ರತಿಯೋರಾಗಲ ಮಲ್ಪರೆ ಬೇಲೆ ಬೋಡು ಬೆನರೆ ಬೆನ್ನಿ ಬೋಡು ಬಲ್ಪರ ಚಿನ್ನ ನಿಟ್ಟಿಡು ಎನ್ನ ಬದುಕಲು ಐಕೋಸ್ಕರವಾದ ಮುಡಿಪಾದಿದೀಯ ಐಕಿ ಯಾರ ಮಲ್ತಿರ ಚಿನ್ನ ಕಜ್ಜದಾದ ಅಂದಿಕೇನಂಡ ಹವ್ಯಾತ ಪಡವಲೇನೆ ತಯಾರು ಮಲ್ತೆ ಓಡುನು ಲೆಂಚಿನೋ ಪಡವು ಕಡಲಿಗೆ ಬುಡ್ಪುನ ಮೂಲಕವಾದ ಕಡಲಡು ಉಪ್ಪುನ ಚಿನ್ನ ಮೀನುಗಾರಿಕಾ ಕೆಲಸ ಒಂದಟ್ಟು ಹವ್ಯಾತೋ ಜನಕ್ಲೆಗ್ ಒಂಜಿ ಉದ್ಯೋಗಲ ತಿಕ್ಕೊಂಡು ಬದುಕ ಸಾಗಿಸೋರ ಇಟ್ಟ ಪಡವುಲ ತಿಕ್ಕೊಂಡು ಆತ ಮಾತ್ರ ಅತ್ತ ಬಜ್ಜಿಗೆ ತಿನಸಲ ತಿಕ್ಕೊಂಡು ಬಂದ್ಬಿಡ್ಚಿದ್ ನಾನು ಇಟ್ಟಿಡು ಯೋಚನೆ ಮಲ್ತದೆ ಅವ್ಯಾತೋ ಈತ ನೆಟ್ಟ ಪಡವುಲೇನೋ ಪೂರ ಬುಡಿಯೇ ಅಣ್ಣ ಮುರನಿದ ತಿರೊಟ್ಟು ಯಾನ ಮಲ್ತಿನ ಚಿದ್ನ ಪಡವುದಾದ ಉಂಡ ಅವೇನು ಬುಡ್ಪುನ ಇಟ್ಟೆ ನೀರ ಉಯಿಲಿಗೆ ಸೇರಿಯರಕ್ಕೆ ಒಂದೊಂದಿಜ್ಜತ್ತ ದಾನೆ ಏತು ಪ್ರಯತ್ನ ಬತ್ತೆ ಏತು ಜನನ ಒಟ್ಟು ಸೇರಾಯ ನೀರಿಗೂ ನೂಕುನೈಟ ಏನು ತುಂಬಾಯ ಒಂಜಿ ಚೂರುಲ ಮೆನ್ಕೊಂದಿಜ್ಜತ್ತ ದಾನೆ ದಾನೆ ಪನಪ್ರಚಿದ್ನ ಎತ್ತಿಟ್ಟು ಉಪ್ಪುನ ಚಿದ್ನ ಕಾಲುಡು ಎಗ್ಗು ತೋಜಿನ ಒಂಜೆ ಸಾದಿ ಜ್ಯೋತಿಷ್ಯರು ದಾದನ ಒಂಜಿ ದೋಷ ಉಪ್ಪುಡಪ್ಪ ಹಾವ ಬಲ ಇದ್ದೋಡೆ ಏನು ದೈವ ಬಲ ಇರೋದೊಡೆ ದೇವರ್ನ ಬಲ ಒಂಜಿ ಇಜ್ಜಿ ಬಂಡದಿತ್ತಂಡ ಏತ ಬಲ ಇತ್ತಂಡ ದಾನೆ ಅಂಚಂಡ ದೇವರ್ನ ಬಲನು ಬಡೆವನ್ನ ಇಟ್ಟೆ ಓಡಲ ದೋಷ ಉಂಡ ಯೋಚನೆ ಮಲ್ತಯ್ಯ ಜ್ಯೋತಿಷ್ಯರ್ನ ಕೈತಲು ಪೋಯ ವಿಚಾರನು ತೆರಿಪೋಯ ಆ ಪುರ್ತುಗಾರ ಪಂಡಿ
ಪಾತೆರ ಪಟವು ನೀರ ನಾಲಾಯಿಗೆ ಸೇರಡು ಪಂಡಿತಿಂದ ಐಕ್ ನರಬಲಿಯಾವುಡು ಆತನ ಸ್ವಾಮಿ ಎಂದಕ್ಕೆ ಎನ್ನಗ ಪಂಡೆರತ್ತ ಒಂಜೆಯ ಮಗೆ ಉಪ್ಪನಾಯ ಆವುಡು ಅವಳ ಪ್ರಾಣಮಾನಿನ ಮಗೆ ಆವುಡು ಏರು ಏರು ಅಂದಿ ಎನ್ನಗ ಪುಲ್ಲೆರತ್ತ ಚಂದ್ರಯ್ಯ ಬಟ್ಟೆರೆ ಈ ಪೊತ್ತುಗ ಅರೆನೇ ನೆನೆತಿದೆ ಜನಮಾನಿನ ಕಡಪುರ್ದು ಕೊಡ್ತೆ ಬರಿಯರ ಬಂತೆ ಐದರ ಅರಸುಲೇ ಇರೋ ಪೀಠೋಗು ಸೋಲ್ಮೇಲೆ ವೀರಪ್ಪ ಸುಲ್ಮೇಲಿನ ದೇವರೇ ಎಡ್ಡೆ ಮಲ್ಪಡ್ ಸಂತೋಷ ಬರಿಯರ ಪಂಡರು ಅಂದು ದಾದಾಂದ ಅಂದಾಜಾಯಿಸಿ ನಮ್ಮ ಮೋನೆ ತೂನಾಗ ಮೋನಿ ಕುಂದುತಿ ಕಾರ್ಯ ತಾನೇ ಮೋನಿ ಕುಂದುತಿ ಕಾರ್ಯ ತಾನೇ ಪನಿರಾಯ ಬೇನೆ ಜೀವನೇ ಈ ಪ್ರಾಣ ಕೈ ತಾವ ಬೇನೆ ಜೀವನೇ ಪ್ರಾಣ ಕೈ ತಾವ ಮಾನವಂತಿರೀರಿ ತಾನ ಕೊರಿನಾರು மாணவன் தான கொரினாரு யாரு நடுவே பல்லே மௌனை நீ ஜோரு யாரு நடுவே பல்லே மௌனை நீ ஜோரு மோனே கோதுதி கார்ய தான பன்னாய ಅರಸುಲೇ ಭಟ್ರ ಮೂವೇ ಕಾರ್ಯದ ಅಂತ ಇರು ಲೆಪ್ಪು ಕಡಪುರನಾರ ಅಂದು ಇರು ಅರಸುಲು ಬರ್ಪುನ ಕಾರಣಗೂ ಯಾನು ಬೈದಿನ ಇರನ ಈ ಪೀಠಗೂ ಬಾರಿ ಇರ್ನ ಹಿರಿಯಾಕುಲರ್ದಿಂಚನೆ ಒಂಜಿ ಮಾನ ಮರ್ಯಾದೆ ಎಂದು ಪನ್ಕೊಂಡು ಅವೇನು ನೆನಪುಡುದು ಇದು ಯಾನು ಬೈದೆ ಆತೆ ಅತ್ತೆ ಈ ಕಾಲೋಡು ಗತಿದಾಂತೆ ಉಪ್ಪುನ ಪುರ್ತುಡು ಈರೇ ಎಂಕ್ಲೆಗೆ ಮೂಲು ಆಶ್ರಯ ಕೊರ್ನಾರ್ ಅಂದು ಈರ್ನ ಆಶ್ರಯ ಮಿನಿ ದಾಂತೆ ಇತ್ತುದು ನಾಡ ಇನಿ ಎನ್ನ ಅವಡಿ ಎನ್ನ ಸಂಸಾರದ ಅವಡಿ ಎಲುಮುಲ್ಲು ನಾಡೆರತಿ ಕಂದು ಅಂಚಾತ್ರ ರಾತ್ರಿ ಚೆತ್ತಂಡಲ ಇರೇನಿ ಎನ್ನದೇ ಯಾನಿ ಇನಿಗ್ಲ ಜೊತ್ತೊಂದಿಲ್ಲ ಭಾರಿ ಸಂತೋಷ ಇರೇನ ಆಶ್ರಯ ದಾಂತೆ ಇತ್ತು ನಾಡ ಯಾನಿ ಎನ್ನಿಯರ್ಲ ಇದ್ದಾನೆ ಇನಿ ಲೆಪ್ಪು ಕೊರಿಯಾರು ಅಂದು ದಾಯಕಂದ ಅಂದಾಜಾಯಿ ಒಮ್ಮೆ ಕಾರ್ಯಕಾರಣ ಇದ್ದಂದ ಲೆಪ್ಪು ಕೊರ್ಪುನಾರು ಇರತ್ತೆ ಅತ್ತಪ್ಪ ಅವಳ ರಸುಲ್ನ ಚಾವಡಿಗೂ ಸುರುತ ಲೆಪ್ಪು ಎಂಕೆ ಈರು ಕೊರಡು ನಾಡ ಏನರ್ಥ ದಾದಾವಡೊಂದು ಪನ್ವರೆ ಭಟ್ರೆ ಅರಸುಲೆ ಮೋನನ ತೂನಗ ಮನಸ್ಸದ ಮೋನನೆ ಮನಸ್ಸದ ಕೈಗನ್ನಡಿ ಎಂದು ಬಂದಿರಿ ಬಂತೆ ಮೋನನ ತೂನಗ ಮನಸ್ಸಿಡಿತ್ತಿನ ಚಿತ್ನ ಬೇನೆ ಬೇಜಾರು ದಾದ ಬಡದು ತೆರೆಯೊಂಡ್ರೆ ಸಾಧ್ಯ ಉಂಡು ಉಂಡರಸು ಬತ್ತಿ ಪೊರ್ತಿಗೆ ಈರೇ ಕೇಂದ್ರತ್ತ ಹಾ. ದಾದ ಬೇಜಾರು ಬಂಡದೆ ಅತ್ತೆ. ಇರೆಗ ತೆರೆದಪ್ಪು ಯಾರು ಮಲ್ಪುರ ಚಿತ್ನ ಕಚ್ಚದ ವಿಚಾರವಾದ ಹಾ. ಐತೆ ಯತೆ ಕೇರುಡು ಇರೆ. ನೀರವೈಲಿಗೆ ಅಂದು ಪಡವು ಸೇರುಜಿ ಅಂದು ಭಟ್ರೆ ನೀರವೈಲಿಗೆ ಪಡವು ಸೇರುಜಿ ಸೇರೊಂದಿತ್ತು. ಜಾರುಡುಲ ತರೆ ಆನೆ ಮಾಲೆದ ಅಂದು ಭಟ್ರೆ ಜಾರುಡುಲ ತರೆ ಆನೆ ಮಾಲೆದ ಸಾರ ಸೊಲುಮೆಡೆ ಕೇಳುವೆಯೇ ಕೇರುಡು ಇರೆ. ಯಾರ ಸಾರ ಸೊಲುಮೆಡೆ ಕೇಳುವೆಯೇ ತಾರೆ ಕೊರುವರೆಯೇ ಮಗನ ತಾರೆ ಕೊರುವರೆಯೇ ಮಗನ ನೀರವೈಲಿಗೆ ಪಡವು ಸೇರುಜಿ
ಅಂದ್ ಈರು ಮಲ್ಪನ ಕಜ್ಜೋಗು ಅಂದ್ ಏಪತುಂಡಲ ಯಥಾ ರಾಜ ತಥಾ ಪ್ರಜಾ ಅಂದು ಬಯಕುನಾರಿ ಹಿಂಗಿರ್ನ ಕಾರ್ಯಗುಲ ಅಡ್ಡಿ ಆಪುಂದಾಂಡ ದಾದನವು ಒಂಜಿ ಪಾತೆರ ಬನೋಡಿ ಹಾ. ಲೋಕನು ಬೆಳಗುನಂಚಿದ್ನ ಸೂರ್ಯ ಚಂದ್ರ ಇರಿಗ್ಲ ಗ್ರಹಣ ಪನ್ಪನವು ಬರ್ಪುಜಿ ಒಂಜಿ ಪೊರ್ತುಲ ಮುಗಾಲ ಕಬ್ಜಿ ಪೋಪುಡು ಅತ್ತೆ ಹಾ. ಹಂಚಾದುಪ್ಪನಗ ಎಟ್ಟಪ್ಪು ಬಯಕಿರ ಏನಂಚಿದ್ನ ಜೀವನೋಟ್ಲ ಹಾ. ಒಂಜತ್ತು ಒಂಜಿ ಗಲಿಗೆಡೆ ಕಷ್ಟ ಪನ್ಪನವು ಬರಂದೆ ಕುಲ್ಲು ಅಂದತ್ತೆ ಸತ್ಯನಿ ಅಂಚಿನೆ ಹಾ. ಈ ಪೊರ್ತುಗೀರೆಡೆ ಎಂಚ ಪನುಡು ಬಣದು ಎಂಕ ತೆರೆಯುಜಿ ಪನಂದ ಬೇತೆ ಸಾಧ್ಯಲ ಇಜ್ಜಿ ಅರಸುಲೆ ಹಾ. ಯಾನ್ ಇರಡ ಪನೋಡುಂದಾಂಡ ಸಂಚೋಡು ಈರು ಎನ್ನಡ ಪನೋಡುಂದಾಂಡ ದುಂಬು ಪಿರತು ಓಡುಂದಾಲ ಇಜ್ಜತ್ತಿ ಭಟ್ರೆ ಓ ಬೇಸರ ಮಲ್ಪಡೆ ಹಾ ಈ ದೋಷಕ್ಕೂ ಹಾ. ಕಾರಣದಾದ ಪಂಡದೆ ಹಾ. ಏನಿಯರ ಜ್ಯೋತಿಷ್ಯರ ನಡೆಗೆ ಪೋಯಿನ ಚಿತ್ತ ಕಾಲುಡು ಹಾ. ಜ್ಯೋತಿಷ್ಯರ ಬಂಡಿ ಪಾತೆರ ಐಟೊಂಜಿ ವಿಶೇಷವಾಯಿನ ಚಿತ್ತ ಶಕ್ತಿ ಉಂಡು ಅರಸುಲೆ ಹಾ. ಹೊರೋರ ಜ್ಯೋತಿಷಲೆನ್ ಪಂಡಿನೇನಿ ಕೆಲವು ನಮ್ಮ ನಿಂಗದೆ ಬೇಲೆ ಮಲ್ಪೊಡಾಪುಡು ಹಾ. ಜ್ಯೋತಿಷ್ಯರ ಪಂಡಿನೇನಿ ಮಾತ ಮಲ್ತೊಂದು ಪೋಂಡ ಅರಂತಡೆದ ಬಾಕಿಲ್ನ ಹೊರೋರ ಪಿರೋಮೇಕು ಪಾವಡಾಪುಡು ಅಂಚಾದ ನಮ್ಮನೆ ಒಂಜಿ 10 ಜನ ಸೇರ್ದ ಇನ್ನು ಒತ್ತಟ್ಟಿಡು ಕೊಣಪುಣ ಎಡ್ಡೆ ಅಂದಿ ಎನ್ನ ಒಂಜಿ ಭಟ್ರೆ ಹಾ. ನಮ್ಮ ತುಂಬಾದ ಜ್ಯೋತಿಷ್ಯರ ನಡೆಗೆ ಪೋಯಿಜ ಹಾ. ಮಲ್ಪನ ಪೂರ ಪ್ರಯತ್ನ ಮಲ್ತ ಹಾ. ಆಟ ದಾದ ಮಲ್ಪನು ಬನ್ನಿ ದಾನಿ ಬತ್ತಿ ಕಷ್ಟದಾದ ಉಂಡ ಒಂದು ನಮ್ಮರ್ದ ಪರಿಹಾರ ಮಲ್ಪರ ಆಪುಜೆ ಬಣ್ಣದಿತ್ತುಂಡ ಅದಕ್ಕೆ ದೇವರನ ಮೊರೆನೆ ಪೋಬಡತ್ತೆ ಸರಿ ದೇವರನ ಸಾಧಿರು ತುಜ ಪೋವನವರು ಏರು ಅಂದಿಕೇನಂಡ ಹಾ. ಅವು ತೆರಿನಕ್ಕಳು ಜ್ಯೋತಿಷ್ಯರು ಹೌದಾ ದಾದಂಡಲ ದೋಷ ಇತ್ತಂಡಲ ಪನ್ಪೇರು ತೆರಿಯೋನು ಬಂಡದೆ ಅವ್ರನ್ನ ಕಾಲ ಮೊದಲಿಗೂ ಪೋಪಿ ಕಾಲ ಹಾ. 6 ಪಂಡಿ ಪಾತೆರ ಹಾ. ಅವಳು ಪರಚಿತ್ನ ಶಕ್ತಿದ ಮನಸ್ಸಿನ ಸಮಾಧಾನ ಮಲ್ಕೊಡಾಂಡ ಉಪ್ಪುಡು ಅವಳು ನರಬಲಿ ಪನ್ಪನವು ಆ ಹುಡುಗೆ ಓಹೋ ಅಂಚಾದೆ ಹಾ. ನರಬಲಿ ಅತ್ತ ಆ ಹೊರೋರ ಜ್ಯೋತಿಷುಡು ಇಂಚ ಪನ್ಪಲುಂಡು ಹಾ. ವ್ಯವಸ್ಥೆ ಎಡ್ಡೆ ಅಂದಿತ್ತಂದಾಂಡ ಮಲ್ಲೇನು ಪನ್ಪೇರಿ ವ್ಯವಸ್ಥೆ ಇಜ್ಜಿಂದಾಂಡ ಎಲ್ಲಿ ಎಟ್ಲ ಮಲ್ಪೇರಿ ಅಂದ್ ದೇವಕಿರಿಯೋಡ್ಲಾಪುಂಡು ಅಸುರ ಕಿರಿಯೋಡ್ಲಾಪುಂಡು ಅಸುರ ಕಿರಿಯೋಡ್ಲ ಹೊರೋರ ಕುರಿಯ ಕೋರಿಯ ಕೊಡ್ತು ಮುಗಿಪೇರೆಲ್ಲ ಆಪುಂಡು ಅಂದ್ ಹಾ. ಭಟ್ರೆ ಹಾ. ನೆತ್ತರಿ ಕುರುಡು ಬಂದಾಗ ಯಾನ್ ಅಂಚನೆ ತೀರ್ಮಾನ ಮಲ್ತೆ ಅವು ಎಡ್ಡೆನೆ ಅತ್ತಿ ಆಡ ಹಾರ ಬಣ್ಣವು ನೆತ್ತರಿಯರ್ ನಂದಿಕೆಣ್ಣ ನರಬಲಿ ನರಬಲಿಯ ಅಂದ್ ಈ ಕಾಲು ನರಬಲಿಲ ಎಂಚ ಆಗುಡು ಅಂದ್ ಕೇಂಡೆ ಹಾ. ಆ ಪುರ್ತುಗ ಆರುತು ಜಪ್ಪೈನ ಪಾತೆರ ಹಾ. ಒಂಜಿ ಪ್ರಾಣ ಮಾನಿನ ಹಾ. ಭಟ್ರೆ ಹಾ. ಒಂಜಿ ಕಾಲಡು ಕಟ್ಟನು ಬಿಡ್ದು ಊರನ್ನು ಸೇರುವ ಚಿತ್ತ ಪುರ್ತುಡು ಹಾ. ಈರ ಬಂಡಿ ಪಾತೆರ ಹಾ. ಆಶ್ರಯನು ಕಪ್ಪಿ ಕಾಲಗು ಇರಗಿ ಯಾನು ಋಣಿಯಾದುಪ್ಪೆ ಏ ಪೋಗುಲ ಅರಸುಲೆ ಇರಗೋಸ್ಕರ ಯಾನ ಜೀವನ ಕೊರಿಯರಲ್ಲ ತಯಾರಾದಿಪ್ಪೆ ಇತ್ತೆಲ್ಲ ಯಾನ್ ಈರೆಗೆ ಜೀವ ಕೊರಿಯರ ತಯಾರಾದುಲ್ಲ ಅರಸುಲೆ ಭಟ್ರೆ ಹಾ. ಇಂಕೋಸ್ಕರ ಅತ್ತೆ ಹಾ. ಲೋಕದ ಎಟ್ಟೆಪ್ಪುಗು ಜ್ಯೋತಿಷ್ಯರ ಬಂಡಿ ಪಾತೆರ ಹಾ. ಭಟ್ರೆ ಹಾ. ಪ್ರಾಣ ಮಾನಿನ ಉರಿ ಮಗಿ ಇತ್ತಿನ ಏನ ತರೆ ಬೂಡಿಗೆ ಇರಿನ ಮಗನ ತರೆನು ಕೊರುವರ ಪುನರಮ
ಎಲ್ಲ ಇನಿಯ ಬೂರ್ದು ಪೋಪನ ಜೀವ ಅಣ್ಣ ಎನ್ನ ಬಾಲ್ಯ ದತ್ತರೇನು ಮಾತ್ರ ಕೇಳು ಜರಸುಲೆ ಭಟ್ರೆ ಯಾನ್ ಆತ್ಮಲ್ಲ ದುಷ್ಟ ಅತ್ತೆ ಇರು ಪಂಡರು ಒರಿಯೇ ಮಗೆ ಪಂಡದು ಇರಡೆ ಯಾನು ನಟ್ಟೊಡೋಣಲ ಕಾರಣದಾದೆ ತೆರೆಯೋ ಆ ಜ್ಯೋತಿಷ್ಯರ ಬಂಡಿ ಪಾತೆರಲ ಅಂಚೆನೆ ಒರಿ ಮಗೆ ಉಪ್ಪುನಾಯನ ಜೀವ ಬೋಡು ಭಟ್ರೆ ಬಾಲದ ಜೀವ ಬೋರ್ಡ್ ಒಂದಿಕೇನಿನಿ ಮಲ್ಲಕಲನ ಜೀವ ಕೇನಾರತ್ತು ಜ್ಯೋತಿಷ್ಯರು ಐದು ಅವರ್ಲ ಇರಡಕ್ಕೇನು ಬಾಲ್ಯದ ಜೀವನು ಕೊರ್ಲೆ ಜರಸುಲೆ ಜ್ಯೋತಿಷ್ಯಗಳ ಮಾತ್ರಕ್ಕೆಲ್ಲ ಪರಿಹಾರ ಉಂಡು ಭಟ್ರೆ ಎಂಕ ತೆರಿ ನಾವು ಜ್ಯೋತಿಷ್ಯನ ದೈವಜ್ಞ ಅಂದಲ ಪನ್ಪೆ ಅಂಡ ದೈವ ದೇವರನ್ನು ಸುಡುಪುನಾಯ ಜ್ಯೋತಿಷ್ಯ ಬಲ್ಲಿ ಅರಸುಲೆ ಇರು ಮಾತೆಲ್ಲ ತೆರೀನಾರು ಇರ್ನ ಈ ಅರಂತಡಿ ಎಡ್ಡೆಪ್ಪನೇ ಬಯಕೊಂದು ಬೈದಿನತ್ತ ಇನಿ ಮುಟ್ಟ ಹಾಳು ಬಯಕು ನಾವು ಒತ್ತು ಹಂಚಿನಡೆಗೆ ಒಂಜಿ ಬಾಲೆನು ನರಬಲಿ ಅದು ಕೊಡ್ತು ನೇಟ್ ನಮ್ಮ ಮಲ್ಪನ ಎಡ್ಡೆ ಪಾಡಲ ದಾದೆ ಅರಸು ಭಟ್ರೆ ಹಿರೇ ಗುಪ್ಪುನ ಇವು ಒರಿಯ ಬಾಲೆ ಅಂಚ ಬಂಡದ ಇರ್ನ ಪ್ರಾಯ ಸಂದದ ಪೋತಿ ಜತ್ತೆ ಇನಿತ ಹೊರ್ತುಗು ಲೋಕದ ಎಡ್ಡೆಪ್ಪುಗೆ ಇರ್ನ ಒಂಜಿ ಬಾಲಿನ ಕೊರಿಯರ ಬಣದಿತ್ತಂಡ ಬಿರ್ರಪ್ಪ ಈರು ಬಾಲಿನ ಪಡೆವನಲ್ಲಿ ಅತ್ತ ಐದು ಅವರ್ಲ ಕೊರ್ಲೆ ಕೊರಲಿಯಾ ಅರಸುಲೆ ಏರಾ ದೀನ ಉರ್ನುಗು ಎನ್ನ ನಾಲಿತಿ ಕೊಲ್ಲೆ ಕಾಣೆ ಸತ್ಯ ಪನಡುಂದಾಂಡ ಬುಳೆ ಸಲಕ್ಕೆಂದು ಪಾಡನ ಬೇಲಿಯೇ ಲೆಕ್ಕದ ಬುಲೆನು ತಿರುಪುಲ ಕಾಣತ್ತ ಅರಸುಲೆ ಒಂಜಿ ಪೊತ್ತುಗೂ ಇರಗೋಸ್ಕರವಾದ ಎನ್ನ ಜೀವನನೇ ಮುಡಿಪಾದ ನೀವು ಬರಚಿತ ಪರಿಸ್ಥಿತಿ ಬತ್ತುಂಡಲ್ಲ ಯಾನ ತಯಾರುಲ್ಲ ಪತ್ತಿ ಪಾತಿರುಡು ಈ ಪೊತ್ತುಗೂ ಎನ್ನಕ್ಕಲು ಎನ್ನ ಜೀವನ ಪಲ್ಪ್ರಚಿತ ಎತ್ತರಿದೆ ತೊಂದಲರ ಇರು ಪಂಡಿನದಾದೆ ಬೇಲಿ ಲಕ್ಕದು ಬುಲೆ ರಚಿತ ಬುಲೆನ ತಿನ್ನರ ತುಂಬ ಆತುಂಡು ಅಂಚತೆ ಯಾರು ಬೇಲಿ ಇತ್ತ ಬುಲೆನು ತುಂಬ ತಿನ್ನರ ತುಂಬ ಎತ್ತೆ ಪ್ರಜೆಗಳಿಗೆ ಕಂಟಕ್ಕೆ ಆದ ಬೇರೆ ಒಂದಿಲ್ಲ ಬರ್ಬ್ರಜಿ ಇಲ್ಲ ಪಾತ್ರ ಅತ್ತೆ ಲೋಕಗೆ ಎಡ್ಡೆ ಆವುಡು ಬಣ್ಣದ ಬೈಕಿನಾಯಿ ಜ್ಯೋತಿಷ್ಯರ ಪಾತ್ರ ಸತ್ಯ ಆವುಡು ತಾಯೇ ಲೋಕದ ಜನಗಳಿಗೆ ಎಡ್ಡೆ ಆವುಡು ಕೊಪ್ಪು ಜರ ಬಣ್ಣದಿತ್ತಂಡ ಬುಡುಪುನಾಯಿ ಅನ್ನತ್ತೆ ಒಂಜಿ ಪಾತ್ರ ನೆನಪುದಿಲ್ಲ ಇರಿನ ಮಗನಿ ಇರಲೆತ್ತೊಂದು ಬರಡು ಅಪ್ಪನ ಚಕ್ಕೆಲಡಿ ಈರು ಜಪ್ಪಡು ಅವಡು ಈರ ತಾರೆ ಕಡ್ಕೊಡು ಯಾರು ಬಂಡಿ ಪಾತ್ರ ಅತ್ತೆ ಜ್ಯೋತಿಷ್ಯರ ಬಂಡಿ ಪಾತ್ರ ಬಾಲ್ಯದ ತರಿನ ಅಮ್ಮೆನೆ ಕಡ್ಕೊಡು ಕಡೇತ ಪಾತ್ರ ಎಲ್ಲದ ದಿನ ಇರನ ಮಗನಲೆತ್ತೊಂದು ಬತ್ತಿ ಜರ ಬಡದಿತ್ತಂಡ ಇರನ ತರ ಕಾಲ ಬಿರವುಡು ಸತ್ಯದ ಜೊದ ಬೇಲೆ ಬೆನ್ನಗೆ ಕೊರಿಯೆ ಮಾನಿಗೆ ನೀರೆ ದೇವರ ಬಂದ ಮಗನ ಕಾಲೊಡುಲ ಗುರುವೆ ಕಾಲೊಡುಲ ಗುರುವೆ
ಬರಗಂತ ಆಡು ನಿಜ ಕಡುಕಾರ್ಯದಾದೀನಿ ಕಡುಕಾರ್ಯ ವರಬಲ್ಲೆ ಸಿರಿಮತಿದ ಸ್ವಾಮಿಗೆ ವರಪಲ್ಲೆ ಸಿರಿಮತಿಡ ಸ್ವಾಮಿ ಪುರದೈವ ಮುನಿ ತುಂಬಿ ಬರೆಗಾಲ ಬಲ್ಲದೆ ಪುರದೈವ ಮುನಿ ತುಂಬಿ ಬರೆಗಾಲ ಬಲ್ಲದೆ ಹೊರಗು ಬರಿದಾದೆ ಪಲ್ಲಗನಿಗೆ ಹೊರಗು ಬರಿದಾದೆ ಪಲ್ಲಗನಿಗೆ ಬರೆಗಾದ ಬಾಡೋ ನಿಜ ಕಡು ಕಾರ್ಯದಾದೆಯಿನಿ ಸ್ವಾಮಿ ಉದ್ದೇರದ ಅರಸುಲು ಲೆಪ್ಪು ಕಡಪುಡಿಯರು ಬಂದು ಗೊತ್ತಾನೆ ಅರಂತಡೆಗೆ போது ಬರ್ಪೆ ಶ್ರೀಮತಿ ಬಂಡದು ಲೆತ್ತದು ಪಣ್ಣದು ಪೋಯಿನಾರೆ போது ಬಸ್ತು ಕೊರ್ತಾಂಡು ಇರ್ನ ಸಾಜಿಯೇ ಕಾತೊಂದಿತ್ತೆ ಸ್ವಾಮಿ ಅಂಡ ಬನ್ನಾಗ ಇರೇನು ತೂದ ಆಶ್ಚರ್ಯ ಒಂದು ಬತ್ತಿನಾರೆ ಕಲ್ಲ ಕಲೆಂಬಿದ ಮಿತ್ತು ಕಲ್ಲದ ಲೆಕ್ಕ ಕುಲ್ಲುದು ಕಣ್ಣಡು ಕಣನೇರ ಜಪಡ ಒಂದಿಲ್ಲ ತರೆ ಕಂತದ್ದು ಪಾಡ್ತಾರೆ ಪಾತೆರು ಜರು ದಾನಂಡು ಸ್ವಾಮಿ ಈ ಪೊರ್ತುಡು ಊರ ದೈವಲು ನರಮಾನ್ಯ ಮಿತ್ತು ಮುನಿಂಡ ಊರ ಜನಕುಲು ಏತು ಕಷ್ಟಪಡಿಬೇರ ದುಃಖ ಬೇರ ಹಂಚಿನ ಸ್ಥಿತಿ ನಾವು ಅತ್ತೆ ಊರು ಕೊಂಚ ಮಲ್ಲ ಬರಗಾಲ ಬತ್ತನ ಬಗ ಊರ್ದ ಜನಕುಲು ಉನಿಯರೆ ತಿನಿಯರೆಗೆ ಗತಿದ ಅಂತೆ ನಟ್ಟು ತಿರುಕುನಂಚಿನ ಪರಿಸ್ಥಿತಿ ಬತ್ತಂಡ ವಾ ಕಷ್ಟ ಪಡೆಬೇರ ಅಂಚಿನ ಕಷ್ಟ ಇದನ್ನ ಕಣ್ಣುಡು ತೋಜೊಂದು ಅಲೆ ಯಾನ್ ಇದನ್ನ పొడిది ಇದನ್ನ ಕಷ್ಟುಟ್ಲ ಸುಕೊಟ್ಲ ಅರ್ಧ ಪಾಲು ಇಂಕಲ ಉಂಡು ಸ್ವಾಮಿ ಪನ್ಲೆ ಇದನ್ನ ಮನಸ್ಸುಗ ಬೇರೆ ಇಂಚು ನಾವು ಎಂಚಪನ್ನಡಿಯ ಯಾನ್ ದೇವರಿಗೆ ಎಂಚಪನ್ನಡಿಯ ಯಾನೆ ದೇವರೇ ವಂಚನೆಗೆ ಬಲಿ ಕೊರಿಯ ವಂಚನೆಗೆ ಬಲಿ ಕೊರಿಯ ಬಾಲೆನೆ ಯಜಮಾನೆ ಗಡಿ ಸತ್ಯ ಮುಟ್ಟುಲ ಎಂಜ ಬದಿ ಗಡಿ ಸತ್ಯ ಮುಟ್ಟುಲ ಎಂಚೋಡ್ಯಾನ ಪಲ್ಲೆ ಸ್ವಾಮಿ ಏನಡ ಪಲ್ಲೆ ಶ್ರೀಮತಿ ಸ್ವಾಮಿ ಯಾನು ಜೀವಪ್ಪ ಪುಣಾದು ಪೋತೆ ದಾಯಗಿಂಚಿನ ಪಾತೆರ ಪಾತೆ ಎಂಚ ಪಾತೆರಡು ನಡ ದಾದಾಂದು ಪನುಡು ಎಂಚಿನಾಂದು ಪನುಡು ಅಯ್ಯೋ ದೇವರೇ ನರಮಾನ್ಯನ ಮಂಡಡಿತ್ತಿನಂಚಿನ ಬೇನೆ ದುನ್ನ ಎಂಚಿನ ಎತ್ತಂಡಲ್ಲ ಬೊಕೋರಿಯಡ ಪಣ್ಣಂಡ ಅವು ಕಮ್ಮಿ ಆಪುಣಿಗೆ ಸಂತೋಷನು ಬೊಕೋರಿಯಡ ಪಟ್ಟಂಡ ಹೆಚ್ಚಾಪುಣಿಗೆ ಸ್ವಾಮಿ ಗೊತ್ತು ಜೇರೆಗೆ ಇರ್ನ ಕಷ್ಟ ಎಂಚಿನ ಏನಡ ಪಲ್ಲೆ ಏನಡ ಪಟ್ಟೊಂಡಿ ಇದು ಪಟ್ಟುನ ವಿಷಯ ಹತ್ತು ಶ್ರೀಮತಿ ಬೊಕ್ಕ ನಿನ್ನಡ ಪಂಡದ ಪೋಯಿಲ್ ನಂದು ಅರಂತಡೆಗೆ ಪೋಯಿಲ್ ನಂದು ಅರಂತಡೆ ಕೂಡ ಬತ್ತಲ್ಲ ಬಂದು ತುಂಬರಾ ಒಂದಿನ ಪುದೇರು ತುಂಬೊಂದು ಬೈದೆ ಎಂಚ ಜಾರವಡು ಎಂಚ ನಿನ್ನಡ ಪರಡುಂದೆ ಆಲೋಚನೆ ಬರ್ಬಿಡಿ ಸ್ವಾಮಿ ಅರಂತಡೆಗೆ ಪೋಯರು ಅವಳೆಂಚಿನ ನಮ್ಮಲ್ಲ ಒಂಜಿ ಹೊಣೆಗಾರಿಕೆರೆ ಕೊರಿಯರು ತೋಜುಡು ದಾಯ ಕೊರಿಯರು ಅಂಚಿನ ಅರಸುಳು ಕೊರ್ಪೆರು ಬಂದಾಂಡ
ಕಿಕ್ಕಿಲ್ದ ಕಂಟೆಲ್ದ ಬಲ ಏತುಂಡು ತೂದು ಸರೆಕ್ಕು ಪುದೆ ದೀಪೇರಿ ಈರೊಂಜಿ ಜ್ಞಾನವಂತೆ ಅಥವಾ ಒಂಜಿ ಬೇಲೆನ ಮಲ್ಪೆರೆಗ್ ಎಡ್ಡೆ ನರಮಾನಿ ಬುದ್ಧಿಯಂತೆ ಎಂದು ಗೊತ್ತಾಯಿನ ಇಟ್ಟಾದು ಇರೆಗೊಂಜಿ ಬೇಲೆ ಪಂಡೇರದಾನೆ ಐಕಾದ ಆರು ಪಂಡಿನಂಚನ ಬೇರೋಗ್ ಅಂಜಿದು ಅಳುಕುದು ಇಂಚ ಬೇಜಾರು ಮತ್ತೊಮ್ಮನ ಅರಸುಲ್ಲ ಪಾತೆರದ ಎದುರು ಯಾನ ಅಜ್ಞಾನವಂತೆ ಆದು ಪೋಹೆ ಅರೆನ ಪಾತೆರಗು ಉತ್ತರ ದಾಂತ್ಯ ಪೋಣಿ ಎರಡ ಅರಸುಲಿನ ದಂಡ್ರದು ದುಮ್ಮು ಪೋಪನಂಚಿನ ಶಕ್ತಿಲ ಎಂಕಿಜ್ಜಂದ ಪೋಣಿ ಎನ್ನ ತರಡು ಕೊರಿಯರ್ಲ ಯಾನು ತುಂಬಾಯ ಆರು ಬಯಕ್ ನೀ ಐನತ್ತು ಊರದ ಎಡ್ಡೆಪ್ಪನು ಬಯಕೊಂದುಲ್ಲರಿಗೆ ಡೆಪ್ಪು ನೀರಾವರಿ ಪಂಡೆಗೆ ಕಡಲಿಗೆ ಪಡವನು ಜಪಡವರಿಗೆ ಪಡವು ದುಂಬು ಪೋಡು ನಾಡ ಪ್ರಾಣಮಾನಿನ ತರೆ ನರಬಲಿಯಾದ ಬೋಡಿಗೆ ಪ್ರಾಣಮಾನ್ಯನ ತಾರೆ ನರಬಲಿಯಾದ ಕೊಂಡ ಈರುದಾಯಾಗಿ ತಾರೆ ಬೆಚ್ಚ ಮಲ್ಪರು ಆ ಪ್ರಾಣಮಾನ್ಯಲ್ಲತ್ತೆ ನಮ್ಮ ಬಾಲ ಶ್ರೀಕಂಠನ ತರೆ ಬೋಡಿಗೆ ಅಯ್ಯೋ ದೇವರೇ ಮಾಲಿನಿ ಬಲಿ ಪಶು ಮಾಲಿನಿ ಬಲಿ ಪಶು ಮೆನು ಬರ ಬಲಿ ಪಶು ಸ್ವಾಮಿ ಹೆಚ್ಚಿನ ಮಾತು ಒಂದಿಲ್ಲ ಹೆಚ್ಚಿನ ಮಾತು ಒಂದಿಲ್ಲ ಅಂದು ಶ್ರೀಮಂತ ನಾವು ಸತ್ಯ ನಮ್ಮ ಬಾಲೆ ನಮ್ಮ ಸಿರಿಗಂಟೆ ಅಂದು ನಮ್ಮ ಸಿರಿಗಂಟರು ಅರಸುಳಿನ ಅಪ್ಪಣೆ ಪಡೆವು ಬಲಿ ಕೊರೊಡಿಗೆನ ಅಯ್ಯೋ ದೇವರೇ ಸ್ವಾಮಿ ಹೆಚ್ಚಿನ ಕಲ್ಲು ಮನಸ್ಸು ನಾವು ಅರಸುಲು ಪಂಡಿನ ಪಾತರಗೂ ಒತ್ತೊಂದು ಬರ್ತದ ಎನ್ನ ಕಲ್ಲು ಮನಸ್ಸತ್ತು ಅರಸುಲ್ಲ ಕಲ್ಲು ಮನಸ್ಸು ಅಯ್ಯೋ ದೇವರೇ. ಅರ್ನ ಪಾತೆರದ ಅರ್ಕಟ್ಗ ಕಾಲೊಡೆ ಯಾನು ತಿಕ್ಕದು ಮುಡ್ದು ಮೂಲು ನಮ್ಮ ಸಂಸಾರ ಮಲ್ತ ಅಯ್ಯೋ ಇನಿ ಅರ್ನ ಪಾತೆರದ ಉರ್ಲುಗೆ ಯಾನು ಮೂರೊಡಾಡು ಸ್ವಾಮಿ ಈ ಉದ್ದರದ ಊರುಗು ನಮ್ಮ ಬರ್ಪಿನಂಚಿನ ಪೊರ್ತುಡು ಗಟ್ಟದ ಜತ್ತ ಬಂದಾಗ ಎಲ್ಲ ದಾತೋರಿ ಇಂಜಾಡು ನಂಕ್ ಎನ್ನ ಆಶಯ ತಿಕ್ಕು ಬಣ್ಣದಕ್ಕೆ ಏನೊಂದು ಬತ್ತನ ಬಗ ತಾನಾದಲೆತ್ತ ಆಶಯ ಕೊರ್ನಂಚಿನ ಪುಣ್ಯಾತ್ಮ ಯಾರು ಅಂಡ ಎರೆಗ್ಲ ನಮ್ಮ ಸಹಾಯ ಮಲ್ಪನಗ ಎರೆಗ್ಲ ದಾನ ಧರ್ಮನು ಕೊರ್ನಗ ಅಕಂಡ ದಾಲ ಪ್ರತಿಫಲ ಎನ್ನೆರೆ ಬಲ್ಲಿಗೆ ಪ್ರತಿಫಲ ತಿಕ್ಕುಡು ಒಂದು ಬಯಕೆರೆ ಬಲ್ಲಿಗೆ ಅಡ್ಡ ಇನಿ ಕಾನಗ ಅರಸುಳು ಹಾನಿ ಮಲ್ತಿನ ಸಹಾಯವು ನಮ್ಮ ಬಾಲ್ಯದ ಬಲಿಕೆ ಏನೊಂದಿಲ್ಲ ಅಯ್ಯೋ ದೇವರೇ ಈಕಲೆ ಗಾಣ ಅಂಜುವೆನಗು ಪುಂಜುವೆನ ಬಂಜದ ಸಂಕಟ ಎಂಚ ಗೊತ್ತಾವು ಸ್ವಾಮಿ ಪುಂಜತ್ತು ರಟ್ಟತ್ತು ವರ್ಂಬ ತಿಂಗಳು ಆ ಬಾಲ್ಯನೆಯನ್ನ ಬಂಜಿಡು ತುಂಬೊಂದು ವರ್ಂಬನ ದಿನ ತಾನೆ ಈ ಭೂಮಿಗೂ ಕೊರ್ದು ಸಿಗಲದ ನೆತ್ತಿರ್ನು ಪೇರ್ದ ಲೆಕ್ಕ ಮಾಡ್ತಿದ್ದೆ ಆ ಬಾಲನ್ನು ಕೊಡ್ದು ಕೈತ ತೊಟ್ಟಿಲು ತಾಂಕದಿನಾಲು ಯಾನು ತಾಂಕದಿನಾಲು ಒಂಜ ಅಪ್ಪೆಗು ಒಂಜತ್ತು ಏತು ಬಾಲೆತ್ತುಂಡಲ ಅವಲಗೆ ಹೆಚ್ಚಾಪುಜಿ ಸ್ವಾಮಿ ಹೆಚ್ಚಾಪುಜಿ ಹೆಂಚಿನ ಬಾಲೆನ ಅವಡು ಅವು ಕುಂಟಾವಡು ಕುರುಡಾವಡು ಬಾಯಿ ಬರಂದಿನ ಅವಡು ಪೆತ್ತಿನ ಅಪ್ಪೆಗು ಆ ಬಾಲೆ ಪೊರ್ಲೆ ಆ ಬಾಲೆನು ಆ ಕಾರಣಗಳ ಕೆರಿಯರಗಾಲು ತಯಾರಿಜ್ಜಲು ಸ್ವಾಮಿ ಕೆರಿಯರಿಗೆ ತಯಾರಿಜ್ಜಲು ಹಂಚಾತನು ಕೊಡ್ತುಗು ಹತ್ತಿಜ್ಜಿ ನೂದಿಜ್ಜಿ ಹಿಪ್ಪುನು ಊರಿ ಮಂಜೊಲ್ದ ಕೊಡಿತ್ಲ ಕತ್ತಿನ ಓಲಿ ಬಾಲೆ ಎಲ್ಲೆಗಾನಗ ನಮ್ಮ ಈ ಲೋಕ ಬಿಡ್ದು ನಮ್ಮ ಕುದಡು ಬೂರ್ನ ಪಗ ಅವಿನ ತನ್ನ ಪುಗ್ಗೆಲಡು ತುಂಬೊಂದು ಪೋದು ಮಸಣುಡು ಭೂಮಿಗೂ ಬಂಜ ಬಾ
ಮಾತ್ಲೈಜಿ ದೈವ ದೇವರು ಮಂತ್ರದ ಅಧೀನ ಅವೇ ಮಂತ್ರ ಎನ್ನಂಚಿನ ಯಾಗ ಯಜ್ಞ ಮನ್ಪುರ ಪ್ರಾಣನ ಅಧೀನ ಎನ್ನ ನಾಲ ಇಡ್ಲ ಸೂಂಡು ಆ ಸೂಡ್ದು ಆ ಅರಸುಲಿನಿ ಯಾನು ದಾದಾಂಡಲ ಮಂತುದಲಿತ್ತಲಿ ಒಂಜಿ ಋಣಕ್ಕಾತ್ರ ಯಾನು ಮನಿ ಪಂದ ಬತ್ತೆ ಬಾಳಿನ ಕೊರಿಯರೆ ಬಾಯಿಡಿ ಒಪ್ಪುಜಿಂದಾಂಡಲ ತರ ಕಂಕಡೆ ಬಾಡಿಯ ಅರೆನ ಅಪ್ಪಣೆ ಅಂಚೆ ಇತ್ತಡು ಕತ್ತಿದ ಎದುರು ಪಾತೆರಂದೆ ಪೋಯೆ ಆನಿ ಪ್ರಾಣಿಲ ದ್ರೋಣಿಲ ಎನಲಕ್ಕನೇ ಒಂಜಿ ಪ್ರಾಣಿ ಬಾಲ್ಯದ ಪೇರದ ಅಂಗಗ ಮಾಡದು ಹಸ್ತಿನಾವತ್ತಿದ ಋಣಕ್ಕೂ ಬುರಿ ಅಕೆಗೆ ಪ್ರಾಣಿಂಡಲ ಕ್ಷತ್ರಿಯ ಅದು ಕತ್ತಿ ಪತ್ತಿ ಇನ್ನು ಯಾನು ಕತ್ತಿಗೆ ತರಗೊರ್ಬಿಡಾದ ಪತ್ತಿ ಎತ್ತಿದೆ ಎನ್ನ ಒಂಜಿ ಪಾತ್ರ ಕೇಳ ಸ್ವಾಮಿ ಎನ್ನ ಒಂಜಿ ಪಾತ್ರ ಕೇಳಿ ಆ ಪಡವು ನೀರ ಒಯ್ಲಿಗೆ ಜಪ್ಪಡತ್ತೆ ಏರ್ನೆರ್ನ ಜೀವ ಬಿಡ್ತಿ ಅಲ್ಲಿ ಹಿರಿಯಡ್ತು ತುಂಬು ಯಾನು ಪೋಪೆ ಏನನ್ನು ಬಲಿ ಕೊರ್ಲೆ ಎನ್ನ ಬಾಲನ ಪೂಜೆ ಯಾನು ಎನ್ನ ಬಾಲನ ಬಲಿ ಕೊರ್ಲೆ ಚಾಪುಂದಾಡ ನಮ್ಮ ಇರುವೆಲ್ಲ ಬಲಿ ಕೊಡ್ತಾನೆ ಅವು ಆಪುಜಿಗೆ ನಮ್ಮ ಮಾಣಿನೇ ತರಬೋಡಿಗೆ ದಾದ ಮಲ್ಪು ಪುಣ್ಯವಾದಗು ಕೈನೇ ಮುಗಿದು ಪಾದಗು ಕೈನೇ ಮುಗಿದು ಕಂದ ನೀರಿಲ್ಲದೇಗಿ ಕಂದ ನೀರಿಲ್ಲದೇಗಿ ನೋಡೋರೆ ಮಗೆ ತಾರೆ ನೀ ಕೊರುವೆಯೇ ನೋಡೋರೆ ಮಗೆ ತಾರೆ ನೀ ಕೊರುವೆಯೇ ಅಲ್ಲೇ ಬೇಗ ಪುಣ್ಯವಾದಗು ಕೈನೇ ಮುಗಿದು ಕಂದ ನೀರಿಲ್ಲದೇಗಿ ಮಗ ಸುರುಕಾದ ತರಣ ತಗೋ ಅವು ಅಪ್ಪೆ ಮಗ ಕೈ ಮುಗಿಯುಂಡೆ ಅಪ್ಪಯ್ಯ ಬಾಲೆ ದಾದನೋ ಇನಿ ಬದಲಾವಣೆ ದಾದನೋ ಎತ್ತೆಟ್ಟಣಿಕಲಿರುವೆರು ಎಲ್ಲರು ಅಂದು ಮಗ ದಾಯಗಿ ಎತೆ ಈರ್ನ ಬಾಲೆ ಸಿರಿಕಂಠಡ ಪನುಲಿಯ ಬಾಲೆ ಎಂಕಲು ಇರುವೆರ್ಲ ಒಂಜಿ ಒಯ್ಲದ ಸುಲಿಕತಿ ಕೊಂದ ಮಗ ದಾದನ ಆನಿಡ್ದು ಇನಿಮುಟ್ಟ ಬದುಕೊಂದು ಪುನಿಯೇ ಒಂಜಿ ಒಯ್ಲದ ನಡುಟು ಅಂಚಿನ ಒಯ್ಲಿನಿ ತಿಕಲ್ಪದು ಒಯ್ತೊಂದು ಪೋಂದುಂಡು ಮಗ ಐಕ್ ಏ ಒಂಜಿ ಕಾರಣ ಅದುಲ್ಲ ಯಾನ ಕಾರಣ ಅಂದು ಮಗ ನಮ್ಮ ಊರ್ದ ಅರಸುಲು ಹಾ. ಊರ್ದ ಎಡ್ಡೆಪ್ಪುಗು ಬಡದು ಕಡಲ್ಗೆ ಪಡವನು ಜಪಡವರಿಗೆ ಸರಿ ಆ ಕಡಲ್ಗೆ ಪಡವು ದುಂಬು ಪೋಡುಂದಾಂಡ ಹಾ. ಐಕ್ ಒಂಜಿ ಬಾಲ್ಯದ ತರೆತ ಬಲಿಯ ಹುಡುಗೆ ಅಪ್ಪಯ್ಯ ಹಾ. ತೆರೆದೆ ಈ ಕಥೆನು ಹಾ. ಐಕೋಸ್ಕರ ಇರು ಎತ್ತೆನ ಮಲ್ತಂದುಲ್ಲ ರೀ ಬೇತೆ ಎರ್ನಲ್ಲತ್ತ ಮಗ ಹಾ. ಎನ್ನ ಬಾಲದ ಸರಿಗೆ ಮಗ ಅಪ್ಪಯ್ಯ ಐಕೋಸ್ಕರ ಯೋಚನೆ ಅಂದು ಮಗ ಕೇಂದ್ರದ್ಯಾರೇ ದುಂಬುದ ಕಥೆನು ಕಾಯದ ದುಡುಗೆಲಿ ನ್ಯಾಯದ ಭೂಮಿಡಿ
ಆರ್ನ ಪಡವು ಜಪ್ಪಡು ನಂಡ ಬಾಲೆಮಾನಿನ ಬಲಿ ಕೊರಡು ಅಂದ ಮಗ ಆ ಬಲಿ ಕೊರುಂದಾಂಡ ಮಾತ್ರ ಪಡವು ದುಂಬ ಆರ್ನ ಕಡಲ್ಡು ಪಡವು ದುಂಬಾ ಒಂದು ಅಂದ ಮಗ ಆ ಪೊರ್ತುಗು ಅರಸುಲು ಪಣ್ಣಿ ಏರ್ನ ತರೆನು ಈರ್ನ ಬಾಲೆ ಸಿರಿಕಂಠನ ತರೆಡು ಅಂದ ಮಗ ಐತ ಬಗ್ಗೆ ಇದು ಯೋಚನೆ ಮಲ್ತರಿ ಏಪಲ ಈ ರೀತಿಯಾದ ಯೋಚನೆ ಮಲ್ಪರೆ ಬಲ್ಲಿ ಅಪ್ಪಯ್ಯ ಹೇಗೆ ಬೂದಿ ನಮ್ಮ ಉಪ್ಪುನಂಚಿನ ಜಾಗದ ಮಿತ್ತು ನಮ್ಮ ಅರಸುಲು ದೀನಂಚಿನ ಪ್ರೀತಿ ಹಂಚನೆ ನವ ಕುಪ್ಪುನಂಚಿನ ಋಣ ರಸೂಲೇನ ಅದೇ ಅದು ಒಲ್ತೋ ಜತದ ಬೈದಿನಂಚಿನ ನಮ್ಮ ಮಕ್ಳಿಗ ಆಶ್ರಯನು ಕೊರ್ನ್ಯಾರು ನಮ್ಮ ಅರಸುಲು ಆರ್ನ ಋಣನು ಸಂದಾಯ ಮಲ್ಪರೆ ನಮಕ್ಕಿನೇ ಒಂಜಿ ಅವಕಾಶ ಅಪ್ಪಯ್ಯ ಬಾಲೆ ಅಂಚಂದು ಯೋಚನೆ ಮಲ್ಪರು ಇತ್ತಿನವರಿ ಬಾಲೆ ಮಾನ್ನ ತರೆನು ಈ ಪೊರ್ತುಗು ಯಾನು ಬಲಿ ಕೊರಡ ಅಂದೆ ಸರಿಯಾದ ಕೇನಲಿ ದಾದ ಮಗ ಈರೇ ಪಣ್ಯಂಚಿನ ಪುರಾಣದ ಕತೆ ಆ ನಿತ್ತಿನಂಚಿನ ದಶರಥನ ಮಗೆ ರಾಮದೇವರು ಪಂಪಿನಾರು ಅಮ್ಮೆರು ಪಣ್ಯಂಚಿನ ಪಾತೆರಗೋಸ್ಕರವಾದ ಕಾಡುಗ ಪೋಯರು ಆತ ಮಾತ್ರ ಅತ್ತು ಅವೇ ವಂಶಡು ಪುಟ್ಟಿನಂಚಿನ ಶಿಬಿ ಚಕ್ರವರ್ತಿ ಪಂಪಿನಂಚಿನ ವ್ಯಕ್ತಿ ಕಿಡಿತ್ತ ಬಂಜವನು ದಿಂಜವನ ಪೊರ್ತುಡು ತನ್ನ ಮಾಂಸನೆ ಕೊರ್ರೆ ತಯಾರಾದು ಅಂತಿನ ಎತ್ತಿ ಒಂದು ಮಾತ ಈ ಭೂಮಿದ ಕತೆ ಅಂಚಂದು ಪುನಗ ನಾಡಿಗೆ ಸತ್ಯನು ಪಣ್ಣಂಚಿನ ಸತ್ಯ ಹರಿಶ್ಚಂದ್ರನ ಬಗ್ಗೆ ಲೋಹಿತಾಶ್ವಿ ಹಾಯಗ ಬತ್ತಿನಂಚಿನ ವೇತನೆಲ ಉದೇ ಪೊರ್ತು ಅಪ್ಪಯ್ಯ ಆ ಪೊರ್ತುಗು ಲೋಹಿತಾಶ್ವನ ಮಗನು ಬಲಿ ಕೊರಡು ಒಂದು ಪಣ್ಣಂಚಿನ ಪೊರ್ತುಗು ಹರಿಶ್ಚಂದ್ರೆ ಬಲಿ ಕೊರ್ರೆ ದುಂಬಾಯಿಜಿ ಎಂದಾಂಡ ಆಯನ ಮಗೆ ಲೋಹಿತಾಶ್ವೇ ಯಾಣೆ ಬಲಿ ಕೊರ್ಪೆ ಎಂದು ದುಂಬಾಯಿ ಈ ಕಥೆನ ಮಾತ ಪಣ್ಯಾರು ಈರು ಈ ಪೊರ್ತುಗು ಈ ಕಥೆಗೆ ವಿರುದ್ಧವಾದ ಈರು ನಡಪರೆ ಬಲ್ಲಿ ಅಪ್ಪ ಅಜ್ಜತ್ತು ಮಗ ಈ ಊರದ ಋಣ ಈ ಊರದ ಕ್ಷಮ ಈ ಈರ್ನ ಕೈಟ್ಟುಂಡು ಅಪ್ಪಯ್ಯ ಅದೇ ಪ್ರಾಣ ಪೋಪಿನಿ ಎನ್ನವು ಈರ್ನ ಬಾಲ ಬಾನಿನ ಪ್ರಾಣ ಅಂದಂಡಲ ಕೊರ್ಪಿನ ಪ್ರಾಣ ಎನ್ನವು ಅರಸುಲ್ಲ ವಾ ಬೇಲೆಗ್ಲ ತರೇನು ಕೊರ್ರೆ ಬಾಲೆ ಹೆಜ್ಜಿ ಮಗ ಹೆಜ್ಜಿ ಜೋಕ್ಲಿಕ್ಕೆ ಇಲ್ಲಡ ಪನ್ಪುಣಂಚಿನ ಕತೆ ಮಾತ್ರ ಕೇಂದ್ರಕ್ಕೆ ರಂಜನೆ ಮಗ ಲೋಕವು ನೀತಿ ಪದವಿಗೆ ಅಡ್ಡೆ ಅಂಡ ಅವು ನಮ್ಮ ಕಾರ ಮೊದಲಿಗೆ ಮತ್ತಂಡ ಅವೇನು ತಡೆವರೆ ತಾಂಗುದ್ರೆ ಸಾಧ್ಯ ಬಾಲೆ ಅಪ್ಪೆ ದೂರೊಡಿತ್ತಿನಂಚಿನ ಗುಡ್ಡನ್ನು ತೋದು ಆ ಪೊರ್ಲು ಕಂಟುಂಡು ಮಾತೆಲ್ಲ ಪನ್ವೇರು ಆಯ್ತ ಕೈತಲು ಪೋಯಿನ ಪಗ ಆ ಗುಡ್ಡಡು ಏತು ಕಲ್ಲುಂಡು ಏತು ಮುಳ್ಳುಂಡು ಏತು ತಗ್ಗುಂಡು ಬಂದಿದ್ದು ತೂಯಿ ಬೊಕ್ಕನೆ ಗೊತ್ತಾಪುಂಡು ಬಾಲೆ ಅಂಚ ಇನಿ ಲೋಕೋಗೆ ನೀತಿನ ಪನ್ಪುನಂಚರು ನಿನ್ನ ಅಪ್ಪಾಜಿನ ಕಾರ ಮುದಲಗು ತಾನೇ ತನ್ನ ಕೈಯಾರೆ ತನ್ನ ಮಗನ ಕರ್ತದ ಬಲಿ ಕೊರ್ಪುನಂಚಿನ ಸ್ಥಿತಿ ಬೈದನು ಬಾಲೆ ಎಂಕಲು ದುಕ್ಕುಡು ಅಖಿಲಾಸೋಡು ಬುರ್ಚಿಂದ ಬಂಡಲ ನೀತಿದ ಪಾತರ ಬಂಡದ ಎಂಕಲ ಬಾಯಿ ಮುಚ್ಚವನ ಹೆಜ್ಜಿ ಮಗ ಇಲ್ಲ ಮಸಣ ಹಾಪಿನ ನೀ ಎಂಕ ತೂವರೆ ಸಾಧ್ಯ ಹೆಜ್ಜಿ ಅಪ್ಪರೆ ಕಣ ನೀರುಡು ಪಾಡಡೆ ಅವೇತು ಜಾಗನು ಒರಿಪಾವರೆ ರಾಜರ್ನೊಟ್ಟುಗ ಅವೇತು ದಂಡದ ಜವಡೇರು ಪೋಪೆರು ಅಂಚಂದು ಆ ದಂಡದ ಜವಣರ್ನ ಇಲ್ಲಡ ಅಕಲು ಒರಿಯೇ ಆನುಮಗೆ ಆದುಪ್ಪು ವಾ ಪೊರ್ತುಗಳು ಅಕಲು ಪಿರಜಾರುಜೇರು ಅಪ್ಪೆ ತನ್ನ ದೇಶನು ತನ್ನ ರಾಜ್ಯನು ಕಾಪರ ಗಡಿನ ಕಾಪುನಂಚಿನ ಪೊರ್ತುಡು ಜಪಡಾವೇರು ಅಕಲು ಬಾಲೆ ಹಂಚಿದ ದಂಡನ ಜವನರು ನಮ್ಮನ್ನು ಮಾತ ರಕ್ಷಣೆ ಮಲ್ಪೇರು ಅಕಲ್ನ ಪ್ರಾಣನು ಕೊರ್ತು ಅಪ್ಪೆ ಇನಿ ಈರ್ನ ಬಾಲೆಗೆ ತಿಕ್ಕಿನಂಚಿನ ಸೌಭಾಗ್ಯ ಒಂದು ಈ ನಾಡುಗೋಸ್ಕರ ಪ್ರಾಣನು ಕೊರ್ದು ಈ ನಾಡಿನ ವರಿಪಾವೆ ಈರ್ನ ಬಗ್ಗೆ ನಂಡ ಇನಿ ಎನ್ನಾತಮಲ್ಲ ಪುಣ್ಯಾತ್ಮಿ ಏರ್ಲ ಇಜ್ಜರಪ್ಪೆ ಹೆಜ್ಜಿ ಮಗ ಒಂದು ಎಂಕಲ್ನ ಪಾಲದ ದೌರ್ಭಾಗ್ಯ ನಿನ್ನ ಸೌಭಾಗ್ಯ ಹತ್ತು ಬಾಲೆ ಬಾಲೆ ಈರ್ನ ಉಡಲದ ಬೇನಣಿಯನ ಅರ್ಥ ಮಲ್ತೊನ್ನೆ ಅಂಡ ಯೋಚನೆ ಮಲ್ಪುಲೆಪ್ಪೆ ಈರು ಸ್ವಾರ್ಥಿಯ ವಚ್ಚಿ ಇತ್ತೆ ಉಪ್ಪುನು
ತೆರೆಯದು ಜಪ್ಪೆ ಅಂಚಿನ ಈ ಭೂಮಿದ ಋಣನು ಸಂದಾಯ ಮಲ್ಪುಣಂಚಿನ ಪುರ್ತುಡು ಅವಕಾಶ ಎಂಕ್ ಎಂಕ್ ಅವಕಾಶ ಮಲ್ತುಕೊಲ್ಲ ಈ ಪಟ್ಟಣ ಕಟ್ಟೆಟ್ಟು ತಿರ್ಲುಂಡು ಮಗ ಇತ್ತ ನಮ್ಮ ಸಂಸಾರ ಗುಪ್ಪು ನೀವು ಉರ್ಲು ರಾಮನ ಕತೆ ಅರಸನ ಕತೆ ಪಂಡ ರಾಮೇ ಮಾಧವೇನೇ ಮಾನವೇ ಅದು ಭೂಮಿಗೆ ಜನ್ಮ ಬತ್ತಿರಿ ಮಗ ಹೋಲು ಅಧರ್ಮ ನಲಿತೊಂದಿತ್ತಣ ಇನ್ನು ಧರ್ಮೋಡು ನೆಲೆ ಉಂತಾಯರ ಬತ್ತಿನಿ ಆ ಕಥೆನು ಪಂಡದ ಎಂಕ್ಲೇನು ಮಾನವರ ತೂಪತ್ತ ಮಗ ಈ ಕಥೆನು ಪಡುಡ್ಚಿ ನಮ್ಮ ತಾಯಿ ಕೂಡಲ ವ್ಯತೆಟ್ಟು ಬುರುಣಿ ಅರಸು ಬೋಡಿತ್ತಿನ ವ್ಯವಸ್ಥೆನು ಮಂತೊಂದುಲೇರೆ ಅರ್ನ 68 ಅಡಿ ಐಕು ಬೋಡಿತ್ತನಾತು ಉಂಡು ಈ ಬುಡು ಮಗ ಈ ಬುಡು ಅಪ್ಪಯ್ಯ ಈ ಪುರ್ತುಗು ಯಾನ ಎನ್ನ ಪ್ರಾಣನು ಕೊರ್ರ ದುಂಬೈ ಎನ್ನಾಂಡ ಅರಸುನ ಕತ್ತಿ ಬೂರುನು ಏರ್ನ ತರೆಕಂದು ಎಂಕ ತೆರಿದಡು ಅಪ್ಪಯ್ಯ ತೆರಿದಡು ಕೋಪಿನಿ ಈರ್ನ ಪ್ರಾಣ ಅತ್ತೆ ಅಂದ ಮಗ ಎನ್ನ ಪ್ರಾಣನು ಉರಿಪಾವರೇ ಈರ್ನ ಪ್ರಾಣನು ಕೊರ್ಪಿನಂಚಿನ ಅಗತ್ಯ ಇಜ್ಜಿ ಯಾನು ಯಾನು ಇನಿಯ ಎಲ್ಲ ಪೂರ್ಣ ಸರಿಲ್ಲ ಮಗ ಅಂಚಂದು ಈ ಬೂರಿಯರು ನಾಂಡಲ ಈರ್ನು ಈ ನಾಡದ ಋಣ ನೀರನೆ ಸಂದಾಯ ಮಲ್ಪರ ಸಾಧ್ಯನೇ ಇಚ್ಚತ್ತೆ ಋಣನ ಸಂದಾಯ ಮಲ್ಪುಣಂಚಿನ ಅವಕಾಶ ಎಂಕೊಂಡು ಅಪ್ಪರೆ ಯೋಚನೆ ಮಲ್ಪಡೆ ಅರಸಲು ಕಾತೊಂದು ಪೇರು ಅರಸಲು ಇತ್ತಿನಡೆಗೆ ಏನನಲ್ಲಿ ತಂದು ಪೋಲೆ ತರೇನು ಕೊರ್ರ ಯಾನ ಸಿದ್ಧವಾದುಲ್ಲೇ ನಡಪುಗಾಂಚೆ ನಡಪು ಪ್ರಾಯೋಡ್ಲ ಮಲ್ಲ ಪಾತ್ರ ಪಾಡ್ದು ಎಂಗಿಲ್ಲ ಬಾಯಿ ಮುಚ್ಚ ಎತ್ತ ಮಗ ಶ್ರೀಮತಿ ಅಪ್ಪೆ ನಡಪುಗ ನಡಪುಗ ಅಪ್ಪರೆ ಅಪ್ಪೆ ಅಪ್ಪೆ ನಡಪುಗ ಯೋಚನೆ ಮಲ್ಪಡಪ್ಪೆ ಕಣನೀರನು ಪಾಡಡೆ ಅರಸಲು ಕಾತೊಂದುಲ್ಲೇರು ಇನಿಕ್ಕ ಈ ನಾಡದ ಋಣನು ಸಂದಾಯ ಮಲ್ಪುನಚಿನ ಅವಕಾಶ ನಮಕ್ಕಿನಿ ಬೈದಡು ತಡ ಮಲ್ಪುನು ದ್ಯಾಗ್ ಅರಸುಲು ಎತ್ತಿನಡಾಗ ನಡಪುಗ ನಮ್ಮ ಬಂಡಿ ಪಾತ್ರದ ಲೆಕ್ಕನೆ ಮಗನಲ್ಲಿ ತಂದು ಬರ್ತಾರೆ ಅಂದರ್ ಬೇಜಾರು ದಾದ ಬಣದಿ ಇಂಕಲು ಗೊತ್ತುಂಡಪ್ಪ ಕರ್ಲ ಬಲ್ಲಿದ ಬೇರೆ ದಾದ ಬಣದಿ ಎಲ್ಲ ತೆರೆಯೊಂದಿನ ಇನ್ನ ಮಗಿ ಬೇತತ್ತಿ ಆಟಲು ಲೋಕದ ಎಡ್ಡೆ ಓಡು ಒಂಜೆ ತೀರ್ಮಾನ ಎನ್ನು ಇನ್ನು ಬುಡದಿನ ತುಂಬುಕುಲ್ಲಾದೆ ಚಕ್ಕೆಲಡ ಬಾಲನೆ ಚಪ್ಪಡಾಲೆ ಜೋಯಿಸರ ಪಂಡಿ ಪಾತ್ರ ಬಾಲ್ಯದ ತರನ ಅಮ್ಮೆಲೆ ಕಡ್ಕೊಡು ಭಟ್ರೆ ಮತ್ತೊಂದು ಭಟ್ರೆ ಬಾತರ ನಿನಗೆ ಮುಪ್ಪಾಡು ತಲೆಗುರುಡು ಊರಿಗೆ ಎದ್ದ ಓಡು
ಮಂಡಗೇರಿಗೆ ಮನದಿಂದ ಕಣ್ಣು ಕಮಲವು ತೆರೆದ ಬಂದರೆ ಒಂದು ಮಾಡುವ ನಾನೇ ಬಾಳಿನ ನೀಯ ನಾನೇ ಊರಡ್ದು ಬಂದಿದ್ದೆ ಆ ಬಾಲದ ತರ ಕಡ್ಪೆರ ನಿನಲೆಕ್ಕಂತನ ಒಂಜಿ ಸುಸಂಸ್ಕೃತಿ ಆ, ಈ ನಮೂನೆದಲ್ಲ ಒಂಜಿ ಪ್ರಚೋದನೆ ಕೊರ್ಪುಣ್ಣ ಜವಾನೆ ಹಾ ಎಟ್ಟೆ ಕೆಲಸ ಮಲ್ಪುನಕ ವಿಘ್ನ ಸಂತೋಷಲಕಿನ ಅಡ್ಡ ಬತ್ತತ್ತ ಎಂಚಿನ ಎಟ್ಟೆ ಕೆಲಸ ಒಂದು ಲೋಕದ ಎಡ್ಡೆಪ್ಪುದ ಕೆಲಸ ನರಮಾನಿಯಾದ ಬಿಟ್ಟು ನಡೆದು ಬಕ್ಕ ಹಾ. ನನರಿ ನರಮಾನಿಯರನ್ನು ಬದುಕೆರ ಬಿಡೋಡತ್ತಂದೆ ಒರಿಯನ ಜೀವದೆಪ್ಪುನ ಕೆಲಸ ಮಲ್ಪೆರೆ ಬಲ್ಲಿ ಓಹೋ. ಅಪಗಂಡ ಹಾ. ಒಂಜಿ ಪುರುಬಾಲೆ ಅಬೆಟ್ಲ ಒಂಜಿ ಪ್ರಾಣಮಾನಿ ಈ ನರಮಂದೆ ಲೋಕಡು ದೇವರನ್ನು ತುಯ್ಯರೆ ಬೇತೆ ಬೇತೆ ಪ್ರತಿಕೂಲಿನ ಎನ್ನಿದರಿಂದ ಅಂಡ ಹಾ. ಐಟು ಒಂಜಿ ಪ್ರಾಣ ಇರ್ಲ ಅಂದು ಪರಪ್ಪನ ಸರ್ಪಡು ದೇವರನ್ನು ನಾಗಡ ತೂತೆರಿಗೆ ಅವೇ ರೀತಿ ಆಕಾಶಡು ರಾಪನ ಪಕ್ಕಿಡು ಗರುಡನ ತೂತೆರಿಗೆ ಹಾ. ಭೂಮಿ ಲೋಕಡು ದೇವರನ್ನು ತೂತೆರಿಂದ ಅಂಡ ರಡ್ಡಕಾರ ನರಮಾನಿಯರನ್ನು ಅವು ಪ್ರಾಣ ಅಜ್ಜಾವ! ಅಲ್ಪ ಮುತ್ತ ಕಡ್ದು ಒಂದು ಮಾಡುವ ನಿನ್ನ ತರಣಿನ ನಾನೇ ಜವಾನೆ ನಿನ್ನ ಪ್ರಾಯ ಏತಿಯ ಎನ್ನ ಪ್ರಾಯ ಏತಿ ಓಹೋ ಯಜ್ಞ ಬುದ್ಧಿನ ಪಾತ್ರ ಮನೆಯರ ದುಂಬಾಯ ಹಾ ಅರಸು ಬೀಟುಡು ಕೊಲ್ದಿನೇ ಹಾ ಎಂಕೆ ಈ ಎಡ್ಡೆಪ್ಪುದ ಪಾತ್ರನೆ ಹಾ ಒಂಜಿ ಪಾತ್ರ ಈ ನೆನಪುದಿಲ್ಲ ಆದ ಕಣ್ಣಾರೆ ಕಣ್ಣರು ಪರಂಪರಿಸಿ ನೋಡಬೇಕು ಪ್ರತ್ಯಕ್ಷಕ್ಕೆ ಪ್ರಮಾಣ ಬಡ್ಚಿಗೆ ಕಣ್ಣೆದುರು ತೊಯ್ನವತ್ತ ಅಂಚತ್ಯ ಹಾ ಕಣ್ಣೆದುರು ತೂಡಲ ಹಾ. ಐಟು ಪುರಂಚಿತ್ ನಾನು ಜಸ್ತಿದ್ದೀನಿ ಅರ್ಥ ಮಾಡ್ತೋ ನೋಡು ದಾದವು ಹಿರಿಯಕ್ಕಳು ಬಂಡಿಲಿ ಕೇಂದಿ ಜನದ ಒಂಜಿ ಊರದ ಜನಕ್ಲಿಗೆ ಅಡ್ಡ ಊಡು ಬಂದಿತ್ತಂಡ ಹಾ. ಆ ಊರುಡು ಇತ್ತಿನ ಒರಿಯನ ತರೆ ಕೊರುಂಡ ಹಾ. ಐಟು ದೋಷ ಇಜ್ಜಿ ತ್ಯಜೇದೇಕಂ ಕುಲಸ್ಯಾರ್ತೆ ಅತ್ತ ಗ್ರಾಮಸ್ಯಾರ್ತೆ ಕುಲಂ ತ್ಯಜೆ ಒಂಜಿ ಗ್ರಾಮಗೂ ಹಾ. ಒಂಜಿ ಕುಲನ್ನ ಕೊರಲಿ ಕೊರಲಿ ಒಂಜಿ ದೇಶಗೂ ಹಾ. ಒಂಜಿ ಊರನ್ನ ಬಲಿ ರಾಜ್ಯಸ್ಯಾರ್ತೆ ಗ್ರಾಮಂ ತ್ಯಜೆ ತೆರಿದುಲ್ಲ ಹಾ ಆಂಡ ಆತ್ಮಾರ್ತೆ ಲೋಕಂ ತ್ಯಜೆ ಅಂದಪ್ಪ ವಿಷಯ ಅಂದು ಈತ ವಿಷಯ ತೆರೆಯೊಂದಿನ ಹಾ. ಆಂಡ ಅವು ಇನ್ನು ಏರೆಗ ಮೂಜಂದಾಯನ ಕೆರಿಯರೆತ್ತು ಹಾ. ಆಯಾಯ ತೆರಿಯರೆ ಹಾ. ఆయన ఆత్మ తెరియడు యాన ఏరుందు తెరియడు అండ ఆయ లోక సర్వల్న త్యజ త్యాగ మల్పడు నుప్పును నువ్వు ఒకరిన జీవ దెప్పడు నుప్పు నత్తు తెప్పొడుదు ಯಾಕಂತನಕಲ್ಲ ಕೈಕತಿಕಿನ ಶಾಸ್ತ್ರ ಸಮಾಜಘಾತಕ ఆయన ಶಸ್ತ್ರಾಪಣು ಅನ್ಪಿನೆಕ್ಕೊಂದು ಕಾರಣ ಅಂದಮ್ಮ ಆ. ತರನ ತೆಪ್ಪೋಡು ದಾಯಗಂದಿಗೆ ದಾಯೆ. 4 ಜನ ಎಡ್ಡೆ ಓಡು ಆ. ಎನ್ನ ಮನಸ್ಸಡು ಸ್ವಾರ್ಥ ಒಂದು ಬದುಕಿನಾಯ ಅನ್ನತ್ತ ಆ. 4 ಜನಕ್ಕೋಸ್ಕರ ಬದುಕಿನಾಯೆ ಆ. ಪರೋಪಕಾರ ಮಾರ್ಥಂ ಇದಂ ಶರೀರಂ ಓ ಈ ಶರೀರ ಒಪ್ಪುನನೆ ಆ. 4 ಜನಕ್ಕೆ ಎಡ್ಡೆಪ್ಪುಗು ಅಂಚ ಜೀವ ದೆಪ್ಪರೆ ಬಿದಾಡ್ನಿ ಮಕ್ಳಿಗೋಸ್ಕರ ಎನ್ನ ತಾರೆ ಪೋತುಂಡಲ್ಲ ಆ. ಕೊರಿಯರ್ ಯಾರು ತಯಾರಾದಿತ್ತೆ ಓಹೋ. ಅಂಡ ಓ. ಜೋಯಿಸರು ಪಂಡಿ ಪಾತ್ರ ಆ. ಎನ್ನ ತಾರೆ ಹತ್ತು ದ್ವಪಗ ಬೇಲೆ ಪ್ರಾಣಮಾನಿನ ತಾರೆ ಸುರುವ ಜೋಯ್ಸನ ತರಗಡ್ಪು ದಾಯೇ ಈ ನಮೂನೆ ಒಂಜಿ ಜೀವ ದೆಪ್ಪುನ ಜೋಯಿಸೇನ ಅಂಡ ಜೋಯಿಸೇನ ಬಲೆ ಕೊರ್ತುವರಿಯನ್ನು ಜೀವ ನಿನ್ನ ಎಟ್ಟೆ ಮಲ್ಪೆರೆ ಪೋಪೆನ್ನ ಅಂಡ ಆ. ಆಯಲಕ್ಕಂತ ಜ್ಯೋತಿಷ್ಯತ್ತೆ ಒಂಜಿ ಪಾತ್ರೆ ಪನೋಡ ನೀಡ ಆದವು ಕೆಲವು ಕಡೆಟ್ಟಿ ಆ. ನಮ್ಮ ಕೋರಿನ ಬಲಿ ಕೊರ್ಪ ಆ. ಕುರಿನ ಬಲಿ ಕೊರ್ಪ ಆ. ಪಂಜಿನ ಬಲಿ ಕೊರ್ಪ ಆ. ಐಕುಲು ಜೀವಿ ಅತ್ತ ಜೀವಿಲೆ. ಐಕುಲು ಬದುಕೊಡ ಏನಂಚಿನ ಅರ್ಹತೆ ನಿಧಿ ಒಂದಿನ ಐಕುಲು ಅತ್ತ ಅಂದು. ಹಣ ಕೊರ್ಪುನ ದಾಯಗೆ ಆ. ದೇವ ಪ್ರೀತ್ಯಾರ್ಥ ಆಹಾ. ದೇವರಿಗೆ ಸಂದೋಡು ಬಂಡದು ಆ. ಐಡ್ದಾವರ್ಲ ಇತ್ತ ಕೊರ್ಪುನಲ್ಲ ದೇವರಿಗೆ ಸಂದೋಡು ನರಮಾನಿ ಪ್ರಾಣಿಲೇನು ಕೊರತು ಜೀವೋ ಜೀವಸ್ಯ ಜೀವನ ಅಂದ ಪನ್ಪು ನಲ್ಪಲ್ಲ ಯಜ್ಞಾರ್ಥವಾದ ಪ್ರಾಣಿಲೇನು ಬಲಿ ಕೊರಡುಂದು ಬಂತೀನಿ ಆ. ಅಂಚಿನಲ್ಪ ನರ ಬಲಿ ಕೊರಡುಂದ ಅಂಡ ಆ. ಅಯೇ ಸೈಪು ನಲ್ಪ ಆ. ನಿಕ್ಕು ಜೋಕುಲಿತ್ತಿನ ಅಕ್ಲೇನು ಕೊರಿಯರ ಬಲ್ಲಿತ್ತಿನ ಅತ್ತಂದ ಜ್ಯೋತಿಷ್ಯಕ್ಕೆ ಜೋಕುಲಿದ್ದಾಂಡ ఆయన కొన్నదానే అతుగే ಆಯ ಪಂಡಿತ ನಂಬಿಕೆ ಆ. ಅಂಚಾಯನ ಹಿಡಿದು ಪನ್ಪುನು ಆ. ಒಂಜಿ ಪ್ರಾಣ
ಮನಸ್ಸಿನ ಈ ಪೊರ್ತುಕು ಬೇನೆ ಮಲ್ತಂದಾಂಡ ಪರಿಣಾಮ ದಾನೆ ಒಂದು ಎಚ್ಚರಿಕೆ ದಿಲ್ಲ ಪಾಲನೆ ಮಿನಿ ಮುಟ್ಟಾಡು ನೀನು ತಜಪ್ಪೆ ಹಿನ್ನಡೆಯನ್ನು ಪಾತಿರ್ತೇವೆ ಆಂಡ ಈ ಎಡ್ಡೆ ಕೆಲಸ ಸರಿಯಾದ ಚಿನ್ನ ಗಳಿಗೆಡೆ ಆವೋಡು ಗಳಿಗೆ ತತ್ತು ಮೀರೊಂದುಂಡು ನಿಕ್ಲೆಗೆ ಭತ್ತನ ಕಂಟಕನ್ನು ತೂದು ತರ್ಲು ಕಟಿದು ದೂರೊಡಿತಿನ ಯಾನು ಪಾರು ಭತ್ತದ ನಿಕ್ಲೆಗೆ ರಕ್ಷಣೆಯನ್ನು ಕೊರಿಯೆ ಈ ಪೊರ್ತುಡು ನಿಕ್ಲೆಗೆ ನೆಮ್ಮದಿ ಆವುದು ಯಾನಕ್ಕೆ ರೀತೋನುವೆ ದೇವರ ನಿಕ್ಲಿನ ಪೊರ್ಲುಡು ದೀವಾಡಿ ಎಂಕ ಕೈ ಮುಗಿಪುನತ್ತ ನಿಕ್ಲೆ ಪ್ರಾಣಿರು ಯಾರು ನಿಕ್ಲೆ ಕೈ ಮುಗಿಯೋಡು ನಾನು ಪ್ರಾಣಿ ಅಂದ ಆಂಡಲ ದೇವರನ್ನ ಹೊರಟು ವೈದ್ಯರಿಂದ ಈರ್ನ ಪಾದ ಮುಟ್ಟೊಂಡೆ ಹಿರಿಯರಾದನ್ನ ವಾ ಅಪ್ಪೆ ಪೆತ್ತಿ ಬಾಲನಾದನ್ನ ವಾ ಭೂಮಿ ಬುಡದ ಬೈದರಾದನ್ನ ಎಂಕ್ಲೆಗೆ ತೆರಿಯಂದೆ ಅಂಡ ಈ ಪೊರ್ತುಡು ಯಾನು ಮಂತ್ರ ಎಡ್ಡ ಸಾದಿ ಎನ್ನ ಬಾಲೆನಿ ಎಂಕು ಒಟ್ಟು ಕೊಡ್ತುಡು ಯಾನು ತಪ್ಪು ಸಾದಿ ಮಂತುದಡ ಎನ್ನ ಕತ್ತಿಗೆ ಎನ್ನ ಬಾಲೆ ಎನ್ನ ಕೈಟ ಬಲಿಯಾದಿತ್ತು ಹಂಚಿನ ಪಾಪ ಮಂತ್ರಿಜಿಯನ್ನು ಪರ್ಪಣವು ಎಂಕಿ ಇತ್ತ ನಿಜಾಂಡಿ ಹಿರೆಗೂ ಕುಡವರ ಕೈ ಮುಗಿಯೊಂದುಲ್ಲೆ ಸ್ವಾಮಿ ಈರ್ಲೆಕ್ಕಂತನಾರು ತೆರಿನಾರು ಶಾಸ್ತ್ರ ತೆರಿನಾರು ನಿಕ್ಲು ಲೋಕ ಗೆಡ್ಡೆ ಮಲ್ಪುನಕ್ಲಿ ನಮ್ಮನ ಶಕ್ತಿಯಿಂದ ಬಂದ್ಪುನವು ದೇವರಿಂದಲೇ ಎತ್ತೇರು ಆಜಂದಿನ ತೋಜಂದಿನ ಮಾಜಂದಿನ ಕುಸ್ಕಂದಿನ ಪುರ್ಕಂದಿನ ಎರ್ಕಂದಿನ ಈ ಲೋಕಾಂದ ಪಂಪಿನ ಬಿತ್ತು ಅನಿಲದ ರಿದು ಈ ಭೂಮಿಗೆ ಜತ್ತೊಂದು ಬರ್ಪುನಂಚಿತ್ತನ ಪುರ್ತುಡು ಐನು ತೆರಿನಂಚಿತ್ತನ ಜ್ಞಾನಿಲು ಬಂಡಿರಿಗೆ ದೇ ಬೇರು ದೇ ಬೇರು ದೇ ಬೇರು ಅವೇ ದೇ ಬೇರು ನಾಂಡು ತೋಜಂದನ ಶಕ್ತಿ ನಿಕ್ಲಿಗೆ ರಕ್ಷಣೆ ಕೊರ್ಪುಡು ಅಂಚಂದು ಒಂಜಿ ಸತ್ಯ ಸ್ವಾಮಿ ಈ ಮೌಢ್ಯತೆಗೆ ಪೂರ ಜನಕುಲು ಈ ನಮ್ಮನೆ ಒಳಗಾಪೆರತ್ತ ಆಯ್ತ ಪರಿಣಾಮ ಅಂಚಿತ್ತನ ಪಾಪದ ಜೋಕುಲು ಪುರ ಸೈಯೋಡಾದು ಬರ್ಪುಡು ಅಂಚಾದ ಜ್ಯೋತಿಷ್ಯ ಎಡ್ಡೆ ಐನು ನಮ್ಮುಲೆಕ ನಮ್ಮುಂಡ ಎಡ್ಡೆ ಇಚ್ಚಿನ ಜ್ಯೋತಿಷ್ಯ ಲಗಡಿದೆ ಪುಂಡು ಸ್ವಾಮಿ ಬತ್ತಿನ ಹೆಂಚಾಡು ಗೊತ್ತುಂಟೆ ಹೆಂಚ ಕಂಜಿ ಒಂಜಿ ಬಡವುಡು ಅರೆದ್ರಾಗ ಕಪಲ್ತಿ ಬೆತ್ತ ಬತ್ತದ ಕೆನ್ನೆಲ್ ಒಡ್ಡ ಅದು ಕೊಡ್ಲೆ ಕಾಣು ಸರಿ ಎಂಕಲ್ನ ಊಟಲೆಲ್ಲ ಸಂಪಾಡು ಬದುಕೆಲ್ಲ ಸಂಪಾಡು ಆವಡು ಇರ್ನ ರುಣೊಟ್ಟು ನನ್ನ ಔಸ ಇತ್ತನಾತ್ ಕಾಲ ಎಂಕಲು ಬದುಕೋನುವ ಹಣ ಈ ಊರುಡತ್ತೆ ಈ ಊರ್ದ ಅಂಗಿಗೆ ಎಂಕಲು ಬುರುಜ ಸಾದಿ ತೋಜಿ ನಡೆ ಕಾರು ನಡೆತು ನಡೆ ಎನ್ನ ಸಂಸಾರನು ಪತ್ತೊಂದು ಯಾನು ತುಂಬಾ ಅಪ್ಪೆ ಸ್ವಾಮಿ ನೆಮ್ಮದಿ ಚಂದನ ಜಾಗರ ಉಂತೊಡೊಂದು ಇಜ್ಜಿ ಸ್ವಾಮಿ ಎಲ್ಲ ಅಕ್ಕಲ ಬಾಯಿಗೆ ಬೂರ್ದು ಕುಚ್ಚನದ ಪಾತ್ರವಿ ಎಂಕಲ ಅಂಗ ಕುಡ್ಚಿ ನಿಕ್ಲನ ಸಾದಿಡ ನಿಕ್ಲು ಪೋಲೆ ಅಣ್ಣ ಒಂಜಿ ಸತ್ಯ ಯಾಲ್ನ ತೆರಿಪಾವುಡು ಇತ್ತ ಪಡವು ಪೋಪುಜಿಂದ ಬಂಡಿರತ್ತ ದಾನೆ ಪೋಪುಜಿಂದ ಎಂಕಲ ಪಡವು ಎನ್ನ ಕಾರಣ ಈ ಪಡವು ಪಡವು ಪೋಂಡಲ ಮಲ್ಲ ಇಂಚಿತ್ತಿ ಬಲಿವೆ ಪನ್ಪುಣಕಲ್ಲ ತರೇನು ಕಟ್ಟರೆ ಸುದ್ದ ಒಂಜಿ ಕಾಲ ಉಂಡು ಲೋಕಕ್ಕೆ ಉತ್ತರ ಕೋರು ಸ್ವಾಮಿ ನಿಖಲ್ನ ಸಾದಿ ನಿಖಲು ತೂಲೆ ಎನ್ನ ಸಾದಿ ಅನ್ನದು ಈ ಊರು ಬಡ್ತೀನಿ ಉತ್ತರದ ಊರಿನ ಹುಡುಕ ಎಟ್ಟಿನಾಗಿ ತೆಂಗಾಯಿ ರಾಜ್ಯಗೆ ಸಾಧಿಜ್ಜಿ ಬಲ್ಪಿನಿನಕ್ಕೆ ಜನ್ನಮಾಣಿನ ಕೆರ್ನ ಪರಿಣಾಮ ಇನೆಕಾನಗ ಎನ್ನ ಕೂಟದ ಜನಕುಲು ಎನ್ನ ಮಿತ್ತ ಮನದಿಯರತ್ತ ವಾ ಕಾರಣಗಳನ್ನ ನೀಂಕಲ ಒಟ್ಟುಗೈ ಉಪ್ಪೆರೆ ಬಲ್ಲಿ ಪಂಪಿನ ಪಾತೆರನು ಪನ್ನಡೆಗೆ
ಎನ್ನ ಸಾಂಕನದ ಗುರಿಕಾರಿ ಎನ್ನ ಸಮ್ಮಲೆ ಆರ್ನ ಜೀವನ ಆರೇ ಕುತ್ತದು ಕೇರೊಂಡೇರಿ ದಾದ ಮಲ್ಪುನು ಆರ್ನ ಆಶ್ರಯದಂತೆ ಈ ಲೋಕಡು ಬದುಕೊಡತ್ತ ಕಡಲದ ಮಗೆ ಆದಿಯಾನು ಬದುಕೊಡು ದಾಂಡ ನನ ಎಂಕದುಂಬುದ ಸಾಧಿದಾನೆ ಕಡಲದ ಬರಿಟು ತಾನೆ ಬೆನ್ನಿ ಬೆರಡು ಪನ್ಪುನ ಉದ್ದೇಶಡು ಬೇಲೆ ನಾಡೊಂದು ಪೊಯ್ನಾಯಾನ್ ಈ ಪುರ್ತುಗಾನಗ ದಾನೆ ಮಲ್ಪುನು ಬಲ್ಲೆಗೆ ಕಡಲದ ಸಾದಿ ಓಂದುಪ್ಪುನ ಪೊರ್ತು ಎನ್ನವಾಯಿನಂಚಿತ್ತನ ಸಾದಿಗೆ ಒಂಜಿ ಸರಿತ ನೆಮ್ಮದಿದ ಬದುಕನ್ನು ಕೊರಿಯರೆ ಅಲ್ಲಿ ಗುರಿಕಾರಿಲ್ಲ ಸುಳ್ಳಿ ಗುರಿಕಾರಿಲ್ಲ ಇಂಕ ತಿಕ್ಕಿಯರಿ ಅಕಲಿ ಇಂಕ ಬೇಲೆ ಕೊರಳಿ ಇಂದು ಪಂಡೇರಿ ಅಂಚಾದ ನಿಖಲ್ನ ಪಡವುಡಿಯಾನ ಬೇಲೆ ಬೆಂಪೆ ಪಂಪಿನ ಪಾತಿರನ್ನು ಪಂಡದು ಅಕಲೆ ಒಟ್ಟುಗು ಪೋಯಿನಾಯಿ ಅಂಡ ದಾನೆ ಮಲ್ಪುನು ಕಡಲಿಗೆ ಪೋಡತ್ತ ಕಡೆ ಸೌಜಿ ಕಡಲದ ಪಡವುಡು ಪತ್ತೊಂದು ಓಪೆದುಂಬುದು ದಾದಾಶ್ಚರ್ಯೊಂದು ಯಾನು ಏರೊಂದು ಬತ್ತನ ಚೆತ್ತನ ಪಡವು ಈ ಪೊರ್ತುಗಾನಗ ಮುರ್ಪುದು ಪೋಪುನ ಸ್ಥಿತಿ ಬತ್ತನತ್ತ ಕಡಲಡಿತ್ತನಂಚಿತ್ತನ ಯಾನು ದಾನೆ ಮಲ್ಪುನಿಂದ ಪಂಡದು ಆಯ್ತಾ ಕೊಮ್ಮೆಗೆ ಕೈ ಪತ್ತದು ಉಂತೆಯನ್ನ ಅಂಡ ಕೊಮ್ಮೆ ಕಡಿದು ತುಂಡು ಆತು ಪೋತುನು ಭೂಮಿಗೆ ಬೂರ್ತ ನೀರಿಗೆ ಬೂರ್ದು ಮುರ್ಪೆನ ಅಂದ ಪನ್ಪನ ಸ್ಥಿತಿಟ್ಟು ಯಾನು ನನ್ನ ಸತ್ಯಂದೇ ಎಣ್ಣೆ ಆಂಡ ಏಪ ಯಾನು ನೀರಿಗೆ ಬುರಿಯನ ಆ ಪುರ್ತುಗಾನಗ ಎನ್ನ ಜೀವ ಬೊರಡ್ತೊರಿನೆ ಇರ್ತಾ ಒಂದು ಪೂರ್ಣತ್ತ ತೋಜಿನಂಚಿತ್ತನ ಬರ್ತು ಎನ್ನ ಎರ್ತದ ಈ ಜೀವಗು ಮಿತ್ತು ತೋಜಿನಾರು ಕೈಲಾಸ ಪರ್ವಡಿತ್ತನತ್ತಿನ ಶಿವದೇವೇರಿ ಒಂಜಿ ಕಾಲುಗು ಎನ್ನ ಅನುಗ್ರಹಡು ಭೂಮಿಡಿ ಪುಟ್ಟದು ಬತ್ತನಾಯೇ ನನ್ನ ಒಂಜಿ ಕಾಲುಡು ಎನ್ನ ಅನುಗ್ರಹಡೆ ವಿಶೇಷ ಶಕ್ತಿಯಾದ ಮೇರೆಪ್ಪ ಅಂದು ಪಂಡೇರಿ ಅಂಚಿತ್ತನಲ್ಪ ಕಡಲದ ಬರಿಕ್ ಬತ್ತು ಉಂತಿಯನ್ನ ಅಂಡ ಎನ್ನ ಕೈಡಿದ್ದು ಜೀವ ಪೋಯಿನಂಚಿತ್ತಿನ ಕೆಲವು ಜೀವನು ಅವೆಟ್ಲ ಜಾಣ ತಂಕರೆ ಓಣ ತಂಕರೆ ಮುಕುಲು ರಟ್ಟು ಜನ ಒಂಜಿ ಪೊರ್ತುಡು ಎನ್ನ ಕೈಡಿದ್ದು ಸೈತದ ಬೋದಿತ್ತೇರಿ ಮುಕುಲು ಆ ಪೊರ್ತುಡು ಕಡಲಿಡ್ದು ಲಕ್ಕದು ಒಂಜಿ ಅಂತ್ರಾಟದ ವಿಶ್ವಾಸಿಲಾದು ದಾನೆ ಮಲ್ಪುಣಿ ಎಂಕ್ಲಿಗೆ ಗತಿ ಇಜ್ಜತ್ತ ಅಂದು ಪಂಪಿನ ಪೊರ್ತುಡು ಅಕ್ಲಿಗೆ ನೆಮ್ಮದಿದ ನಿಲೆನು ಕೊರಿಯೆ ಕಡಲ ಕಾವೆಂದ ಪಂಪಿನ ಪಕ್ಕಿಲಾದು ನನದುಂಬುದು ಕಡಲ ದುಂಬುಡು ನಿಕ್ಲು ಉಪ್ಪುಲೆಂದು ಪಂಪನ ಅನುಗ್ರಹನು ಕೊರಿಯೆ ಅಂಚಂದು ಶಿವದೇವರ ಪನ್ನಂಚಿತ್ತನ ಪಾತೆರ ಮೂಳೂರುದ ಮಣ್ಣಡು ಅಯ್ಯಂಗಲ ಕಟ್ಟೆಡು ನನ್ನ ದುಂಬುಗಿ ನೆಲ ಒಂದು ಪುಲ ಒಂಜಿ ಕಾಲಡು ಎನ್ನ ಅನುಗ್ರಹ ಪುಡು ಪಂಪಿನ ಪಾತೆರನು ಪಂಡಿರಿ ಕಡೆ ಸಾವುಜಿ ಮೂಳೂರುದ ಸೀಮೆ ಅಯ್ಯಂಗಲದ ಕಟ್ಟೆಡು ನೆಲ ಉರುವೆ ನೆಲೆ ಉರುವೆ
ಅಂದೆಯ ಮಂಗ ನಾನೆನ್ನ ಅಂದೆಯೋ ಓ ನರಮಾನಿ ಈ ಲೋಕದ ಬಲ್ಪನ ತೂಂಡ ಅನ್ನ ಆಯನ ಜೀವನ ಬಂಡೆಂಚ ಎಂಚಾಗೆ ಮೂಜೆ ದಿನತ್ತ ಬಾಳುವೆ ಅಂದ ಬಜಿ ಮೋಜಿ ದಿನಾನ ಹಾ. ಎಂಚ ಎಂಚ ಹಾ ಪುಟ್ಟನಗ ಹಾ ಹೊರ ಹಾ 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 ಬದುಕು ಒಂಜಿ ದಿನ ಹಾ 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 ಸೈಪುನೆ ಒಂಜಿ ದಿನ ಹಾ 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 ಪುಟ್ಟನಗ ಸೂತಕ ಹಾ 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 ಮಧ್ಯೋಡು ನಾಟಕ ಅತ್ತ ಅತ್ತೆ ಬದುಕು ಬಡಗೆ ನಮ್ಮಂಗಿಲ ಸೂತಕನೆ ತಾವು ಅತ್ತ ಆತಿ ಅಂಚಿನ ಬದುಕು ಅನ್ನ ಐತೆ ನಮಕ್ ತಾನೆ ಸೂತಕಾತಿನಿ ನಂಕು ಸೂತಕತ್ಯ ಬಗದಾತ ಮಂಡೆಚ್ಚ ನರಮಾನಿ ಆಯ್ನಾಯಿ ಹೋ ಏತು ದಿನ ಬದುಕಿಯ ಬನ್ಪುನವು ಮುಖ್ಯ ಬಗೆಂಗಿನ ಮುಖ್ಯ ಎಂಚ ಬದುಕಿಯೇ ಹಾ ಒಂದು ವಿಶೇಷವಾಯಿನ ಪ್ರಾಧಾನ್ಯತೆ ಅಂಚಲಿತ ಪ್ರಶ್ನೆ ನಮ ಎಂಚ ಬದುಕಿಯ ಇಂದ ಓ ಒಂಜಿ ಸಿಂಹ ಕಾಡುದ ಸಿಂಹ ಓ ಸಿಂಹ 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 ಹಾ. ಹಾ ಪತ್ತು ಬಜ್ಜ ತುಂಬಬಹುದು ಹಾ ಹೊರಪಿನ ತಿರ್ಗದು ತೂಪುಂಡು ಹೆಂಗ್ ಗೊತ್ತಂದೆ ಆಗಿಂದು ಹೌದಾದ ಕಾರಿಗೆ ಮುಳ್ಳು ಗಂಟದು ಪುಣಂದು ಅತ್ತಮ್ಮ ಬಗ ಅವು ನಿನ್ನ ಕಾರ್ಗ ಮುಳ್ಳು ಕರ್ತನೆ ಬಗದೇ ಸಿಂಹ ಬೀರ ತಿರ್ಗದು ಸಿಂಹಾವಲೋಕನ ಓ ಸಿಂಹ ಆಲ ಮಲ್ಪುಣ ಬದುಕಿನ ಬಗ್ಗೆ ಒಂತೆ ಯೋಚನೆ ಸಿಂಹ ಆಲು ಮಲ್ಪುಣ ದುಂಬು ಪಾಯರೆ ಒಂಜಿ ಯೋಜನೆ ಹಾ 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 ಒಂದು ರಡ್ಡು ಸೇರದಾನಗ ಓಪುನ ಸಾದಿಯಂಚ ಅಂದ ತೆರಿಪುಣಿಗೆ ಹಾ ಹಾ ಪೋಯರೆ ಸುಗಮ ಆಪುನೊಂದು ಓ ಸಿಂಹಗೆ ಪೋಯರೆ ಹಾ ಅದೇ ಸರಿ ಆಪುಂಡು ಇತ್ತೆ ನಮ್ಮ ಮುಲ್ಪ ಸಿಂಹ ಉಂಡಿತ್ತೆ ಸಿಂಹದ ವಿಷಯ ದೇವತ್ತಿನ ಸಿಂಹ ಏರು ಓ ಇರೇಲಿ ಇರಿ ಹಾ ಸಿಂಹ ನಿಂದು ಅತ್ತ ಮೀಸಂಜಿನ ಹಾಲು ಉದ್ದ ಉಡುಪೋಡು ಸಿಂಹ ನೀರ್ನ ಎನ್ನ ಬಕ್ಕೆ ಹೆಂಚಿನ ಸಿಂಹವನ್ನು ಹೆಂಚಾಪುಂಡು ಎಂಚೆಪ್ಪುಂಡು ಮಂಡ್ಯದ ಕೇಸರಿ ಮಾತಾ ಬುರ್ದು ಮೀಸೆ ನಾಲ್ಕು ಕುಣು ಸಿಂಹ ಕತ್ತುಂಡ. ಅಂಚತ್ತಮ್ಮ. ಮಗ ಬದುಕು ಹಾ ಹಾ ಬದುಕು ಬದುಕು ಬಂದ ಎಂಚೆಪ್ಪುಡು ಹೆಂಚಾಪೋಡು ಕಾಡುದ ರಾಜ ಲೆಕ್ಕ ಬದುಕು ಅಂಚ ಅಂಚನೆ ಹಾ ಊರದ ರಾಜ ಅತ್ತಂಡಲ್ಲ ಹಾ. ರಾಜ ಲೆಕ್ಕ ಬದುಕುವೆ ಆ, ನಾನೇ ರಾಜ್ಯದಿಂದ ಎನ್ನಿದು ಬದುಕು ಈರೇ ರಾಜ ಕೆಲವು ಜನ ಎಂಚೊಲ್ಲೇರು ಹೆಂಚ ನಾನೇ ಮಲ್ಲ ಜನ ಎನ್ನಿದು ಬದುಕುವೆ ಆತಿ ಕೆಲವು ಜನ ಮಲ್ಲ ಜನನೇ ಅದುಪ್ಪು ಅಣ್ಣ ನಮ್ಮ ಒಂತೆ ಬದಲಾವಣೆ ಅಣ್ಣ ನಮ್ಮಡ ಒಂಜಿ ಊರುದ ಗುರಿಕಾರನ ಹಾ 60 ಅಂಡಲ್ಲ ಅಣ್ಣ ಒಂತೆ ಕಡಿಮೆ ನಮ್ಮ ಕೈಟೂರಿ ಕೊಂಕ್ರದರ್ ನರ್ವತಿ ಅತ್ತ ಇರು ಏರ್ನು? ಕೊಂಕ್ರ ಪೇರ್ನಿ ಇರ್ನ ಕೊಂಗದೆ. ಕೊಂಗದೇರ್ ನರ್ವತಿ ಅತ್ತ ಅಣ್ಣ ಪನಿಯರೆ ಅಣ್ಣ ಮಾತೆಲ್ಲ ಬಂದ್ಪೇರು ಎಂಚ ಅಂದು ಎಂಚವನೊಂದು ದಾದ ಸುದ್ದಿ ದಾದಾಗೆ ಇರೇನು ಅನ್ಪುಣ ಮೂಡು ಇದು ಇರ್ನ ಪ್ರಚಾರ ಉಂಡು ಎಂಚ ಏರ್ನ ಬಾಡಿತುನಲ್ಲ ಇರ್ನನೇ ಪುಗೇರಪ್ಪುನು ಪುಗೆರೇನಾ ಮತ್ತೆ ಇರ್ನ ಬಗ್ಗೆನೆ ಪುಗಾರ್ತೆ ಪುಗಾರ್ತೆ ಅಪ್ಪುನು ಎಂಚ ಅನ್ನ ಬಿರಿಯಾನಿ ಎಂಚ ಎಂಚ ಜನ ಎಂಚ ಎಂಚ ಅದು ಎತ್ತು ಮಾಡ್ತೀನಿ ಭಾಷೆ ನಾಯಿ ಹೊನ್ನ ಮರ್ಲಿ ಅಂಬರ ಮರ್ಲಿ ನಟ್ಟು ನಾಯಿ ಕಣ್ಣೋಜಿ ಹೊರ್ಸಂಡಿ ಉಂಟು ಉಂಟು ಅಕ್ಕಲು ಪಂಡನೆ ಎತ್ತು ನಿನ್ನ ಎತ್ತು ನೆಟ್ಟು ಅಕ್ಕಲು ಬನ್ನಿ ಒಂಜೆ ಬಾಕಿ ಡ್ಯಾನ್ಸ್ ಸೇರಾಯಿ ದಯೆ ಇರ್ನೊಟ್ಟಿಗೆ ಇರ್ನ ಸ್ವಭಾವ ಗೊತ್ತಿದೆ ಇದು ದಿನ್ನ ಅಣ್ಣ ದುನ್ನ ದುನ್ನ ಇಂದ ಓ ಪೊನ್ನ ಮರ ಅಣ್ಣ ತಪ್ಪ ತಪ್ಪತ್ತ ತಪ್ಪತ್ಯ ದಾಗಿ ಪ್ರತಿಯೊಂಜಿ ನರಮ್ಮನೆಗಲ ಪೊನ್ನ ಮರಳುಂಡು ಅವೆಂಚ ನಂಕೊಂತೆ ಹೆಚ್ಚಿಗೆ ಹಾ ಹಂಚ ದಾಯ ಪೊನ್ನ ಮರಳುಂಡು ದಾಯ ಉಂಟು ಈ ಪ್ರಪಂಚ ನಡಪುಣ್ಣೇ ಪೊನ್ನ ಮರಳು ಇನ್ನು ಹೊಸತ್ತು ವಿಷಯ ಅಂದ ಅವೆಂಚೆ ಇಂದ ಓ ಆ ಪಂಡೆತ್ತ ಅಣ್ಣನ್ ಆಯನ ಪತ್ತದು ಅಂತ ಅದಕ್ಕೆ ನೋಡಿ ಎಂಚಿನ ಅಂದು ನಿನ್ನ ಅಮ್ಮೆರೆಗೆ ಪೊನ್ನ ಮರಳಿ ಜಿನ ಈ ಎಂಚ ಪುಟ್ಟಿಯ ಅವಾಗ ತಿರ್ಗಾದನ್ನ ಕೇಪು ತಂಡೆ ಎಗರಾಟು ಬುರುವಿ ಏನುಜಿ ಏನು ಜೆ ಹಾ ಅಣ್ಣ ನಂಕೊಂಚ ಹೆಚ್ಚಿಗೆ ಹೆಚ್ಚುಂಡು ಹೆಚ್ಚು ಆಯೇ ಅಂಕಂಡು ಏನನ್ನು ಸೇರೋ ಚೀರಿಗೆ ಮಾತ್ರ ಯಾನಿರ್ನೊಟ್ಟಿಗೆ ಬಾಕಿದ ಕೆಲಸ ಮಾತ್ರ ಇಂದ ಓ ನಮ್ಮಡ ಬೊಡೈನಾತ್ ಪಣ ಉಂಡು ಉಂಡ ಪೈಕ ಅಧಿಕಾರ ಉಂಡು ಅನ್ನಪ್ಪ ಪಣವು ಅಧಿಕಾರ ರಡ್ಡು ಇತ್ತು ನಂದಾಂಡ ದಾದಮಂತನ ವಿಷಯ ಮಲ್ಲ ಇಚ್ಚಪ್ಪ ಇತ್ತೆ ಹಾ ಪಾಪದಯ ಮಂತನ ಮಾತ್ರ ಮಲ್ಲಯ ಮಂತನ ಮರ್ದಗಂದು ಅತ್ತ ಪಾಪದಯವರ ನಾಲಿಂದ ಒಂದ್ ಪೇರು ಅತ್ತ. ಸಂಗತಿ ದಾನೆ ಗಿರ್ನ ಸಂಗತಿ ದಾದ ಗೊತ್ತು ನನಗೆ ನಾಳೆ ಮಲ್ಲಿಗೆ ಪಟ್ಟದ ಕುದುರೆನಿ ಏರಿಸಿ ಹೋಗೋಡು ಏರಿಸಿ ಹೋಗೋಡು ಏರಿಸಿ ಹೋಗೋಡು
ನೆಂದಿಯನ್ನ ನಾವಡಿ ವಿಷಯಮಲ್ಲ ಎಂಚಿನ ವಿಷಯ ನಂಕದಾಲ ಪೊಸತ್ತತ್ತು ಅತ್ತಪ್ಪ ಇಂಚನೆ ಎಂಚನೆ ಒಂಜಿವು ಆ ಕ್ಷೇತ್ರ ಅಲ್ಪ ಎಂಚಿನ ಉಂಡು ಅನನ್ ಪನ್ಪುನಂಚಿನ ತಿಳಿಯೋನ್ನಂಚಿನ ಯಾನು ಪುನತ ಬಡವು ನಂಕು ಕೊಡು ಏನ ನೈಕೆ ತದಿ ಒಂದಿನ ಹೊಸತ್ತು ಏಪ ನಮ್ಮ ತಿಳಿಯೋನಿರೆ ಬಡವುದೆ ತೊನು ಅನ್ನ ಅಪ್ಪಗ ನಮಕ್ಕ ಹೊಸತ್ತು ಆತಿ ಓಲು ಆಟ ಉಂಡು ಓಲು ಜಾತ್ರೆ ಉಂಡು ಓಲು ಕೋಲುಂಡು ಓಲು ಅಂಕ ಉಂಡು ಓಲು ಆಯನುಂಡು ಅವನು ಮಾತ ತುವಂದು ಬಲ್ಲಮ್ಮೆ ಮಂಗ ಅನ್ನು ಬಂತಾರ ಅಂದ ಅಂಚ ತುವಂದು ಮತ್ತೆ ಅಂದ ಈ ಒರಿ ಪೋಂಡ ಯಾವುಂಡ ಇಜ್ಜಿ ಇಂಕಲವಂತೆ ಪಿದೈ ಪೋಡುನು ಮನಸಾತು ಇನಿ ಐನಿರೆಗವು ದಾದವು ವಿಡೈ ಬೋಡುನು ಹಂಚತ್ತಮ್ಮ ಮಗ ತಿರುಗ್ಗೆರೆ ತಿರ್ಕೊಂಡು ಹೋರೆ ಓಹೋ ತಾನೇ ಅವಿಯಾನು ಸಂಗತಿ ತೂಪುನು ತಾನೇ ಓ ಐತಪ್ಪ ನಿನ್ನ ಅಮ್ಮಿ ಪಾಡೊಂದಿನ ಓ ಐತಪ್ಪ ಐತಪ್ಪ ಓ ದುರ್ಸು ಬೇರೆ ಪಾಡೊಂದಿನ ದೋಸ್ತು ದೋಸ್ತ್ ನಮ್ಮ ಕೆಲವು ಶಬ್ದನು ಅನ್ನ ಒಯ್ಪು ನಲ್ಪ ಒಯ್ಪೋಡು ಅಣ್ಣನ್. ಉಡುಪು ನಲ್ಪ ಬುಡೋಡು ಇಜ್ಜಿ ಮಾತೇನು ಹೋಯ್ತಂದು ಕೂಡ ಈತೆಂದು ಲೆಕ್ಕಾಚಾರ ಉಂಡು ಈತೆಟ್ಟು ಮುಗಿಯೋದು ಇನಿಕ್ಕ ಅಂದು ಇಪ್ಪಡೆ ಅಂದ ಓ ಹೊಸತಾದ ತೂಡು ಹಾ. ಹೊಸತಾದ ಕೇನುಡು ಪನ್ಪುರಂಚಿನ ಆಸೆಯನ್ನ ಈರೇಗ ಈತ್ನೆಟ ತೂವಂದಿನ ಈತ್ನೆಟ ಕೇನದಿನ ಅಂಚಿನ ವಿಚಾರಕ್ಕೆ ತಿರಿಯೋಡು ಮನ್ಪುನ ಆಸೆ ಅಂದೆ. ಐಕು ಮೂಲುಪ್ಪು ನತ್ತು ಹಾ. ಉಚ್ಚಿಲದ ಒಂಜಿ ಕಡೆಕ್ ಬೋಡು ತಿರ್ಗೊಂದು ಐಕು ಬುಡಾದೆ. ಅಲ್ಪೇರೆಗ್ ಹೊಸ ಹೊಸ ವಿಚಾರಣೆಯಾನು ತೋಜಾವೆ ಅಂದ. ಅನ್ನಪ್ಪ ವಿಶೇಷತೆ ಉಂಡ ಈರೆಗೆ ಏತ್ತು ಪೊನ್ನಲು ಬೋಡು ಜಾತ್ರೆ ಅವನುಂಡಲ್ಪ ಮೆಲ್ಲ ಪನಿಯ ಅಪ್ಪ ಇರ್ನ ಗೊತ್ತುಂಡು ಸ್ವಭಾವ ಮಾತೇರೆಗ್ಲ ಮೆಲ್ಲ ಬಂದ್ರದ ಅಲ್ಲೆಜ್ಜಿ ಪೊನ್ನಲು ಮಾತ್ರ ಸಾಲು ಸಾಲು ಬರ್ಪಣಂಚಿದ ಜಾಗ್ಯವು ಓ. ಅವೇ ನಾನು ತೂಂದು ಬೈದೆ ಬೋದು ಅಂದ. ಉಚ್ಚಿಲದ ಊರು ಎಳೆಯ ಬಂದೈ ಪಕ್ಕ ಮಿತ್ರತ್ತ ನಮ್ಮ ಐಕ್ಯತ ಮಂಗಮಿತ್ರೇನು ಅನ್ಬೋದು ಅತ್ತ ಮಂಗಮಿತ್ರೇನು ಇಲ್ಲ ಯಾಂಗ ಹಾ. ಕುದುರೆನ ಏರಿದೆ ಹೋಯ್ತು.
ತಂಗಡಿ ಕಾಂಚನ ಅಕ್ಕ ಅಂದಯ್ಯ ಈ ನಂದನ ಬಿತ್ತಿಲ್ಡು ಊರೆಲ್ಲ ನಮ್ಮನೆ ಎಂಚಲೆಪ್ಪಿರು ಪಣ್ಣಿಗೆ ಇಂಚ ದೇವಲೋಕದ ರಂಬೆ ಊರಶೀಲಕ್ಕ ಅತ್ತ ಕುಸುಮ ಕಾಂಚನ ಇರುವೆರು ಉಳ್ಳೇರಿ ಪಣ್ಣದು ಖಂಡಿತ ಅತ್ತ ನಮ್ಮ ಇರುವೆರ ಪೊರ್ಲನು ತೂದು ನಮ್ಮ ಊಡಕಲು ಪೂರೆಲ್ಲ ಬಾರಿ ಪುಕರ್ತಿನ ಪಡೆಯ ನಕಲು ಸರಿ ಮೆಗಿದಿ ಪಲಿ ಉಪ್ಪಡು ಪಡ್ನಾಣ್ಣ ಕಾಂಚನಲ ಕಪ್ಪಡು ಅತ್ತ ಕುಸುಮ ಕಾಂಚನ ನಕಲು ಕಲಕ ಉಪ್ಪಡು ಪಣ್ಣದು ಪೂರೆಲ್ಲ ಪಣ್ಪೇರಿ ಇತ್ತಿನ ವಿಚಾರತ್ತ ಅತ್ತ ನಮ್ಮಂಡಲಿ ಏರು ಪಣ್ಣಿಗೆ ಏರು ನಂದನನ ಮೋಕೆದ ತಂಗಡಿಯಲ್ಲೂ ನಮ್ಮ ಅತ್ತ ಹಿಡಿತ ದಿನಟಾಣಗ ಮನಸ್ಸಿಗೆ ಒಂಜಿ ಬೇಸರ ಬೇಸರ ಕರಿಯೋಡು ಪಣ್ಣದು ನಿಂಡ ಯಾನ ನಿನ್ನಲ್ಲಿ ಇದೆ ಯಾನ ದಾದ ಮನ್ಪುಡಿಯ ಮನಸ್ಸದ ಬೇಸರನು ದೂರ ಮಾಡ್ತಾರೆ ಬೇಜಾರು ಕಳೆ ಇಲ್ಲದ ಪೂಜೆಗೆ ಪುರ್ಪೊನು ಕೊಯ್ಯರೆ ಹೇಳಿದ್ದು ಪ್ರತಿನ ಮದಿಮಾಲ ಇಲ್ಲದ ಪೂಜೆಗೆ ಪುರ್ಪೊನು ಕೊಯ್ಯರೆ ಹೇಳಿದ್ದು ಪ್ರತಿನ ಮದಿಮಾಲ ಇಲ್ಲದ ಪೂಜೆಗೆ ಪುರ್ಪೊನು ಕೊಯ್ಯರೆ ಪೂಜೆಗೆ ಪುರ್ಪೊನು
ಇಲ್ಲದ ಪೂಜೆಗೆ ಪುರ್ಪನು ಕೊಯ್ಯರೆ
ಮನಸ್ಸು ಇಂಚಿನಗೆ ಎಂಚ ಎಂಚಪನ ಎಂಚ ಒಂಜಿ ರೀತಿ ಸ್ಥಿರವಾದ ಉಂದು ಅಂಚಿನ ಮನಸ್ಸತ್ತು ಆಹಾ ಐಕ್ಯತ ಬಂತೀನಿ ಚಂಚಲೆ ಅಂದ್ பொண்ண மனசு சஞ்சல ಚಂಚಲ ಅಂದ್ ಅಕ್ಕ ಹಾ. ಅವೇ ಜಾತಿಗೆ ಸೇರ್ನಕಲು ನಮಲ ಅತ್ತ ನಾಯಪನಿಗೆ ಒಂಜಿ ಪೊಣ್ಣಾಯಿನಾಲು ಹಾ. ಅಲ್ಲ ರೀತಿ ನೀತಿಡಾವಡು ಹಾ. ಅಲ್ಲಿ ನಡಪುನಂಚಿನ ನಡಕೆಡಾವಡು ಅತ್ತನ ಅಲ್ಲ ರುಪ್ಪುನಂಚಿನ ರೀತಿಡಾವಡು ಹಾ. ಮಾತ ವ್ಯತ್ಯಾಸ ಒಪ್ಪು ಅತ್ತ ಆಂಡ ಪೊಣ್ಣ ಮನಸ್ಸು ಪಂಪಿನ ಒಂಜೆತ್ತ ಹಾ. ಪ್ರತಿ ಒಂಜಿ ಪೊಣ್ಣನ ಉಡಲುಡುಪ್ಪು ನಂಚಿನ ಇಷ್ಟ ಗಾಯಲು ಪುರ ಒಂಜೆ ಅದು ಅತ್ತ ಇಂಚಿತ್ತಿನ ಪೊರ್ತುಡು ನಮ್ಮ ಮನಸ್ಸುಡು ಬತ್ತಿನಂಚಿ ನಾವು ಸಂಶಯದ ವಿಷಯ ಅತ್ತು ಆಹಾ. ಒಂಜಾತ ಬದಲಾವಣೆ ಬೋಡು ಮನಸ್ಸಿಗೆ ಒಂಜಾತ ಹೊಸತಲೇನು ತೂದಾನಗ ಆ. ಉಡಲಡ ಅವೇತೋ ಸಂತೋಷ ಮೂಡಿಯರ ಸಾಧ್ಯ ಉಂಡಿಗೆ ಅತ್ತ ಐಕ ಬೋಡಾದು ಪೊಣ್ಣುಲೆನ ಏಪಲ ಕುಸುಮ ಪ್ರಿಯರು ಎಂದು ಪನ್ಪೇರು ಹಾ ಅಂದ್ ಅಂದ್ ತುಲ ನಿನ್ನ ಪುದರಿಡೆ ಅಂಚ ಉಂಡು ಅತ್ತ ಅಕ್ಕ ಓ ಈ ಪೊರ್ತುಗು ಆ. ನಿನ್ನ ಉಡಲಡುಪ್ಪು ನಂಚಿನ ಬೇನೆ ಬೇಜಾರನ್ನು ದೂರ ಮನ್ಪೆರುಪ್ಪು ನಂಚಿನ ಸಾದಿ ಒಂಜೆ ಎಂಚ ನಮ್ಮ ಏಪಲ ಮನ್ಪು ನಂಚಿನ ಇಲ್ಲದ ದೇವರನ್ನ ಪೂಜೆ ಪೂಜೆ ಅಂದ್ ಅತ್ತ ಅಂದ್ ಆ ಪೂಜೆಗೆ ಮುಖ್ಯವಾದ ಬೋಳೇನವು ದಾದಗೆ ಆ ಉರ್ಪ ಅತ್ತ ಅತ್ತ ಅಂದ್ ಅಂಚಾದು ನಮ್ಮ ಇರುವೆರ್ಲ ತಡಮನ್ಪು ಆ. ಆಯ್ನಾತು ಬೇಗ ಇಲ್ಲದ ಜಾಲ ಕಡತ್ತು ಪೋಡು ಆ. ತಿಕ್ಕಿನಂಚಿನ ಪುರ್ಪೊಲೆನ ಮಾತು ಕೊಯ್ಯು ಮುಲ್ಪ ಎಲ್ಲ ಒಂಜಿ ಅಂಗುಂಡಿಯ ಇಂಚ ಏಪಲ ನಮ್ಮನೆ ಈ ತೋಟಗೂ ಪೋದು ಹಾ. ಉದಾಯಗ ಕೊಯ್ಪಿನ ಪನಿಗೆ ನಲ್ಲ ದುಮ್ಮು ಪೋಟಾನಗ ನಮ್ಮ ಕೋಲ್ಪಾಂಡಲ ಒಂಜಿ ಕಾಡುದಾದ ನನ್ನ ದಿಕ್ಕು ಅಲ್ಪ ಬಗೆ ಬಗೆ ಪುಪ್ಪುಳ ದಿಕ್ಕು ನಮ್ಮ ತೋಟದ ತೂಯಿನವಿನೇ ತೂಡು ನಮ್ಮ ಅಂದಪ್ಪ ಅಂಚಾದ ಮನಸ್ಸದ ಬೇಸರ ಕಲಿಲ ಕಲಾಪುಡು ಹೊಸ ಪುಪ್ಪುಡ ದೇವರಿಗೆ ಕಂತಿಲ ಕಲಾಪುಡು ಹೊರ್ತು ಮನ್ಪುರ ಬರ್ಚಿ ಪೂನು ಕೊಯ್ಯೊಂದು ನಮ್ಮ ಕಾಡು ಸಾರಿಗಾದ ದುಮ್ಮಿ ಮೇಲೆ ಕಣ್ಣ ಎದುರುಗ ಗರಿನ ಜಾರದು ಪೊಣ್ಣು ನವಿಲಲ ನಾಟ್ಯ ಮಲ್ಪುನ ಪೊಣ್ಣು ನವಿಲಲ ನಾಟ್ಯ ಮಲ್ಪುನ ಬಣ್ಣ ತೆರಿದಿಲ್ಲ ಕಣ್ಣದೀಯನ ಹಣ್ಣು ಬಿರುವೆ ಈತು ಕೊರ್ಲದೊಂಜಿ ಪ್ರದೇಶ ಮಂಗೆತ್ತಿಯ ಮಂಗೆ ಮಿತ್ರೆ ಅಂತ ಬುದರೆನ್ನ ಮಿತ್ರೆ ಯಾಲು ಮಂಗೆ ಮಿತ್ರಿ ಅತ್ತು ಬಕ ಮಂಗೆ ಮಿತ್ರೆ ಎನ್ನ ಬುದರ ಮಂಗೆ ಮಿತ್ರಿ ಈ ಮೂಲು ಕಾಲಿ ಮಂಗೆ ಎಂದು ಲೆಪ್ಪೊಚ್ಚೆ ನಾನು ಪೊಕ್ಕಡೆಂಚಲ ಮಂಗೆ ಮಿತ್ರೆ ಎಂದು ಲೆಪ್ಪಲಿಲ್ಲ ಈ ಕ್ಷೇತ್ರಗಾತನಿಕ್ ಇವಾಗ ಮೂಲೊಂದು ಮರ್ಯಾದೆ ಯಾನ್ ಅಲ್ಪ ತೂಪುನು ಅಕ್ಲೇನು ತೂಲೆಗೆ ವರ್ಷ ವರ್ಪುಂಡ ನಾನೇ ಕಂದಿಜಾರ ಫೋನಾಗ ಕೊನೆಯರು ಅಂಚತ್ತು ವರ್ಷ ಒರೋನಿ ಮಿಂಚಿದಕ್ಕಲೆ ಕಾಣತ್ತ ಬೆಂಚಿ ದಕ್ಕಿಲಕ್ಕ ಅಂದ್ರೆ ದಾನೆ ಬೆಂಚಿ ದಕ್ಕಿಲಕ್ಕ ಇನಿ ಓವು ಬೆಂಚಿ ದಕ್ಕಿಲಕ್ಕ ದಾನೆ ಇನಿ ಓ ಒಂಜಿ ಪ್ರಭೆ ಹಾ ಏನನ್ನು ಒರೋನೆ ಉಂತೈಲೆ ಕಾಣ ಅಂದ ಭೂತದ ಅಖಿಲ ಮಾತ ಬಾಕ್ಯಂದಿರನ ಕುಟುಂಬ ಕಾಪುನ ನಿಜಮ್ಮ ಬೊಕ್ಕದಾನೆ ದಾದಾ ದಿಪ್ಪು ಅಮ್ಮ ಹೆಂಗಾನೆ ತೀರ ಗೆಂಜಿನ ಎನ್ನೊತ್ತೇನು ಯೋಚನೆ ಮಂತು ನಿಂತನೆ ಹೊಸರಿಚ್ಚ ನಮ್ಮ ತಂಚ ನನ್ನ ಅಜ್ಜರಗಳ ಇಂಚ ಅದು ಬೊಕ್ಕ ಮನದನಿ ಬೋತಿರಾರು ಗೊತ್ತು ನೀರು ಅಂದ. ಬೊಕ್ಕ ವರಣ್ಯ ಉಂತೈ ಲಕ್ಕ ಇನ್ ಅಂಚ. ಬೊಕ್ಕ ಜಬ್ಡ ಇನೇರಿ ಅಂದ. ಬೊಕ್ಕ ಈ ನವಿಲು ತೂತಾನೆ ನೈಲ್ ಗರಿ ಬಿಚ್ಚದ ನಲಿಪುನ ಪೊಣ್ಣು ನವಿಲು ಗರಿ ಬಿಚ್ಚದೆ ದುನ್ನ ಪುಂಡೈకి ಬಿಚ್ಚತಿದ್ದ ನಲಿಪುನ್ ಗರಿ ಜಪ್ಪೆ ಬೊಕ್ಕ ಅವು ಕಣ್ಣು ದುಪ್ಪುನ ಗರಿನು ಬುಡ್ಪಾದ ನಾಟ್ಯ ಮಲ್ಪುನ ನವಿಲು ಅಂಚಿನ ನವಿಲು ಐಕ್ಯತೆ ಬನ್ಪುರ ನೋಟುದ ಮಾಯೋರ ಇಂದ ಬನ್ಪರತವೇನೆ ಓ ನೋಟ್ ಇಂಚಿನ ನಾಟ್ಯ ಮಯೂರ
ಸೇನಡ ಓಲು ಓಲು ಒಂದು ಎನ್ನ ಬಿರೆಲು ರತ್ತುಲಗೆ ಇಟ್ಟು ಕುರೆ ಉಂಟು ಪಾಪೇನ್ ಹೋಲು ಬಿರೆಲ್ಡು ಎನ್ನ ಬಿರೆಲು ಪೋಯಿ ನಂಚು ರತ್ತುಲಗೆ ಹಾ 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 ಒಂಜತ್ತು ರಟ್ಟು ಹೊಂದಿಕೊಂಡರೆ ಇನ್ನೊಂದು ಉಚಿತ ಹೆಂಚಿನೆಗೆ ಕಟ್ಟುಂಡು ಈ ಜಾಗಿಡು ಪೊಣ್ಣು ಓ ಪೊಣ್ಣು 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 ಏನಾದ್ರು ಹಾ ಎಂಕಿ ತಂದ ಜನ್ ಏರು ಗೊತ್ತಾ ನಂದು ಕೊರ್ಲು ತೂಲೆಗೆ ಈ ಮಿತ್ತಡು ಮಾತ ಕೆಲವು ಆಫೀಸರ್ ನಕುಲ್ ಮಾತ ಒಪ್ಪಿರು ಗೊತ್ತುಂಡಿರಿ ಮಿತ್ತಲು ಅಕ್ಕಡ ಆಫೀಸರ್ ನಕುಲ್ ಮಾತ ಅಪ್ಸರಾಂಗಣೆಯರ್ ನಕ್ಲು ಅಪ್ಸೀರದ ನಕುಲ್ ನಾ ಮಾತ ಉಂಡತ ಅವಿ ಎಂಚಿನವು? ಅಪ್ಸೀರ್ ಎಂಜಿನವು ಅಪ್ಸರ ನಕ್ಲು ಅಪ್ಸರಂಗನ ಇಟ್ಟು ಒಂಜಾದುಪ್ಪ ಏರು ದಂಬೆನ ದಾಂಬೆ ಏರು ದಂಬೆ ನಲಿಪುನ ನಮ್ದೆ ಆದುಪ್ಪ ಖಂಡಿತ ಹಾಲತ್ತ ಆದ್ರೆ ನಾಳೆನ್ನ ಸ್ವರೂಪನು ಬಲ್ಲ ಕಾರು ಕಟ್ಟು ಅಂಜನ ಸಮ ಏರು ಮೋನಿಕಾ ಆದುಪ್ಪ ಏನವು ಮೋನಿಕಾ ಅಂದು ಇನ್ನ ಸಿದ್ದಪ್ಪನ ನಲಿಪುನ ಅಲ್ಲ ಪುದರ್ ಮೇನಕ್ಕೆ ಮೊಯ್ನಕ್ಕ ಪುದರಿ ಮೊಯ್ನಕ್ಕಲತ್ತು ಹಾ ಮೊಯ್ನಕ್ಕಲತ್ತು ಊದು ಹತ್ಯ ಹತ್ತು ಕರ್ಪೂರದ ರತಿ ಕುಟೋರ್ತಿ ಮೂಜಿನ ತಾಲ್ ಏರು ಊದು ಹತ್ತಿ ನಾವು ಎಂಚಿನ ಊದು ಬತ್ತಿಯ ಮಗ ಊರ್ವಶಿ ಊರ್ವಶಿ ಹತ್ತು ಹಾ ಹತ್ತು ಒಯ್ ಪೊಚ್ಚಮ್ಮ ಕೈ ನೆಕ್ಕದಿನ ಚೆಂಚಂಚಮಂತಂದು ಅಂದ ಅಂದಾಜೆ ಅಂಡು ಏರು ಇಟಾಚಿ ಅಲಿಪುನಾಲ್ ಕುಡೊಂಜಿ ಕ್ರಿತಾಚಿ ಅವು ಅದಪ್ಪ ಅಪ್ಪಲಾದಪ್ಪ ಅಂದು ಅವಲತ್ತು ಹಾ ಮಂಜಲ್ ದೋಸೆ ಮಂಜಲ್ ದೋಸೆ ಎಂದು ಕುಡೋರ್ತಿಲ್ಲ ಇತ್ತೆ ವಾನಮಣದ ದೋಸೆ ಬರೋದು ತೈ ನಲಿಪುನಲ್ಲಿ ಮಂಜಲ್ ದೋಸೆ ಮಂಜು ಘೋಷೆ ಹಾ ಮಂಜು ಅಲ್ಲ ಅಲತ್ತು ಕಡೇತ ಒಂಜೆ ನನ್ನ ಅವರಿದಿ ಏರು ಆಂಬುಲೆನ್ಸ್ ಕುಟೋರ್ತಿ ನಲಿಪುನಲ್ಲಿ ಇಚ್ಚನೇ ಒಂತೆ ಪೊತ್ತು ಪಾತೆರೊಂದು ಇತ್ತಂಡ ನೀ ಕವ್ವೆ ಬೋಡವ ಕುಟೋರ್ತಿ ನಲಿಪುನಲ್ಲಿ ಅಲುಂಬಸೆ ಆಲಂ ಬಸ್ಸೆ ಆಲಂ ಬಸ್ ಏರು ಆಲಂ ಹೆಂಗಿದ ಆಲುಂಬಸೆ ಆಲ ಆಲ ಅದು ಪನ್ ಇನ್ನು ನಲಿಪುನ ಮತ್ತೆ ಇತ್ತಂದ ಜಾಂಡಿ ಎಂಚ పొర్లు కొంచెం దేవేరు లేరు గొత్తున్నారేకు పొర్లు కొంచెం దేవేరు పొర్లు కొంచెం దేవేరు ఏరు అయిన బొగరి బತ್ತొంದು ಏರು అయిన బొగరి బತ್ತొంದು కైట్ బొగరి ಐನು ಪಗರಿ బగరి బತ್ತొన్న ಹಾ. మమ్ముట్టి ಹಾ మమ్ముట్టి ಏರು ಮಮ್ಮುಸಿಯ పొర్లుದ దేవేరు ಮನ್ಮತೆ మన్ను బత్తి ಮಣ್ಣು ಪತ್ತಿ ಅತ್ತಮ್ಮ ಮಗ. ಮನ್ಮತೆ మన్మతన బొడేది ದಿತ್ತಿ ದೇವಿ ಹಾ ಇನ್ನ ಪುರಾಣ ಜ್ಞಾನ ಜ್ಞಾನ ಮೆಚ್ಚೆ ಹಾಲ ಏರು ದಿತ್ತಿಯ ಹಾಲು ದಿತ್ತಿ ಏರು ಮನ್ಮನ್ ಮನ್ಮತನ ಬೊಡೆದಿ ರತಿಯಾದುಪ್ಪು ಆದುಪ್ಪ ಖಂಡಿತ ಅದು ಅಪ್ಪಗಂಡ ಆಲ ಮೋಲ ಒಂದು ಕುದುರೆ ಬೋಡ ನಮ್ಮ ಅವು ಪಡವಲ್ ಬೊಕ್ಕ ನಡ್ತೊಂದು ಬೋಲಿ ಇತ್ತ ಆಲ ಮೋಲಂದು ನಮ್ಮನೆ ಆಲೋಚನೆ ಅಂತ ಇತ್ತ ಏರಿಂದ ಅಕ್ಕಲ್ದನ್ನೇ ಕೇಂದ್ರ ನಮಕ್ ನಿಗಂಟು ಗೊತ್ತಾ ಪೂಜ ಕೇಳುನ್ನ ಕೇರಣ ನೆಟ್ಟೆತ್ತ ಏರು ಏರು ಬಲ್ಲಿ ಒಳ್ಳೋ ಜೋಗುಲು ಏರು ಬಲ್ಲಿ ಒಳ್ಳೋ ಜೋಗುಲು ಒಳ್ಳೋ ಜೋಗುಲು ಆ
ಹೌದಾ ನಾಯನ ನಾಳೆ ಅಂತ ಗೊತ್ತೇನಾ ಅಂಚತ್ತೆ ಬಕ ನಿಕ್ಲೇದು ತೂದಾನಾಗ ಹಂಗಪ್ಪ ಏತ್ ಬಲುಡು ಹಿರಿಯಂದೆ ಅದು ಬೋದು ಬಾಯಿಡು ಬತ್ತನ ಚಿನ್ನ ಉದ್ಗಾರ ಹೆಂಚಿನವು 120 ಒಂತೆ ಉಂತುಲೆ ಅಣ್ಣ ಓ ಪೊಣ್ಣು ಜೋಕುಲೆ ಓ ಪೊಣ್ಣುಳೆ ನಿಕ್ಲೇನು ತೂದಾನಾಗ ಎಂಕಲನೇ ಎಂಕಲ ಕಲೆದು ಪೋಯನ ಮುರಾಣಿ ಕಲೆ ನಿತ್ಯ ಬೀರಮೇರೆಗೆ ಕಲೆದು ಹೆಂಚಿನ ಹೂ ಕಲೆ ನಮ್ಮನ್ನೇ ನಮ್ಮ ಮದತ್ತು ಹೋಯ ಅಣ್ಣ ಅಂಚಾದು ಪುನಗ ನಿಕ್ಕಲು ಏರಾದುಪ್ಪು ಉಪ್ಪು ನಾವು ಪೊನ್ನುಲತ ಓ ಅಂಚ ಅಂಚೆ ಬರ್ಲಾ ಪುಣ್ಯ ಬೋಡ ಓ ಪುಣ್ಯ ಓ ನಿಕ್ಕಲು ಏರಾದಿಪ್ಪು ಈತ ಸೌಂದರ್ಯ ರಾಶಿ ಆ ಮಿತ್ತ ಮಿದಿಲೋ ಕೊಡ್ದೆ ತಿತ್ತದ ಜತ್ತನೆ ಬರ್ತದೆ ಆದಿಪ್ಪು ಯಾನ ಪಂಡನಗ ಸರಿ ತುಲಗೆ ಕಾರು ಉಂಡು ನಿಕಲ್ನ ಕಾರು ಉಂಡು ಬ್ಯಾಗ್ ಅತ್ತಿ ಸ್ವಲ್ಪ ದೂರ ಉಡುಪು ಅಂಚತ್ತಿ ಮೂಲು ಗೊತ್ತಾಪು ಚಂದ ಜಪ್ಪ ಅಂಚೆತ್ತು ಬೊಕ ಅಂಚೆನ ಸರಿ ನೆಲಕ್ಕೆ ಮುಟ್ಟೊಂದುಂಡು ನೆಲಕ್ಕು ಮಕ್ಕ ನೆಲ ಕೂಡ ನಡಪು ನಿಂಚ ಬೂರು ಜೇರಿ ಅಂಚಾದು ಪುನಗ ಅಂಚತ್ತಿಯ ಮಿತ್ತ ಮಿರಿಲೋಕದ ಅಕ್ಕಲು ಕಣ್ಣು ಬರ ಮುಚ್ಚು ಜೇರಿಗತ್ತಿ ಮಕ್ಕಳ ಬೂರ ಸರಿ ನೆಲಕ್ಕೆ ಕಾರು ತಾಗೊಂದುಂಡು ಅನ್ನಂದು ಒಂತೆ ಮಿತ್ತು ಬತ್ತನ ಅದಾನೆಂಡು ಕಣ್ಣನು ರತುಲಗೆ ಅಲ್ಲ ಕಣ್ಣತ್ತಿ ಅಲ್ಲ ಪೊರ್ಪುನು ತುಲೆಗೆ ಏರು ಪೊರ್ಪಿಯ ಮಿತ್ತದ ಪೊರ್ಪು ಉಪ್ಪು ಪುರ್ವಪ್ಪ ಉಪ್ಪು ಪೊರ್ಪು ಅನ್ನಂದು ಅಂದೆ ಕಾಮನೆ ಬೀಳ್ಳದಲ್ಲಕ್ಕ ಓ ಕಾಮನ ಬಿಲ್ಲು ಕಾಮನ ಬಿಲ್ಲುದಲ ಕೆತ್ತನ ಪುರ್ಪ ಅನ್ನನ್ನು ಅಲ್ಲ ಮೂಕು ತಿಲ್ಲೆಗೆ ಮೂಕತ್ತ ಮಕ್ಕಳು ನಾವು ಕೆಂಚಿನ ಮೂಂಕು ಹತ್ತು ಪೊರ್ಲದ ಮೂಗಿ ಪೊರ್ಲುತ್ತ ಮೂಕು ಅಂದೆ ಮೂಂಕುದಲ್ಲ ಕೆತ್ತಿನ ಅದು ಮಾತ್ರ ಅತ್ತೆ ಅನ್ನನ್ನು ಪಿಲಿ ಪಿಲಿ ಕಣ್ಣುಲು ಪೀಲಿ ಪೀಲಿ ಕಣ್ಣಲ್ಲ ಅಂಚಿನೋ ಅವು ಬಣ್ಣ ಪೀಲಿ ಅಂಚತ್ತೆ ಬಕ ಮುಚ್ಚುನೇ ಬುಲವಣೆ ಅನ್ನನ್ನ. ಮುಚ್ಚುನೇ ಬುಲವಣೆ ಅನ್ನನ್ನು ಅಂಚಿನ ಕಣ್ಣುಲು ಮೂಕು ತಿಲೆಗೆ ಪೊಂಪಾಯಿ ಪುರ್ಪದಲ ಕತ್ತೋಜೊಂದುಂಡು ಇಂಚಿನ ಪೊಂಪಾಯಿ ಪುರ್ಪ ಅವು ಇಂಚಿನವೆ ಒಲ್ದುದೊಂಜಿ ಪೊಂಪಾಯಿ ಪುರ್ಪ ಮೂಕು ಪಂಪಾಯಿ. ಹೋಲಿಸವೇರು ಅಂದ ಪೊಂಪಾಯಿ ಪುರ್ಪ ಎಂಜಿನೇವು ಪಂಪಾಯಿ ಸಂಪಗೆದಲ ಪಂಪಾಯಿ ಪುರ್ಪ ಸಂಪಗೆ ಐತಲಕ ಅತ್ತ. ಅನ್ನನ್ನು ಅಂಚಾದು ಪುನಗ ರಡ್ಡನೇ ವಿಶೇಷ ಅಂದನ್ನ ಕಣ್ಣು ಮುಚ್ಚುನೇ ಬುಲವಣೆ ಅನ್ನನ್ನು ಇನ್ನೇನು ತೂದಾನಗ ಮುಚ್ಚುದು ಪುಲಾಡು ತಿಜಿನಕ್ಲು ನಡಪರೆ ಅಪ್ಲಿಕ್ಲಿ ಬೂರ್ವೇರಿ ಅಂಚತ್ತಮ್ಮ ಬಕ ಇಂದಾ ಓ. ಕಣ್ಣ ರೆಪ್ಪೆ ಮುಚ್ಚದ ನಕ್ಲಿತ್ತು ನಾವು ದೇವರ ಲೋಕದ ಅಪ್ಪಗ ದೇವತೆ ನಕ್ಲಿಕ್ಲತ್ತೆ ಅತ್ತಪ್ಪ. ಓ ಪೊಣ್ಣುಲೆ ನಿಕ್ಲಿನ ತೂದಾನಗ ಎನ್ನ ಲಂಬ್ಯನಲ್ಲ ಉಡಲುಡು ಪುಟ್ಟು ನಂಚಿನ ವಿಷಯ ಒಂಜಿ ನಿಕ್ಲು ಪೊಣ್ಣುಲು ಏರು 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 ನಂದನ ಜಾಲದ ನಂದನ ಮೆಗಿದೆಲ್ಲೋ ನಂದನ ಜಾಲದ ನಂದನ ಮೆಗಿದೆಲ್ಲೋ
ಏರಿ ಅಬ್ಬಾಸ್ ನಲಿಕೆಗಲ್ಲ ತಂಗಡಿ ಅಂಗಡಿ ಏಪ ಬೇರೆ ಏರ್ ಬೇರೆ ಅಂಗಡಿ ಇತ್ತು ಹೊರ್ತಿಗು ಏರ್ ಬೇರೆ ಅಜ್ಜತ್ತು ಬಗ ಅದನ್ನ ನಾಲ್ಕು ಸಮ ಇಜ್ಜಿ ಅನ್ನಕ ಅದೇ ನಂಗೆ ಬೀಳ ದೂರನ ಅಂಗಡಿ ನೀನ ಏರಿ ಇತ್ತು ಇರ್ಲಿ ತಂಗಡಿ ಅಂದ್ರೆ ಅಂಗಡಿ ಅಂಗಡಿ. ಅವು ತಂಗಡಿಗೆ ಇದು ತಂಗಡಿಯಾ ದೂದದ ಮತ್ತೆ ಒಂದು ಮೇರೆ ತಂಗಡಿ ಹಾಲೆನ್ನ ತಂಗಡಿ ಈರು ಯಾನಲ್ಲ ಪಲ್ಲಿ ಹಾ ನಮ್ಮ ಮೇರೆ ಎನ್ನ ಫಲ ಲೆಕ್ಕ ಯಾನ್ ಮೆಕ್ಕಿ ಈ ಪಲ್ಲ ಏರು ಈರು ಎನ್ನ ಫಲ ಲೆಕ್ಕ ಅನ್ನ ಯಾನ್ ಮೆಕ್ಕಿ ಈ ಇಂಚ ಮೆಗ್ಗಿ ಅಪ್ಪಣೆ ಅಲ್ಲದ ರೀತಿ ಬಲ್ಲಿ ಪಡಂಗಿ ಇಪ್ಪಡ ಅಲ್ಪ ಸರಿಯಾ ತಂಗಡಿ ಮೊಕ್ಲಿರುವ ನಮ್ಮ ಪರಿಚಯ ಕೇಂದ್ರ ಪಣ್ಣಾಂಡ ಮೊಕ್ಲಿ ಈ ಊರಿಗೆ ಪಸತ್ತು ಪಂಡು ಲೆಕ್ಕ ಖಂಡಿತ ಅತ್ತ ಅಂಡ ಮೊಕ್ಲಿ ಪರಿಚಯ ಕೇಂದ್ರಿ ಮೊಕ್ಲಿಗೆ ನಮ್ಮ ಪರಿಚಯ ಪನೋಡು ಅಂಚಾದು ಅಂದ್ರೆ ಎಂಕ್ಲ ಗೀತು ಗೊತ್ತವ್ರು ನಿಕ್ಲೇನ ಪೆದ್ದಿನ ಅಮ್ಮೇರು ತಾಂಕಿನ ಅಪ್ಪೇರು ಇನ್ನೊಂದು ಎಂಕ್ಲಿಗೆ ಬಂದ್ವನ ಪೆದ್ದಿನ ಅಮ್ಮೇರು ತಾಂಕಿನ ಅಪ್ಪೇರು ನಿಖಿಲ ಊರು ಅಂಚನೇನ ಅಯ್ಯನವು పెద్దన అప్పే ಪೆದ್ದಿನ ಅಪ್ಪೇರು తాంకన అమ్మేరు ಅಮ್ಮೇರು ಒಂಚೂರು ವ್ಯತ್ಯಾಸ ಸುರುಕು ಪನದೈ ನೀನು ಬುಕ್ಕ ಬಂತು ಯಾನ್ ಮಣ್ಣು ಒಂಚೂರು ಅನ್ನಂದ ಇಂಕೊಂತ ಹೌದಾ ಅದೇ ಅಂಚನೆ ಪುಣ ಅವಿನ ದಾದನ್ಲ ಉಜ್ಜಿ ಉದ್ದ ಮಂತರ ಆತಜೆ ಒಲ್ಪಲ್ಲ ಈ ಜಿಂದು ನಿಕ್ಕಲಿತ್ತ ಸಂಗತಿ ಇನ್ನು ಗೀರಿ ಇದು ದೂರೋಡು ತೋಜುನತ್ತೆ ಎಂಜಿನ? ಆ ಊರೋಡು ದೂರೋಡು ಎಂಜಿನ? ಪುದರುಂಡು ಆ, ಎಂಜಿನ? ನಂದನ ಬಿತ್ತಲು ಪಂಡದು ನಂದನ ಬಿತ್ತು ನಂದನ ಬಿತ್ತಲ್ದ ಅದು ನಂದನ ಮೆಗಿದಿಯಲ್ಲೂ ಎಂಕುಲು ಇರುವೇರು ಸೈನ್ಯವರ ಏರಿಯಾ ದಾಲ ಇಚ್ಛೆ ದಾದ ಹೇಳಿ ದಾದ ಬಾತೇನು ಅಂಚತ್ತು ಎಂಕಲ್ಲ ಆತೆರೋಗು ಅಮ್ಮ ಹೆಂಚಿನ ಎಂಕ್ಲೆ ಗೊತ್ತಾಯ್ತ ಸಂಬಂಧ ಸಂಬಂಧ ಐಕ್ ಬಂದ್ಪುಣೆ ತೋಟದಲ್ಲಿ ಒಲ್ಪ ಇತ್ತು ನಂಚಿನ ಬಿತ್ತಿಲ್ಲ ಬಿತ್ತಿಲು ನಂದನ ತೋಟ ಬಿತ್ತಿಲ್ಗೆ ಸುದೆ ಅಂದೆ ಒಂದು ಸುದೆ ಓಲಿಪುಂಡು ದೇವಲ್ಲ ಅಲ್ಪ ಬಿತ್ತು ಪುಟ್ಟುಂಡು ಆಹಾ. ಕಡಲು ಓಲಿಪುಂಡು ಎತ್ತು ಪುಣ್ಯ ಒಟ್ಟುಗೆ ಎಂಚ ಸೇರುಂಡು ದೇವರಿಗೆ ಗೊತ್ತವು ಹತ್ತು ಪರಿಚದ ಸೇರುಂಡು ಬರ್ತದೆ ಸೇರು ಅಂಚನೇಜ ಅನ್ನ ನಮ್ಮ ಉಚ್ಚಿಲ ಅನ್ನ ಮೆಕ್ಕಲು ಮಕ್ಕಳ ಐತೆ ತೋಟಕ್ಕೆ ನಂದನ ಬಿತ್ತು ನಂದನ ಬಿತ್ತಲಿ ಗೊತ್ತುಂಡ ಪಕ್ಕ ನಮಡ ಬಿತ್ತಲಿ ಎಪ್ಪಲ ಮತ್ತು ನಾಕುಲಿ ನಂದನ ತಂಗಡಿಯಲ್ಲೂ ಎಂಕುಲು ಇರುವೇರು ನಂದನಿ ಕುಸುಮ ಕಾಂಚನ ಗೊತ್ತುಂಡ ಹಾ? ಎಂಕಲ ಪುದರ್ ಕುಸುಮ ಎನ್ನ ಪುದರ್ ಕುಸುಮ ಎನ್ನ ತಂಗಡಿನ ಪುದರ್ ಕಾಂಚನ ಎಂಚಿನ ಪುದರ್ ಮಾರೆ ಒಂಜಿ ಪೂತ ಪುದ ಕಸುಮ ಕುಸುಮ ಕಸುಮ ಕೋಂಚನ ಕಾಂಚನ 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 ಬಣ್ಣ ಹೆಂಚಿನ ಕಾಂಚನ ಪಣವು ಹಣ ಬಂದಿತ್ತೆ ಅಪ್ಪ ಮೌಲಿತ್ತಿನ ಮಂಡೆ ಚೇಚಿ ನಮ್ಮ ಅಲ್ಲಿನ ತುನಗೊಂತೆ ಪಣವು ಇತ್ತಲೆ ಕಥೋಜುನ ಅನ್ನ ಪಣವು ಇತ್ತಲಕ್ಕೆ ಲಿಂಚನೆ ನನ್ನೊಂತೆ ಸಪುರ ಸಪುರ ಪುಣ್ಯ ದಾಯಿ ದಾನೆವು ಅಕ್ಕಲು ತಿನ್ಪುಜಿರು ಬಂಜಿ ಇನ್ಪು ಜರ ಪಣವಿ ಒರಿಯಾಡು ಅಂದಪ್ಪ ಇದು ಎಂಕುಲು ಇಲ್ಲದ ದೇವನ ಪುಷ್ಪಗಾದು ಕಾಡಿಗೆ ಬತ್ತ ತಂಗಡಿ ಪೊಡ್ತಾನತ್ತ ಮೇರೆ ದೊಡ್ಡ ರಾಣಿರು ತರೆಟು ಗಂಗೆನು
ಅಂಚತ್ತು ನನ್ನ ಪುದರ್ ಸೇರಿ ಪುದಾರೆ ಕುಸುಮ ಕಾಂಚನ ಕುಸುಮಾಂಡಿನಿ ಏರಿ ಕುಸುಮಾಂಡಿನಿ ಇಂಗಿನ ಕುಸುಮ ಕಾಂಚನ ಎತ್ತು ಪುರ್ಲುದ ಪುದರ್ ಸೇಕಿ ಕೆಲವು ಜನ ತಪ್ಪುದಾರಿ ನಮ್ಮ ಆತು ಉದ್ದ ಬರ್ಚಿ ಮೋಕೆ ಲೆಪ್ಪುಗ ಕೂಸು ಲೆಪ್ಪುಗಲೆ ಏರಿ ಉದ್ದ ಪುದರ್ನ ತುಂಡು ಮಂತನ ಮೋಕೆ ಹೆಚ್ಚಂದ ಅಂತ ಕೂಸು ಅಂಚನ ಅನ್ನ ಅನ್ನ ಕೂಸಾ ಎಂಚು ಕೂಸಾ ಅಂಚತ್ಯ ಕಾಂಚನ ಕಾಂಚಿ ಏರಿ ಕಾಂಚಿ ನಿನ್ನವ ಯಾನ್ ಕಾಂಚಿ ಕಾಂಚಿ ಬಿಡಾಲಿಡು ಮೋಕೆ ಪುಟ್ಟನೆ ನಿಕ್ಲೇನು ತುದಾನಗ ಎಂಚಲೆಪ್ಪುಗ ಎಂಚಲೆಪ್ಪುಗ ಅಂದ ಇಪ್ಪಡಿ ಪುರ್ಲುದ ಪುದರ್ ಅನ್ನ ಕೈತಲ್ದ ಉರುದಾಲು ಅಂದಪ್ಪ ಇತ್ತೆ ದಾದ ವಿಷಯ ನೀನು ದಾನೆ ಹೊತ್ತೀನಿ ಅನ್ನ ಪುರ್ಪಗು ಬರ್ತೀನಿ ಎಂಕಲು ಇತ್ತೆ ಎಂಕಲ ಗುರ್ತದಿಕ್ಕಂದ ಏರಿಯ ಪನಿಯ ಏಕೆ ಮೆರ್ನ ಗುರ್ತೇಕಿಜ ಸೀಕದಾರ ಸೀಕಿದ ರತ್ತ ಮಾರಾರೆ ಮೆರ್ನ ಪರಿಚಯ ಇಜ್ಜ ಅರೆ ಸೀಕ್ ಅಂದ ಪಲ್ನಕಾಂಡ್ ಮೆರ್ನ ಗುರ್ತೈಜ್ಜ ಅಂದು ಜನರು ಗೊತ್ತಾಂಡ ಇಂಕ ಅಂದಾಜ ಇಜ್ಜಿ ಇಜ್ಜಿ ಹೆಚ್ಚಿನ ಮಂಗ ಮಿತ್ರನ ಮಿತ್ರೆ ಮೇಲೆ ಅವು ಏರೆ ಮಂಗನ ಮಿತ್ರೆ ಮಂಗನ ಮಿತ್ರೆ ಏರೆ ಮಂಗೇರೆ ಆಯನ ಪುದರ್ ಮಂಗಿ ಅವನಿ ಮಂಗ ಮಿತ್ರೆ ನನ್ನ ಬದರ್ ಮಂಗೆ ಎಂದು ಅವನಿಗೆ ಮಂಗ ಮಿತ್ರೆ ಯಾನು ಪ್ರೀತಿ ದಿಂಚಲೆ ಎಪ್ಪುನೆ ಎಪ್ಪುನ್ ಮಿತ್ರೆ ಈ ಎಂಚಲೆ ಎತ್ತಿನ ವಂಚ ಮಂಗೆ ಇತ್ತೆ ನಿನ್ನ ಪುದರ್ ಮಂಗಿ ಹಣ್ಣು ಬಿರುವೆ ಬಂಡಯಾನೆ ಓ ಹೋ ಹೋ ಹಣ್ಣು ಬಿರುವೆ ಅನ್ನು ಅನ್ನು ಅನ್ನ ಮಾತೆಲೆಗಳ ಬಿರುವೆ ಮಾತಿರಲ ಮೇಲೆ ಬಲಮೆನ್ನು ಬಲಮೆನ್ನು ಮಾತಿರಲ ಮೇರೆ ಅವಳು ಎಂಚಿನವು ಮೋಕೇಡಿ ಗೌರವ ಚತ್ತೆ. ಬಲಮೆನ್ನು ಹಣ್ಣು ಬಿರುವೆ ಹಣ್ಣು ಬಿರುವೆ. ಮಾತೆಲೆಗಳ ಬಿರುವೆ ಎಂದು ಪುದರುಂಡ ಇಜ್ಜಿ. ಎನ್ನೊಟ್ಟಿಗೆ ಆ ಪುದರ್ ಸೇರಿದ ಸೇರಿದ ನಾವು. ತನಸ್ತಿಕೆ ಅಂದಪ್ಪ ಇತ್ತೆ ಒಂದು ದಾಲ ಬೇತ ದಾಲ ವಿಷಯ ಅತ್ತು ಬಗ. ನಮ್ಮ ಸುತ್ತದ್ದು ಅಂಚಪುರದ ಹೆಚ್ಚ ಪುತ್ರ ಬಚ್ಚಿ ಸಮಯ ಉಂಡತ್ತೆ ಬರೆದುವಾರ್ದು ದಾದ ಗೊತ್ತುಂಡ ನಿಕ್ಲೇನು ತೂದಾನಗ ಎಂಕಲ್ನ ಒಂಜಿ ಆಯ ಉಲ್ಲೆತ್ತ ಮನ್ ಮತ್ತೆ ಅತ್ತ ನಿಕ್ಲು ತಂದುಲ್ಲಾರ ಅಂದ್ ಎಂಕೆಗೆ ಪೊಡ್ತಾ ಮನ್ಮಥನ ಐನು ಬಗರಿ ಅಶೋಕ ಮಲ್ಲಿಕ ತೂತ ರಸಾತಲ ಪಾತಲ ಪೂರ ಮಾತು ಪಡಪಟ ಪುಡ್ತು ಐನು ಪಗರಿಡು ಓರೋನೆ ಎಂಕ ಬುಡ್ನೆ ಬುಡ್ದು ಐನು ವರಾನೆ ಬಿಡ್ತೀರಿ ಅದಾದವ್ಯ ಪಗರಿ ಪಗರಿಯ ಪಗರಿನು ಬುಡ್ದಾನಗ ಎನ್ನ ಉಡಲು ದೊಲೈಡು ದಾದನ ಬೋಡು ಅನ್ನ. ಬೋಡು ಬೋಡ್ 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 ಒಂದು ರೀತಿಯ ಸಂಕಟ ಅನ್ನ. ಅರೆ, ಆ ಸಂಕಟಕ್ಕೂ ಮರ್ದೋಲು ಇಜ್ಜಿ ಮಕ್ಕ ಸಂಕಟ. ಕೇರಳ ಬಾರಿ ಮುಟ್ಟ ಪಂಡಿತೇರ್ನ ಇಡ್ಲದ್ದು ಗುಣ ಅಪ್ಪನ ಅವು ಆವಡುದಾಂಡ ಕೂಲೆ ಪಂಡಿತೇರ ನಿಕ್ಕಂಡ ಒಂಜಿ ಮಲ್ಲ ಮನಸ್ಸು ಮಂತದು ಬುಕ್ಕದ ಅಲತ್ತೆ ಅಂತೆ ಅಲ್ಪ ಒಂಚೂರು ಪುಲ್ಲದ ಮತ್ತೆ ಕೈತಲದ ಪಾತೆ ಐದು ಬುಕ್ಕ ಅಪುರ ಬುಕ್ಕ ಪನ್ನೀರ್ ಒಂಜಿ ಎಡ್ಡೆಂತಿರು ಸುಸಂಸ್ಕೃತಿ ಎಡ್ಡೆ ವಿದ್ಯಾವಂತ ಎನ್ನದು ನಿಖಲ ಒಂಜಿ ವಿನಾಡು ನಯ ವಿನಾಡು ಪಾತೆಯ ಪನ್ನಾಂಡ ದಾನಯ ಬಾಯಿ ಮುಚ್ಚಿ ಈ ಮುಚ್ಚಿ ಬನ್ನ ಬಾಯಿ ಮುಚ್ಚಿ ಪಾತೆರಿಯನ್ನು ಜಾಗೃತಿ ಆ ಪಾತೆರಿ ಅಚ್ಚನ ಮುಂಚೆ ಮುಂಚೆ ತಾನೇ ನಾನೇ ಇದು ನಿಂಡೆ ಉದಾನೆ ಕಾವಂದ ದಾದೆ ಪೊಣ್ಣೊಂದೆಂದರ ಹತ್ತು ಸುಲಭ ಮನ್ಪಚ್ಚಿ ಗೊತ್ತುಂಡ ಪೆಟ್ಟು ಕೊಡ್ತೀರಿ ಗೊತ್ತುಂಡ ಪೆಟ್ಟು ತಿಂತೇನೆ ಎಲ್ಲ ಕೈಲ ಪೆಟ್ಟು ನೋಡಾವು ಜಾಗ್ರತೆ ಮರ್ಯಾದಿಡಿ ಸಾಧಿಗೆ ಅಡ್ಡ ಒಂದು ಸಮಾಧಾನ ಜಪ್ಪುಗ ಸಂದೀಪಣ್ಣ ಸಮಾಧಾನ
ಇಲ್ಲಡು ಕೋರಿ ಪೂಂಜೆ ಕೆಲೆಪ್ಪು ಪೆರಡೆ ಕೆಲೆತ್ತುನಾ ಕೀಲು ಪೂಜೆ ಎಂಕತೆ ಕಬಲ ಕೊಡು ನೋಡು பொண்ணு பொண்ணாதே இத்தனை பொருள் ಅವೇ ಶೋಭೆ பொண்ணுங்க மேய்க்க கைப்பாட்டினக்குள்ள யாரெல்லாம் பதுக்குது உளித்தினக்குள்ள இచ్చారు ಎಲ್ಲ ಬದುಕೊಂಡ ಈ பொண்ணலಕ್ಕೆ ಸಾಧಿ புடியாரு ನಾ ಎನ್ನತ್ತೆ ಕೆಲವು ದಕ್ಷಿಣ ಅಭ್ಯಾಸ ಎಂಚ ಇತ್ತೆ ತೂಡುಕೊಂಡು ತೂಪುನೆ ಆತು ಹುಲ್ಲುನು ಏರು ಎಂಚ ಉಲ್ಲೇರು ಅನ್ನ ತೂದು ಬರೋನೆ ಕೈತೆ ಎಟ್ಟೆ ಬೇಲೆ ಮನ್ಪುನಾಗ ಇಂಚಿನ ಮತ್ತೆ ಇಡೇಟ್ ಲಕ್ಕೊಂಡು ಬರ್ಪುನ ಕೆಲವು ದಿಕ್ಕು ನಮ್ಮ ಅನ್ನ ರಕ್ಷಣವಂತೇರು ಒಂಜಿ ರಕ್ಷಣೆ ಅನ್ಪುನ ಲೆಕ್ಕ ಅಂತ ನಕ್ಲೆಗೆ ಪೊಣ್ಣುಲೇನು ಬತ್ತನಾಗ ಕರ್ಮುದ ಬೇರೆ ಬರ್ಲೆಕ್ಕ ಹಾಪುಡತ್ತ ಜಂಟಿ ಅಡ್ಡ ಬತ್ತಲೆಕ್ಕನೆ పొన్నులేను తర్కద వస్త్ర ఇచ్చిన అప్పుడికే ಎಂಗಿನ ಕರ್ಮದ ಬುದು ಪೇರು ಅಂದೆಯ ಸಾಹಿತ್ಯ ಉಂಟು ಮೇಡಮ್ ಒಂತಿಲೆನ್ನ ಈತ ಒರ್ರೂರ್ ತೋರನೆ ಬತ್ತಾತ ಮಾರಯ ನಿನ್ನ ಇದಾದ ಕೃಷ್ಣ ಪಣ್ಣಿ ನೆಂದನ ಎನ್ನೆಯನ್ನ? ಅಂದೆಯ ಕೃಷ್ಣ ಪಣ್ಣಿ ಯಾರು ಗೊತ್ತಿಲ್ಲ ನಿಕ್ ನಾನು ಯಾನು ತೊಯ್ ನಾತು ನಿಕ್ಲು ಯಾರು ಗೊತ್ತಿಲ್ಲ ಕೃಷ್ಣ ಏರು. ಆನಿ ಮಜಾ ಭಾರತೋಡು ಒಂಜಿ ಕತ್ತೆ ಆತ ಗೊತ್ತಿಲ್ಲ ಎಂಚಿನ? ಮಜಾ ಭಾರತೋಡು ತೂತಾನಿ ನಿನ್ನ ಬಾಯಿಗೆ ಸುರು ಬಜೆ ಮುಟ್ಟವು ದಾನೆ ಭಾರತೋಡು ಐದದಾನೆ ಆಯ್ತೀನಿ ಸೈಡ್ ದ್ರೌಪದಿ. ಸೈಡ್ ಇಂದ್ರಿ ಅದಲ್ಲ ಸೈಡ್ ಇಂದ್ರಿ ಸೈರೇಂದ್ರಿಯ ಸೈಡ್ ಸೀರೆಗೆ ಕೈ ಬರತು ಹಿಂದೆ ಕಮಲಾಸನೆ ಯಾರು ಕಮಲಾಸನ ದುಶ್ಯಾಸನೆ ಕೈ ಬಂದ ಕೃಷ್ಣ ಪನ್ನೆ ಒಲ್ಪಾರ್ತು ಪಾಪ ಬಾರೊಂದು ಸೀರೆ ತುಂಬ ಒಂದು ವೈದ್ಯರು ಅಂದ? ಇನ್ನ ಇತ್ತ ಕೃಷ್ಣ ಪನ್ನೆನೆ ಆ ಕೃಷ್ಣಪ್ಪಣ್ಣ ನೆನಪು ಮಂತ ನಿಖಲೆ ಪಾಲ್ಗ ಅವೇ ಕೃಷ್ಣಪ್ಪಣ್ಣ ಅದು ಈ ದುಚ್ಚಾಸನೇನ ಯಾನೊಟ್ಟಿಗೆ ಪುನಃ ಶಕ್ತಿಯ ತಾಜಾ ಪ್ರಾಣಿಗಳ ಸತ್ಯಾನ್ ಕೃಷ್ಣ ಪನ್ನೆನ? ಇಚ್ಚಿ ಕೃಷ್ಣ ಬನ್ನಿ ಏರಿ ಪಕ್ಕಡೆ ಇಜ್ಜನ ಎಂಕಿರಿಡ ಸಂತೋಷ ದಾದೆ ಗೊತ್ತಿನಿ ಎಂಚಿನ? ಇಂಚ ಪೊನ್ನುಲ ಮಿ ತೌಲ ಅಕ್ಕ ಯಾಂಕ್ ಹೆಂಗ್ ಮೇರ್ನ ಮಿ ಬಾರಿ ಗೌರ ಎಕಡೆ? ಹಿಂಗ
ಅಕ್ಕ ಬೊಕ್ಕ ಜನ ಯಾನ್ ಪಂಡೆ ಹಾ. ಪೊನ್ನುಲ್ನ ಸುದ್ದಿಗೆ ಬೊರ್ಚನ್ನ ನಮಕ್ ದಾಯೆ ಪೊನ್ನುಲ್ ಪಂಡ ಆಪೆ ತಂಗಡಿಯಿಂದ ನಮ್ಮ ಗಲಿಗೆ ಗಲಿಗೆ ಬಣ್ಣ ಬದಲ್ ಊಸರ ಒಳ್ಳಿಲು ಬಂಡ ಎನ್ನ ಬಲ್ತಿದೆ ಅನ್ ಬಲ್ತಿನ. ಮರ್ಯಾದಿನ ಮೂಲ ಉಂಚಂದ ಜೂವೋರಿ ಅಂತ ನನ್ನ ಬರ್ತ ఆయన పెరియ పోయా పోయా ಕೋಪುನತೆ ಒಣ್ಣುಲ ಸುದ್ದಿಗೆ ಮಿನಿ ಬಪ್ತಾರೆ ನಾನು ಖಂಡಿತ ನಪ್ಪಿದೈವು ಖಂಡಿತ ಈ ರೀತಿ ನಲ್ಲಿ ಬೆಂಗ್ಳು ಬರ್ತೀನಿ ಹಾ. ಸತ್ಯ ಈ ರೀತಿ ನಲ್ಲಿ ಬೆಂಗ್ಳು ಬರ್ತೀನಿ ನೆಕ್ಸ್ಟ್ ನಡೆ ಸಾಕ ಬರ್ಪೆ ಮನಗಾದಿನ ಈರೇ ಮನಸೊಡನ್ನಿನ ಕೇರಿ ಮನಗಾದಿನ ಈರೇ ಮನಸೊಡನ್ನಿನ ಕೇರಿ ತಾನೇ ಕೈದಿರೋ ಏನೋ ಮತದ ಏನೇ ಕೈನ ಬಂದೊಡು ಏನೋ ಮತದ ಈರೇ ಕೈನೆ ಬಂದೊಡು ಬಂದು ಕೇಳಿ ಕಾಂಚನ ಕುಸುಮ ಮನ ಕಾದಿನ ಈರೇ ಮನಸ್ಸಿಡೆನ್ನಿನ ಏನಿ ನೀರು ಬರ್ಪಿನ ಒಂಜಿ ಅರೆಗಳಿಗೆಲ್ಲ ಕೊಡ್ತಾದ್ರೆ ಪನ್ನಾಂಡ ಒಂಜಿ ಪೆತ್ತದ ಮಿತ್ತು ಎಂಚ ಪಿಲಿ ಬೂರುಂಡು ಅಂಚೆನೆ ಎಂಕ್ಲ ಮಾನ ಪಟ್ಪಿನನು ಈ ಪುರ್ತಕ ಕಲೆಯೋಡಾಯ್ತಿನ ಸ್ಥಿತಿ ಬಯತ್ತು ಮುಳ್ಳುದ ಮಿತ್ತ ಕುಂಟು ಬೂರ್ನಲ ಕುಂಟುದ ಮಿತ್ತ ಮುಳ್ಳು ಬೂರುಂಡಲ ಪರಿಪುನಿ ಕುಂಟೊಂದು ಪನ್ಪುನ ಊನಿಕಲ್ನ ಗೇನಡುಬಹುದು ಅಂದು ಅಂಚಾದ ಪುಣ್ಣನ ಮಾನ ರಕ್ಷಣೆ ಎಂದು ಪನ್ಪುನವು ಪ್ರಧಾನ ಅತ್ತೆ ಒಂಜಿ ಸಂಸ್ಕಾರವಂತೆ ಅದು ಯಾನ ಕೆಲಸವನ್ನು ಮಲ್ಪಡಾಯಿನ ಈಗ ಕರ್ತವ್ಯ ಅದು ಬರ್ತದೆ ಇನ್ನ ಕೆಲಸ ಎಂಕ್ಲು ಮೆಚ್ಚಿದ ನಕ್ಕುಲ್ಲ ಅಂಚಾದ ಎಂಕ್ಲ ಇರುವೆನ್ನಲ್ಲ ಹಾ. ಉಡಲ್ಲ ಅಂಗು ಒಂಜೇನು ಪನ್ಪ ದಾದ. ಅವನ್ ನಿರ್ವಹಿಸಾರ ಅಪ್ಪಣ ಪನ್ನೆಗೆ ದಾದ. ಎಂಕ್ಲ ಮಾನವ ಕಾತಿನಾರೆ ಈರು ಹಾ. ನನ್ನ ಮಿತ್ತಿಗೆ ಮಾನವ ರಕ್ಷಣೆ ಅದು ಹಾ. ಎಂಕ್ಲ ಖಂಡನೆ ಆದ ಈರು ಬರುವಾಗಿ ದಾಯಕಿ ನಮ್ನದ ತೆಲಿಕೆ ಈ ತೆಲಿಕೆಗೆ ದಾದ ಅಂಡಲ್ಲ ದಾಯೇಂದು ಪಂಡ ದಾಯಕಿ ಕಾಲ ಅಂದು ಪನ್ಪುನವು ಪ್ರತಿ ವರಿಯಾಗಲ ಹಾ. ಒಂಜೊಂಜಿ ಅವಸ್ಥಾ ಭೇದನು ಕೊರ್ಪುಂಡಿಗೆ ಸತ್ಯ ಮಾನ ರಕ್ಷಣೆನ ಮಲ್ತೆ ಪನ್ಪಿ ಕಾರಣಗಾದಿ ನಿನಕಲ್ನ ಮಾನಗು ಯಾನು ಒರಿಪೆರೆ ಬೋಡಾದ ನನ್ನ ದುಂಬುಗ ಖಂಡನೆಯಾದ ಬರಡು ಪನ್ಪಿನ ಪಾತಿರನು ಪಂಡೊಂದುಲ್ಲಾರೆ ಅಂದು ಖಂಡಿತವಾದಲ ಲೋಕ ವ್ಯವಹಾರದ ಮಿತ್ತ ವಿಶೇಷವಾಯಿನ ಪ್ರೀತಿ ದೀನಾಯೇ ಯಾನತ್ ಯಾನೇರು ಯಾನ ಎಂಚ ಈ ಗೇನ ಎನಡ ಉಪ್ಪು ನಿಡ್ದಾದ ನಿಕಲ್ನ ಆಶೆನೆ ಈಡೇರಿ ಸೈರಿಂಕ ಸಾಧ್ಯಂಚಿ ಅಂಚ ನಿಕಲಿಗೆ ಒಂಜಿ ಸಮಾಧಾನದ ಪಾತಿರನು ಪನ್ಪೆ ಎಂಕ್ಲಿಗೆ ಬೊಕ ರಕ್ಷಣೆ ಎಂಚ ಪನ್ನೆ ಎಂಕಲ್ನವ ಎನ್ನವಾಯಿನಂಚಿತ್ತಿನ ನೆಲೆ ಪನ್ಪಿನವು ಹಾ. ದುವೆ ಅಯ್ಯಂಗಲೆ ಕಟ್ಟೆಡು ಉಪ್ಪಯ್ಯನ್ ಅಂದಿ ಒಂಜಿ ವೇಳೆ ಹಾ. ನಿಕಲ್ನ ಜೀವನಡು ಹಾ. ಕಷ್ಟ ಪನ್ಪುನವು ಬತ್ತದು ನನ್ನ ದುಂಬುಗು ದಾನ ಎಂಕ್ಲೆಗೆ ಬದುಕಿರ್ನೆ ಸಾಧಿಂಚಿಂದ ಪನ್ಪುನ ಸ್ಥಿತಿ ಒಲಾನ್ಲ ಬತ್ತುಂಡ ಹಾ. ಆ ಪೊರ್ತುಗು ಎನ್ನಡೆಗೆ ಬಲೆ ಎನ್ನ ರಕ್ಷಣೆ ನಿಕ್ಲೆಗುಂಡು ಹಾ. ಆಂಡ ನಿಕ್ಲೆ ಎನ್ನಿನ ಈ ಆಕಾಂಕ್ಷೆಯನ್ನು ಮಾತ್ರ ಎನ್ನಡ ಪನಿಯರಬಲ್ಲಿ ಹಾ. ನಿಕ್ಲೆಗೆ ಬೆರಿತಾಂಗ ಅದು ಎನ್ನಡದಾಪುನ ಚಿತ್ತನ ಸಕಾಯನು ವಾ ಕಾಲಗುಲ ಯಾನು ಕೊರ್ಪೆ ಇಲ್ಲ ಪಾತ್ರೆ ಎಂಕ್ಲೆ ಉಡಲು ಸತ್ತೋ ದೇವರಟ್ಟೆ ಮಲ್ಪಡು ಉಂಗದೇರೆ ಬನ್ನಗಾದಿಯೇ ರಂಗದ ಗಾಯಂಗೆ ಕಟ್ಟೆಡು ರಂಗದೇರಿ ಕೊಂದಿನ ನಿಜ ರಂಗ ಗೆಲ್ಲುವುದು ಯಪ್ಪ ಜೀವಂಡುಂದಾಗಿ ಯಾಂಡುಂದೊಂಜಿ ಅಪ್ಪ ಸ್ಥಾಪನೆ ಮಾಡ್ತೀನಿ ನಿಂದು ದುಪ್ಪುಣೆ ಹಿರಿಯರೇ ಸ್ವಾಮಿ ಭೂಮಿಡು ದೇಗುಲ ಬೈದರು ರಾಮೇದ ರಂಗೆದ ಕೃಷ್ಣನ ರಾಮೇನ ರಂಗೆದ ಕೃಷ್ಣನ ಸ್ವಾಮಿಲ ಸ್ವಾಮಿ ಓ
ಸ್ವಾಮಿ ತಾನೆಪ್ಪ ಇದೇ ಒಂಜಿ ಸೊಲ್ಮೇಲು ಇರೇಗಲ ಈ ಯಾಣಿ ಸುರು ತೂಪಣೆ ಅತ್ತೆ ಹಾ ಏಪಲ ಉವೇ ತಾದಿಡ ಅಂಚಿ ಪೋಪಣೆ ಯಾಲ್ನ ಇರೇನು ಪೋಪುನ ವರ್ಪುನ ತೂವೊಂದುಲ್ಲೆ ಅಪ್ಪಗ ಇಲ್ಲ ಜನ ಹುಷಾರುಲ್ಲ ಅಂದಪ್ಪ ಅಡೇಗೆ ಮಣಿಮ ಮುಚ್ಚಂಡ ಕುಳ್ಳುದಿಲ್ಲ ಅಂದ ಯಾನು ಹೊರ ಪಣಗ ಒಂಜಿ ಕಾರ್ ಕುತ್ತೋಪು ಕೆಲವು ಸರ್ತಿ ಅಗತ್ಯ ಜನ ಪೊಕ್ಕಡೆ ಪಾತಿರ್ದು ದಾಯ ನಮ್ಮ ಉರಿಯಡ ಒಟ್ಟ ಅಂದನ ಕೇನೋಡು ಹೊರ ಎನ್ನಾಲಿಗೆ ಕುಲೋ ಅಂಚಂದ ಪೋಪುನ ತೂವೊಂದುಲ್ಲೆ ರೀ ಹೊರ ಅಡ್ಡು ಕಾರ್ಲ ಮಿತ್ತದು ತಿಪ್ಪುವಾರು ಅಂದ ಹೊರ ತರೆ ಒಳ್ಳು ಉಂಡುಂದಿಲ್ಲ ಗೊತ್ತಾ ಅಂದಂದು ಒಂದು ಆಲೋಚನೆ ಇಟ್ಕೊಂಡು ಇನಿ ಅಂಚಿ ಒಂಜಿ ಅಂದಾಜಿ ಮಂತದೇ ಬತ್ತೀನಿ ಏರಂದು ತೂವೋಡು ಓಹೋ ಇನಿ ಒಂಜಿ ಮೂರ್ತಿಗಳು ಲೆಕ್ಕ ತೋಜಿನಿ ಹಾ. ಸಾಧಾರಣ ಹೆಣ್ಣು ಒಂಜಿ ಲೆಪ್ಪುಗೆ ಅಲಿಕ್ಕದು ಬಿಡ್ತಿಲ್ಲ ಅಕ್ಕ ಲೆಕ್ಕ ಲಕ್ಕೆ ಅಂದಂದು ತೂಣಗೆಡ್ಡೆ ದೇಕಿಳ್ಳಾರೆ ಹಾ, ಹಾ. ಉತ್ತಗೊಳ್ಳಾರೆ ಅಗೆಲ್ಲ ಕೊಳ್ಳಾರೆ ಹಾ. ಒಂಜಿ ಲಕ್ಷಣ ತೋಜೊಂದುಂಡು ಆವಡಪ್ಪ ನರಮಣ್ಣಿ ಒಂಜಿ ಚೂರು ಎಂಕಲೆರ್ದು ವ್ಯತ್ಯಾಸ ತೋಜೊಂದುಳ್ಳಾರೆ ಹಾ, ಹಾ. ತುತ್ತ ಐತಲ್ಲ ಇರ್ನ ತುಳಿ ಎರ್ನ ತುಳಿ ಹಾ. ಇರ್ಲ ಬಗೆಲುಂಡು ಹಾ. ಅಂಚೆ ಏರು ನಂದಾಯ್ ಹಾ. ಯಾನು ಮೂಲೆಲೆ ಪಾಪ ಇರ್ಲ ಕುಳ್ಳುದಾರಿಂದ ಬಂದ್ಬಾರ ಅಂದೆ. ಇರ್ಲ ಪಾತಿರ್ದು ಯಾನ್ಲ ಪಾತಿರ್ ಅಂದಂದು ಈ ತಪ್ಪಕಂಡು ಇರು ಮೂಲೆನ ಹಾ. ಹತ್ತು ಬೇತೊಳ್ಳ ಇತ್ತಾರ ನರಮಾನ್ಯಾಗ ನರಮಾನಿ ಪಾತೆರೊಡು ಬಂಪಿನಿ ನೆಕ್ಕೆ. ಕೆಲವು ಸರ್ತಿ ಆಯ ಪಾತೆರಡಂದು ಯಾನು ಕುಳ್ಳು ಅಂದಂದು. ಯಾನು ಪಾತೆರಡಂದು ಆಯ ಕುಳ್ಳು ಅಂದಂದು. ಅಪ್ಪಗ ನರಮಾನ್ಯಾಗ ಮುಟ್ಟ ಅಂತ ಆಪು ಎಂಕ ಅಂಚಿನೊಂಜಿಜ್ಜಿ ಅಂದ. ಎಂಕ ಪಾತೆರ್ನ ಅಪ್ಪಗಂಡ ಇರಿಗೆ ಪಾತೆರಡು ಒಂದು ತೋಜಿನಿ ಅಂದಂದ. ಏನನ ತೂದಾನಗ ಏನಡ ಪಾತೆರಡು ಉಂದಾಂಡ್ ಅಂದಂದ. ಎನ್ನ ಸ್ಥಿತಿಗತಿದ ಬಗ್ಗೆ ತೆರೆಯಡು ಉಂದಾಂಡ್ ಹಾ. ಇರಿಗೆ ಎನ್ನ ಬಗ್ಗೆ ಗೊತ್ತಿಜ್ಜತ್ತೆ ಯಾಳು? ಎಂಕೇರ್ನ ಬಗ್ಗೆ ಗೊತ್ತಾತ ಎನ್ನ ಬಗ್ಗೆ பொருள் பட்டுக நின்னா திருள உள்ளுயதும்பு ಎಲ್ಲಮಾದನು ಬಾಳಿದಂದು ಎಲ್ಲ ಕೊರಟಾಯದ ಎಲ್ಲುದು ಮಲ್ಲಗಟ್ಟು ಅದೊಂದು ಕೇನು ಹುಟ್ಟಿನ ನರಮಾನಿ ಮಜೇಲಕ ಉಪ್ಪುಜೆ ಮಾತೆರೆಗಳ ತೂನಗಪ್ಪುನಿ ರಟ್ಟೆ ಕಣ್ಣು ಹಾ. ಮಾತೆರೆಗಳ ತೂನಗಪ್ಪುನಿ ರಟ್ಟೆ ಕೈ ಅಂದಂದು. ಮಾತೆರೆಗಳ ಉಪ್ಪುನಿ ರಟ್ಟೆ ಕಾರು ಅಂಡ ಹೊರದ ಬಿರೇಲಿ ಹೆಚ್ಚೊಪ್ಪು ಅವು ಹೆಚ್ಚೆತ್ತನವು ದೋಸ ಹಾ. ಅತ್ತ ಲಕ್ಷಣ ಐನೇರ್ಲ ಲಕ್ಷಣ ಅಂತ ಬಂದ್ಪೇರ ಪತ್ತೆ ತಡೆ ಭದ್ರಾಡಿತ್ತಿಂದ ಹಾ. ಯಾನ ದಾಯನಿಕ್ಕ ಬಂಡೆ ಹಾ. ತೂನಗ ಒರುವಟ್ಟಾರಡು ಲೋಕಬಾರಿ ಮಂದೆ ಮಾತೆರ್ಲ ಉಜೇಲೆಕ ಇತ್ತಿರುಂದಾಂಡಲ ಹಾ. ಅವಸ್ಥಾ ಭೇದವರ ಮಾತೆರ್ಲ ಉಜೇಲೆಕ ಉಳ್ಳರ ಗಂಡಂಚೇರು ಕೆಲವರಿಗೆ ಇಂಚಾಂದ ಕೇಂಡ ಹಾ. ಕಲ್ತೆಗೊಂಡು ಹಾ. ಬೈಯಗಿಚ್ಚಿ ಬೈಯಾಗಿ ಕೆಲವರಿಗೆ ಅಂಚತ್ ಹಾ. ದೇವರದ ಇಟ್ಟು ಓಲು ಕೌಂತು ದೀತಿರು ನಕ್ಲಿಗೆ ಗೊತ್ತು ಆ ನಮೂನೆ ಉಪ್ಪುಂಡು ಕೆಲವರಿಗೆ ಅಂಚತ್ ತಿನ್ಪುನ ವಿಷಯ ಹಿಡಿದುಲೈ ಹಾ. ಕೆಲವರಿಗೆ ತಿನಿಯರೆ ಹಾ. ದೇವರದ ಇಟ್ಟು ಓಲು ತಿಂದಿಂಡ ಎಂಚಿನ ತಿಂದಿಂಡಲ್ಲ ದಕ್ಕೋತ್ಯಾಪು ಕಾಪುಡು ಕೆಲವರೆ ಅಂಚತ್ ಹಾ. ಕೊನನಗನೇ ಕೇನೆರಿಂಡು ಚೀಪೆನಾ ಚಪ್ಪೆನಾ ಅತ್ತ ಆಯ ಕೌಂತು ದಿನಲ್ಲ ಆಯಗ ಆಯನೇ ಕೌಂ ಕೊಡತಿ ಒಂಜಿ ಗುರುಮಠಕ್ಕೆ ಬೋಪುನ ಜೋಕುಲೇನು ತುಲ ಹಾ. ಕೆಲವು ಜೋಕುಲು ಹಾ. ಕಲ್ಪೆರೆ ಬೋಪೇರು ಹಾ. ಗುರುಕುಲ ಪನ್ಪೇರು ಹಾ. ಹೊರ ಬಂಡಾರು ಇಲ್ಲಡೆ ಬತ್ತನಲ್ಲ ಜೋಕ್ಲಿಗೆ ಪೀರವಲ ಪರೀಕ್ಷೆ ಕೊರ್ನೆಲ್ಲ ಸೋಕುಡು ಅಂಚನೆ ಬರೆಪ್ಪ ಹಾ. ಕೆಲವು ಜೋಕ್ಲಿಗೆ ಅಂಚತ್ ಕೆಲವು ಜೋಕುಲು ತುಂಬಂದು ಒಬ್ಬನಿಂತು ನಗಡೆ ಜಾಗ ಗುರುಮ ಅವು ಯಾಪ ಕಕ್ಕು ಅಂದು ಗೊತ್ತಾಪ ಇಂಚನೆ ಮೋಂಡಲ ಇಂಚನೆ ಇಲ್ಲಡೆ ಬಣ್ಣಗಳು ಇಂಚನೆ ಇಲ್ಲದ ಬೋಂಡಗಳು ಇಂಚನೆ ನರಮಣಿ ಪಾತೆರ್ನ ಮಣಿ ಮಮ್ಮು ಹಣ್ಣಿಮಂಬು ಇದು ಬೆರಿಟ್ಟು ದಿನ ಆತನು ಓಡೆ ಮಣಿ ಮಮ್ಮು ಅವಳು ಪೋದು ಗುರುಮಠಟ್ಟು ಥರಿಟ್ಟು ದಿನ್ನ ಹಾ. ಬನ್ನಗ ಬೆರಿಟ್ಟು ದಿನ್ನ ಹಾ. ಇಲ್ಲಲ್ ಬನ್ನಗ ಇಲ್ಲಲ್ ದಕ್ಲ ಪಾತೆರ ದಿನ್ನ అయితే మెలుగు అప్పాను అల్టిమ్మ ಅಡೆಗೆ ಪೂರಾ ದಿನ ಅದು ಜೋಕುಲು ಬಕ್ಕ ಅಡೆಗೆ ಚೇಚ అడేకి చేచి అడేకి దారుణి మొత్తం ಅಪಗಾಂಡ ಕೆಲವು ಜೋಕುಲು ಅಂಚತ್ ಹಾ. ಅಕ್ಲೆಗೆ ಹೊರ ಪಂಡ ಯಾರು ಯಾರು? ಪನ್ನ ಲೆಕ್ಕನೆ ಅರ್ಥ ಆಗುದು ರಪಂತ. ನರಮಾನಿನ ಜೀವಿತುಡು ಎರ್ತೆ ಜಪ್ಪೆಲು ಪನ್ಪು ನಾವು ನಮ್ಮ ಕೈಟಿಚ್ಚಿ ಅನನ್ನ. ನಿನ್ನ ಜೀವನುಡು ಇನಿ ಮುಟ್ಟ ಸತ್ಯ ಬನುಡಿ ಒಂಜಿ ಪುಂಡಿ ಪಣವು ಹಾ. ಒಂಜಿ ದಾನೇಂಡಲ ಒಂಜಿ ರುಯಿ ಹಾ. ನೀಕ್ ಒರಿಪೆರದಿರ್ತನ ಜೀವನುಡು కడెక్కొయితుండ కొడికిజ్జి కొడికొయితుండ కడెకిజ్జి రాత్రి అయితుండ పగలిజ్జి పగలితుండ రాత్రి ఇజ్జండ ಅಡೆಮುಟ್ಟದ ಭಂಗದ ಸ್ಥಿತಿ ಇತ್ತ ఉసిలొంజుండు ಹಾ. పోయితోందుండు అయికొంజి తొందరజ్జి ಅತ್ತ ಅನನ್ನ. ಅಪಗಾಂಡ ಮುರ್ತದ ಬೇರಮಂತೊಂದುಲ್ಲ అన్న ಅಂಚಂದು ಒಂಜಿ ಪಾತೆರ ಈ ಪೊರ್ತುಗು ಯಾನ್ ದಯ ಬಂಡೆ ಗೊತ್ತುಂಡ ನಿನ್ನ ಬಗ್ಗೆ ನಿಕ್ಕು ಗೊತ್ತಾಯ್ತು ಹಾ. ನಿನ್ನ ಬಗ್ಗೆ ಇಂಕು ಗೊತ್ತುಂಡು ಬನ್ನಿ ಆಯ್ತು ಹಾ. ಇತ್ತ ನಿನ್ನ ತೂವಂದಿನಿ ಬಂಡೆ ಹಾ. ಇನಿ ಮುಟ್ಟ ಬತ್ತನ ಭಂಗದ ದಿನಾಂದ ಪನ್ಪುನವು
ಮಾಜಿದ ಪೋಂಡು ನೆನೆಪುಲ ಅದು ಹೆಂಗೊಂಜಿ ಕೇಂದ್ರ ಹಾ. ಇರು ತುಂಬು ಇಂಚೆಣ್ಣೆ ಇತ್ತರ ಅದು ಬಲಿಮೆ ದಕ್ಕನೊಟ್ಟಿಗೆ ಅವು ಕೆಲವು ಸರ್ತಿ ಬಲಿಮೆ ಕಲ್ತದ್ದು ಬರ್ತೀವಿ ಕೆಲವು ಸರ್ತಿ ತನ್ನಾತಿಗೆ ಒಲಿ ಉಣ್ಣೆನು ಇರುವಂತೆ ತೂದು ಕಲ್ತಿದಾರ ಎಂಕ್ಲೆಗೆ ಒಂಚೂರು ತನ್ನಾತಿಗೆ ಒಲಿ ನೀವು ಅಂಡೆ ಎರೆಲ್ಲ ಮಂಗೆ ಅಂತ ನೋಡ್ತಿ ಅಂಚೆ ಇಂಚೆ ಅಂತ ಕಂಡದು ಅಂಚ ಮನ್ಪುಣ ಮಂತದ್ದು ದಾಲ ಆಯರೆಚ್ಚಿ ಇರ್ಲದಾನೆಲ್ಲ ಕೇಂದ್ರದಿ ಅನ್ನ ಮನ್ಪುಣ ದಾಂಡ ಮಂಗೆ ಮನ್ಪುಲಿ ಇರೇನಿ ಅನ್ನ ಮಂಗೆ ಮನ್ಪುಣ ಉದ್ದೇಶ ಕಡೆ ಅಂಚ ಮಲ್ಪು ಇಂಚ ಅನ್ಪು ಐದು ಕಣ ನೇನು ದಾಲ ಮಲ್ಕೊಡ್ಚಿ ಬುಜೋಟಿ ತುಕ್ರು ಇಡ್ಲಿ ತರೆಟ್ಟು ಧೂಮ್ ಇಡ್ಲಿ ತಿರ್ತಿ ತಿಮ್ಮಪ್ಪ ಇಡ್ಲಿ ಅಂತ ಬಂದ್ರು ಅಂಚಚ್ಚಿ ಇಜ್ಜತ್ತಿ ಯಾನು ತುಯಿ ಸಾತಗೇರಿ ಪಂಡೊಂದುಲ್ಲೆ ಇನಿಪೋದು ಇಲ್ಲಾಗಿ ಎತ್ತನ ಹಿಡಿದು ಬೊಕ್ಕ ಏರ್ನ ಜೀವನಡು ಎಂಚಿನ ಪರಿವರ್ತನೆ ಆಪುಂಡು ಪನ್ಪುನೇನೆ ಇರುತ್ತು ಓಡು ಲತ್ತ ಮುಟ್ಟು ನಲ್ಪ ನಾವು ಅರಿಬಾರಿ ಹೆಚ್ಚು ಎಂತ ಮುಟ್ಟು ನಲ್ಪ ಪಣವು ಹೆಚ್ಚುಡು ಇದು ಎನ್ನ ಬಾತೆರ ಬೆಣಂದೇನೆ ಒಂಜಿ ಬೆನಂದೇನೆ ಅವರಿಗೆ ತಿಕ್ಕುನ ಅನುಗ್ರಹ ಅಂಚಂದು ಇದು ಪಾತೆರ ಪನ್ಪುನ ಏರಿ ಒಂಜಿ ಕೊರ್ತದ ಬಬ್ಬೆ ಮತ್ತೆ ಲೋಕೇನ ಲೆಪ್ಪುನ ಬಬ್ಬರಿ ಏರಿ ದುಂಬು ಬಬ್ಬೆ ಐತೆ ಬಬ್ಬೆ ಇತ್ತೆ ಬಬ್ಬರಿ ದಾಯಬಂಡ ಕಡಲ ಕಾವೆ ಪಕ್ಕಿಲಾದಿಯನ್ನ ಅನುಗ್ರಹ ಮಲ್ತು ನಂಚಿನ ಎನ್ನ ಕಾಯ್ದು ಸೈತ ಪೋಯಿ ನಕಲು ಬಾನಸಾದಿ ಅರಬ 51 ಪೋಯಿರು ಬೊಬ್ಬರಿ ಏನು ಈರಪ್ಪಗ ಮೂಳಿಚ ಐದು ಬೊಕ್ಕ ಯಾನ ಆರ್ಯ ಆರ್ಯ ಅಂಚಾದು ಒಂಜಿ ಅನುಗ್ರಹ ದೇವರೇ ಎಂಕ ಕೊರ್ನವು ಅಂಚಾದು ಪಂಡೊಂದುಲ್ಲೆ ಒಂಜಿ ಸೂತ್ರ ಅಂದು ಇರೆಗೆ ಪನ್ಪುಣು ಇರು ಎಡ್ಡೆ ಆಪಾರ ಅಂಡ ಎಡ್ಡೆ ಆಪು ನೀನು ಒರ್ತೊನ್ನ ಇರ್ನ ಕೈಟು ಹಿಂಗೆ ಒರ್ತೊನ್ನು ಪಂಡ ಈ ಹುಟ್ಟು ನೀರಿಯಲ್ಲ ಪಂಡ್ರೆ ಸಿಕ್ಕದೆ ಎನ್ನಳೆ ಕಡೆ ಕುಟೋರಿ ಆಯಲ್ಲ ನೀ ಯಾನ್ ಪಂಡ್ರೆ ಅಪ್ಪ ಮಲ್ಲ ನಮನೆ ಅವ್ರು ಬೊಕರಿ ಮಲ್ಲ ಆ ಲೆಕ್ಕ ತಪ್ಪ ಇಂಚವರಿ ಪಂತೆ ಇಂಚವರಿ ಪನ್ನೆಡ್ತ ಅದಿಯನ್ ಎಡ್ಡೆ ಎಂದು ಪಂಡದು ಒಲ್ಲ ಪಂಡಾರಡ ಆನಿಯೇ ಇರ್ನ ಸಂಪತ್ತಿಗೆ ಮಾಚಿ ಊರ್ನು ಕೂಡ ಯಾನ್ ತುಂಬುದಲ್ಲ ಕಣಿ ತುಂಬುಡ್ದು ಕಾಟೆ ಇತ್ತೆ ಐದಲ್ಲ ಕಾಟೆ ಐದು ಬಟ್ ಚೆಂಗಂದು ಯಾನು ಅರ್ಕೆ ಇದಕ್ಕೆ ಎಡ್ಡೆ ಹೊಡ್ದು ಇದ್ದ ಎಂಕಿ ಇಂಚೆ ಇತ್ತಂಡೆ ಅವು ಸುಖ ಉಂಟು ರಗಾಲೈತಿ ಎಂಚಲ ಇನ್ನಿತ ಎಲ್ಲ ಎಲ್ಲದಿ ಪೋಪುಣಂಚಿ ಹುಚ್ಚ ಪಕ್ಕ ಈರ್ ಬಣ್ಣ ಒಂಜಿ ಗಳಿಕೆ ಪಕ್ಕದ ಗಳಿಕೆ ಅಂಚತ್ತಪ್ಪ ಈ ಪಣಂದೆ ರಾತ್ರಿ ಏದಲ್ಲ ಪಣಂದೆ ಹೊರ್ತಾರೆ ಶಾಶ್ವತ ಆಪುಂಡು ಓ ಗುಟ್ಟುಡು ಆ ಏದಲ್ಲ ಪಂಡ್ರೆ ಇಲ್ಲ ಐಟು ಏರೆಡ್ದಲ್ಲ ಪೊಂಜನ ಹಾಕಿಲ್ಲ ತತ್ತದಲ್ಲ ಬನ್ನಿರೆ ಅವು ಪಂಡೆ ಕೂಡಲೇ ಬಕ್ಕ ಬಣ್ತೇನೆ ನೀ ಗೊತ್ತು ನಾನು ಆಯ್ತೆ ಎದ್ದೆಲ್ಲ ಪಂಡ್ರೋಡ್ಚೀನಿ ಓರ ಪಂಡ್ರೋಡ್ಚಿಂದು ಪಂಡೊಂದು ಪೋಪುಂಡೆ ಈರ್ ಅಂಚ ಅನ್ಪಾರ ಈ ಅಂಚ ಮಾತೆ ಪೊಂಜೋಳಿನ ಪೂರ ಚಲ್ಲು ಅನ್ಪಡ್ತಿ ಅಂದ ಕೆಲವ ಅಂಜೋಳ ಇಟ್ಟು ಕಟ್ಟಿ ಆಂಜೆ ಉಂಡಲ್ಲ ಬನ್ರಿ ಈರ್ ಏಟಲ್ಲ ಬಟ್ಟ ಪಣ್ಲೆ ಕೇಸ ಹೊಡೆ ಒಂಜಿ ಮಣ್ಣು ಅಂದ ಇದು ಏರ್ಯಾರು ನಾವಿತ್ತು ಸಂಶಯ ಹಾಕಿದ ನೋಡ್ಚಿ ಎಡ್ಡೆ ಆಪುನ ಕಾಲ ಇರೆಗುಂಡು ಹೆಚ್ಚಿನ ಅವಸ್ಥೆ ಮಾರ್ಯಾರ ಕೈಕ ಚಿಕ್ಕುನ ಮಣ್ಣದ ಬರ್ದ ಬತ್ತೆ ನೇಯ ಜೀವದ ಅಯ್ಯೋ ದೇವರೇ ಮರ್ಯಾದಿ ಬೋಂಡು ಇದು ದಿನ ಮಾನ ಬೋಂಡು ಈ ಅನ್ನವೇನುವೆ ಅನ್ನಪ್ಪ ತುಯಿ ನೀನು ಬಿಡ್ತೇನಾ ಇರ್ನ ಕೈ ತಪ್ಪದಿನ ಪಕ್ಕಿಂದ ಕಂಡ ಎನ್ನ ಬದುಕುಗೊಂದು ಒಂಜಿ ಕಪ್ಪು ಚುಕ್ಕೆ ಹೆಂಗ ಅವತ್ತು ಬೇಜಾರು ಹೆಂಗ ನೋತಿರಕ್ಕಲು ಪತ್ತದಿ ಏರೆ ಮೂಜಿ ಜನ ಸೇರ್ತಿ ನಿಕ್ಕು ನೋಪಾಡಿಯ ಈ ಪೆಟ್ಟೆ ತಿನಿಯರೆತ್ತು ನಾಯನೆ ಅವಂಜಿ ಎಂಕು ತೋರಿಸ್ತನೆ ತೋರಿತ್ತು ಈರ್ ಮಂತಿನಕ್ಕ ತೊರ್ತಿನಾನೆ ಹೆಚ್ಚ ಗೊತ್ತುಂಡೇರೇಗ ಇತಪ್ಪಡಿ ನಮ್ಮ ಹಿರಿಯರ ಮಾನ ಬೋತು ಹೆಂಚಿನ ಮುಡಲ್ಲ ಎಂಚ ಹಾಕಲು ಪನ್ನಿಂಚಿನ ಹೆಂಚಿನ ಬಿತ್ತಿಲಿಗೆ ಅಗಲ ಬಿತ್ತಲು ಎಂಗಲ ಬಿತ್ತಲು ಎಂಗಲ ದೇವಲೋಕ ಆ ದೇವಲೋಕ ಅನ್ನ ಆ ಬಿತ್ತಲು ಇತ್ತಲತ್ತ ಮೆಕ್ಲಿ ತೋಟದ ತಾನೈತ ಇತ್ತು ಮಾತ ಅಹಂಕಾರ ಅಪಗಣದಾದವನ್ ಕೊಡು ಆ ತೋಟನು ಪೊತ್ತ ಹೊಡನ ಜಂಪ್ ಹೊಡನ ಯಾರೇ ಬಂದೆತ್ತ ಓ ಕತ್ತಲದ ಪುತ್ತ ಕತ್ತಲ ಆನಗ ನಿನ್ನ ಕೈಟೊಂಜಿ ಹೆಂಚಿನ ತುಂಟಾನ್ ಹೆಂಚಿನ ಕೈ ಸೂಟೆ ಸೂಟೆ ಏರೆಗ್ಲ ತೋಜಂದ ಲೆಕ್ಕ ಮತ್ತೊಂದು ಎನ್ನ ಕೈಟೊಂಜಿ ಸೂಟೆ ಮತ್ತೊಂದು ಮುಸ್ಕು ಬಾಡ್ದೆ ಆ ನಂದನ ಬಿತ್ತಲು
ಜೀವಪ್ಪ ಬರಿ ಪೂಜಾರು ಅಂಚಾದ ಬಂಡೊಂದುಲ್ಲೆ ಎನ್ನ ಕೈತಡೆ ಬರಡೆ ಏನನ್ನು ಮುಟ್ಟಡೆ ನಿಖಲೆ ಸಾದಿ ನಿಖಲು ತೂಲೆ ಏನನ್ನು ಕತ್ತಡೆ ಯಾಲ್ಲಾವರಿ ಪೂಜಿ ನಿಖಲ್ಲಾವರಿ ಕುಲಕ ಇಜ್ಜಿ ನನ್ನ ಮೇಲ್ಕಾಲಗು ಈ ಕಡಲಡು ಮದಿಮಾಲು ಮೀನಾದು ನಿಖಲ ನಿಖಲವಾಯಿನ ಚಿತ್ತನ ಜೀವನನ್ನು ಕರಿತು ನೋಡು ಏನಿ ಕಾಲಡು ನರಮಾನಿರ ನಿಖಲೇನು ತಿಂಪೆರಾ ಆನಿ ಕಾಲಗು ನಿಖಲೆಗೆ ಮೋಕ್ಷಾವು ಎನ್ನವಾಯಿನ ಚಿತ್ತನ ಕಾಯದ ಒರುನು ಬಿಡ್ದು ಯಾಲ್ಲ ಮಾಯ ಸಂದನ ಬರ್ತು ಬತ್ತಂಡು ಸ್ವಾಮಿ ಚಿತ್ತ ಇತ್ತಲೆ ಕಾವಡು ಕಡಲ ನೀರಿಗೆ ಲಾಗಿಗ ಎನ್ನ ಕಾಣಿಕನ್ನು ತೋಜಾವಡತ್ತೆ ಏನೆಗೆ ತೋಜಾವನು ಆಯವರಿ ಇಲ್ಲಿ ಬೊಂಗದೇರ ಬೈ ಆಯ ನಡೆಗೆ ಪೋತ ಗುಟ್ಟನು ಬುಡದು ಕರಿಯನ ಅಪಾಗನೆ ಆಯನ ಮಾಯ ಮಲ್ತೆ ಆಯನ ಬಡೆದಿ ದಮ್ಮಯ್ಯ ಬಾಡಿಯಲು ಅಭಯನು ಕೊರಿಯೆ ಏನೋ ನಮ್ಮ ಒಂದು ಬಲ ಅಂದು ಬಂಡೆ ಆತ ಯಾವೆ ಯಾವೆ ಅಗ್ಲೆಗೂ ಗೊತ್ತಾಂಡ ಅಂಡ ಇಜ್ಜಿ ಅಂಕುಲ ಶಕ್ತಿಲೋ ಬಂದ್ಬಿಡಕ್ಕಿತ್ತರ ಮೇರೆ ಬೆಲೆ ಒಂದು ಬತ್ತಿನ ಸಾರಮಣಿ ದೈವಲು ಇಲ್ಲ ಕಟ್ಟರ್ದು ಚತ್ತೊಂದು ಬರ್ಪು ನಂಚಿತ್ತಿನ ಸಮಯ
ದಾನ ವಿಶೇಷ ಎಳ್ಳಿನ ಅಮಾವಾಸ್ಯೆ ಮೀರೆಗಾರ ಕಡಲಗ ಬರ್ಬೇರು ಒಂಜಿ ವೇಳೆ ಅಕಲೆನ್ನು ತಡೆತೆನ್ನ ಅಂಡ ಯಾನೇ ಮಲ್ಲ ದೈವ ಅಂದಾವೆ ದಾನೆ ಮಲ್ಪುನು ತೋಜುಡೊಚ್ಚೆತ್ತಿನ ಕಡಲಗ ಒಂಜಿ ಕಾರಣದಿ ಅಂದಂಡ ಎದುರುಡಿ ಪುರಚ್ಚಿತ್ತಿನ ಕಟ್ಟಕ್ಕೆ ಕೂಡ ಒಂಜಿ ಕಾರಣದಿಯೇ ಅಪಗಂದಂಡ ಈ ಅನ್ನ ದಕ್ಕರೆ ದಾಟೊಂದೆ ಬರೋಡತ್ತೆ ತುಕ ದಾನೆ ಆಪುಂದು ತುಕ ನಮ್ಮ ಮಾತ ಶುದ್ಧವಾದ ಚಪ್ಪಡು ಬಡ್ಬಿಡ ಉದ್ದೇಶ ಈ ಪುರ್ತುಗ ಕಡಲು ಮೀಯರೆಂದು ಬೈದ ದಾನೇನಿಂದ ಈ ಮತ್ತು ಶುದ್ಧವನ್ನ ನಮಾನ ಭೂತಲವನ್ನ ಶುದ್ಧವನ್ನ ಸರಿಯತ್ತ ಬುಕೋರ್ಯನಕ್ಕೆ ತಲಿಪು ಮಲ್ಬರ ತಲಿಪುಡು ಶುದ್ಧ ಅಪ್ನತ್ತೆ ನಮನೆ ಕರಲ ಶುದ್ಧವನ್ನ ಅತ್ಯಾಶರಿ ಶುದ್ಧ ಓಡ್ ಬಂದ್ಬಿಡಂತ ಉದ್ದೇಶಡು ಗಟ್ಟೋಡು ಜಪ್ಪುಗ ಕಡಲು What
ನಮ್ಮ ಶಕ್ತಿ ಇಣಿ ಕಮ್ಮಿ ಆಚೆ ಪೋಂಡದಣ್ಣ ಸರಿ ಹಾಯ ತೀರಂಚಿನ ಕಾರಣ ತೆಪ್ಪುಜೆ ಅಂದಿತ್ತುಂಡ ಅದ ಮಲ್ಪುಣಿತ್ತಂದೆಕ್ಕು ನಿಮ್ಮಗೋರಿ ಮರ್ತದೆ ಪುನಾಯ ವ್ಯಕ್ತಿಯವರಿಲ್ಲಿ ಆಯನಂಚೆ ನಾಡೊಂದು ನರಪುಗತ ಎನ್ನ ಜೀವನದ ಬಗ್ಗೆ ಯಾರು ಯೋಚನೆ ಮಲ್ಪುರಚಿತ್ನ ಕಾಲಡು ಎಲ್ಲಿಯ ಪ್ರಾಯುಡಿಯನ್ನು ಅಪ್ಪೆನ್ನು ಕಳೆಗೊಂಡೆ ಅಪ್ಪೆ ದಾಂತಿನ ಬೇಲೆ ಹೂವೇ ರೀತಿಯ ಕೊರತಲ ಅವರ ಬಲ್ಲಿ ಬಂಡದೆ ಕೊಡಂಗೆ ಬನ್ನಾರೆ ಅಪ್ಪ ಸಿರಿಗೊಂಡೆ ಹೊರಲೊಡೆ ತಾಂಕಿಯರಿ ಕಿನ್ನಿ ಬೆರಲೆಗೆ ಗುಂಡು ಸುಂದುದು ಬೇರನು ಕೊಡ್ದು ಬೆಲೆ ಪಾಯಿರಿ ಕೋರಿನ ಜೈತ ಕೋರ್ದ ಪೂರ್ವಚಿತ ಪುಕತ್ತೆಯನ್ನು ಪಡೆಗೊಂಡೆ ಅದು ಮಾತ್ರ ಅತ್ತೆ ಸಾರ ಮೀನು ಮುಚ್ಚು ಪುರಚಿತ್ನ ಸಮುದ್ರ ಕೆರೆ ಆ ಕೆದುಟ್ಟು ಮೊದಲನೇ ಜೈತೆ ಕಬಿತಿ ಬೆತ್ತನ ರಕ್ಷಣೆ ಮಲ್ತೆ ಆ ಪುರ್ತಗು ಒಲಿದು ಬತ್ತಿನ ಯಕ್ಷೆ ಆಯುರ್ದ ಪಡೆ ಉಂಡೆ ಮಂತ್ರದಂಡ ಮಂತ್ರವಾದಿ ಬಬ್ಬುವನ್ನು ಪ್ರಸಿದ್ಧ ಪುಕರ್ತನ್ನು ಪಡೆ ಉಂಡೆ ಅದು ಮಾತ್ರ ಅತ್ತೆ ವೈದ್ಯಡು ಮಲ್ಲ ವೈದ್ಯ ಅದು ವೈದ್ಯಡು ಮಲ್ಲ ವೈದ್ಯ ಅದು ವೈದ್ಯರಾದ ಬಬ್ಬು ಪುಕರ್ತನ್ನು ಪಡೆ ಉಂಡೆ ಅಂಡ ಬದುಕ ಬರಬರವು ಬದಲಾದ ಪೋಂಡತ್ತ ಹಠಮಾಡಿದ ಮಂತ್ರಿ ರಸಾತಲದ ಕೋಯಲ್ಲಿ ಐಟೆ ನೀರದ ನೆಲೆ ನಾಡೋಡು ಅಪ್ಪು ಬರಡೆ ಲೆಪ್ಪು ಬತ್ತಂಡೆ ನಾಡುದು ಪೋಯೆ ಪಟ್ಟಣದ ಕಚ್ಚಿ ನಡ್ಕದ ಮಿಂಚಿನ ಬದವು ರಸಾತಲ ಕೋಯಲಿಗೆ ಚಪ್ಪನ ಚಿನ್ನ ಪರಿಸ್ಥಿತಿ ಹಾಸುಗಲ್ಲನೆ ಬಾರ್ದು ಬುಡಿಯೇ ರಸಾತಳನು ಸೇರುಂಡೆ ಎದುರಾಂಡೆ ಕಾಳಿಂಗೆ ಆ ಕಾಳಿಂಗದ ಎದುರಿಸೆ ಆಯನ ವಿಷನೆ ಕರಿಗಂದು ಮಲ್ತೊಂಡೆ ಹಿಡಿದು ಬೊಕ್ಕ ತನಿಮಾನಿಗಡ್ದ ಅವರ ಮಿತ್ತುವತ್ತೆ ಯಾನು ತನಿಮಾನಿಗರೇ ಎನ್ನದಂಗಡಿ ಬಣದ ಸ್ವೀಕಾರ ಮಲ್ತೆ ಅದು ಮಾತ್ರ ಅತ್ತೆ ಆಯನು ಮುಡಿಯ ಮಾಯುಗು ಸಂಧಿಯ ಇನಿ ಕಾನಗ ಕಟ್ಟುನ ವಿತ್ತಾರ್ದು ಕೋಟೆನ ಕಟ್ಟದು ಕೋಟೆದ ಪಪ್ಪು ಆದ ಮೇರೆ ಒಂದಿಲ್ಲ ಯಾರ ಬರೊಂದಿಲ್ಲ ಇರುತ್ತ ಯಾರಾದಿ ಸೊಲ್ಮೇಲೆ ಸಂದ ಒಂದಿಲ್ಲ ನಾನು ಬರ್ತಾರೆ ಒಂದು ತೆರಿ ಅಂದು ಕೋಟೆದ ಬಬ್ಬು ಕಟ್ಟು ಕಡಲ ಮೀರೆಂಗ್ಲ ಹೂವಿನ ಸಾದಿಗು ತಡೆಯಾದು ಬಬ್ಬರಿಯುಲೆ ಎಂಕಲ ತಡೆಯಂಜ ತೆರೆಯಂದು
ಬಬ್ಬರಿಯೇ ಒಂಜಿ ಕಾರಣ ಗಟ್ಟೋಗಲ ಬಕ್ಕೊಂಜಿ ಕಾರಣ ಕಡಲುಗಳ ತೀದ ಎಕ್ಕಲು ಕಡಲ ಮೇಪಿನಕ್ಕು ತಡೆಯಾದ ಕಷ್ಟ ಮಲ್ತಿನಂಚಿನ ಬರ್ತುಡು ತಾದಿನ ಬಡು ಬಬ್ಬಾರಿ ಅಂದು ಪಂಡ ಬಬ್ಬರಿಯ ಪಂಡೆಂಚಿನ ಪಾತ್ರದಾದ ಗೊತ್ತುಂಡ ಸಾರಮಾಣಿ ದೈವಲ ನಿಕ್ಕಲು ಕಡಲು ಮೀಯೋಡೊಂದಿತ್ತುಂಡ ಬೆಕ್ಕದುಲ ಏನೂರ್ಲೆ ಅಂದು ಬಬ್ಬು ಸಾರಮಾಣಿ ದೈವಲಾಯನಂಚಿನ ಎಕ್ಕಲು ఆయన కాతడిట్టు నూరున సరియా హైక్ ఈవరి ఆయక మర్దునారే సారమాని దైవలు ఎంకలేగా అయినచ్చిన అపమానకు ప్రతీకారను ఈ తీరు పప్పున కైతలుగా పోయిదారు వ్యసన బుడ్లే జ్ఞానుల్లే అంట జ్ఞాన మొత్తం కిట్నా బేలేడు ఇంక దాదండల సేజపాల దిక్కువ బబ్బు ఈ మల్తినంచిన కార్యకు ప్రతిఫలం ఎంకులు ఖండితవాత్ల కొర్ప అంట ఈ పొర్తుగత్తు ఈ బబ్బును సోపావుడు ఎంకులు కడలోను మీయుడు ఐదు పక్క నీకు క్షేజపల అట్టు ఉప్పు నకులు ఓళ్ళు లేరు పండుది సజపాలు ದಿನಾಂಕ
ಬೆತ್ರದ ಅಮ್ಮನೂರು ದೇವರನ್ನ ಪೂತ ತಂಡಿಗೆ ಪುಗೆಲನ್ನು ಕೊರಡು ಪರಪರ ಚಿನ್ನ ಎಟ್ಟೆ ದೃಷ್ಟಿ ಇಡ್ತೆ ಸಾರು ಮನಿದ ಇವನು ಕಡಲಿನ ಮೀಯರೆ ಬಣ್ಣದ ಪರಪನ ಚಿನ್ನ ಕಾರಡು ಕಟ್ಟ ಕೊಂಜಿ ಕಾರು ಕಡಲಗೂ ಒಂಜಿ ಕಾರು ದೀದ ಅಡ್ಡವಾದ ಉಳ್ಳಾರೆ ದೆಕ್ಕರುಲೈಡು ನೂರೇ ಬಣದಿಲ್ಲಾರೆ ಸಾರು ಮನಿದ ಇವನು ಈರನ್ನ ದೆಕ್ಕರುಲೈಡು ನೂರಿಯರೆ ಬಣದಿತ್ತನ್ನ ಲೋಕುಡಾಕಲಾಗಿದ್ದು ಗೌರವದಿಕ್ಕರ ಸಾಧ್ಯ ಉಂಡೆ ಈರು ಮಲ್ಪುನ ಚಿನ್ನ ಕೆಲಸ ಅವು ಏತು ಸರಿ ಉಳ್ಳಾಯ ಐದು ಅವರ್ನ ಇರಲು ನಟ್ಟೊಂದಿಲ್ಲ ಪಪ್ಪು ನಟ್ಟೊಂದಿಲ್ಲ ಕಾರನ್ನು ಬಿಟ್ಟೆ ಉಳ್ಳಾಯ ಆದಿರು ಕೊಟ್ಟು ಸಾರದು ಸರ್ಪುರಿಗೆ ದೋಷ ಹೆಚ್ಚಿಗೆ ಆಡ ಈ ಬರ್ತಕ್ಕೂ ಸಾರು ಸಾರದ ಕ್ಯಾನ್ನೆ ಸಾದಿನ ಬುಟ್ಲೆ ಮಾಡಿದ್ರಿ ಕೇರೊಂದಿಚ್ಚಾರ ಉಲೆದು ಉಂಟುದಾರತ್ತ ಸಾಮರ್ಥ್ಯ ಬರ್ಬ್ರವು ಇರಗ ಮಾತ್ರ ಕಾಲ ಅಸಾಮಾನ್ಯ ಶಕ್ತಿ ಐಡ್ದಾವರ್ಲ ಈ ರಿಯಾತು ಉದ್ದ ಬುಲೆದರ ಆತು ಉದ್ದ ಬುಲೆದು ಉಂಟುದೆ ಎನ್ನ ಸಾಮರ್ಥ್ಯ ಈತೇನೋ ಯಾನ ತಾರದ ಈರು ತಾರಿದಾತಿ ಎತ್ತರ ಬುಲೆನಗ ತಾರಿದಾತಿ ಎತ್ತರ ಬುಲೆ ಆತೇನೋ ಅಪಗಂಧ ಎನ್ನ ಈ ಶಕ್ತಿ ಆಕಾಶ
ಲಯ ಓ ಕೆಚ್ಚ ಕತ್ತಿಡ ಕಾಲನೆ ಕಡ್ತಿನ ಚಿನ್ನ ಬರ್ತಡು ಉರಿಟ್ಟು ತುಲ್ಲರು ಲಯ ಲಯ ಓ ಹಿರಡ್ದು ಮಲ್ಲ ಶಕ್ತಿಯಾದ ಯಾದ ಮೇರೆ ಉಡು ಬರ್ಬರ ಚಿನ್ನ ಉದ್ದೇಶಡು ಈ ಕೆಲಸನು ಮಲ್ತಿನತ್ತೆ ಇರಡ ಉಪ್ಪುನಂತಿತ್ನ ಅಜ್ಞಾನ ಒಂಜಿ ಕಡೆಟ್ಟು ಅಂದಾಂಡ ಮುಕ್ಕೊಂಜಿ ಇರನೋಲ ಇಡುಪ್ಪನ ಚಿತ್ನ ಉರಿ ಶಕ್ತಿ ಆ ಉರಿ ಶಕ್ತಿನ ಉರಿನ ಚಪ್ಪಡಾವರ ಸಲುವಾದ ಗೆಜ್ಜೆ ಕತ್ತಿಡ ಕತ್ತಿನ ಯಾನೆ ಲಯ ಓ ಈ ಬುರ್ತುಗು ಉರಿಟು ಉಂತಾರೆ ಅಪ್ಪ ಜತ್ತೆ ಇಂಕೊಂಜಿ ವಿದ್ಯೆಲ ಗೊತ್ತುಂಡು ವರ್ಣದೇವರ ಕೊರನ ಚಿತ್ನ ವಿದ್ಯೆ ವೈದ್ಯಡು ವೈದ್ಯಲಾದ ಬಪ್ಪು ಯಾನು ಮಲ್ಪನ ಚಿತ್ನ ಬೇಲೆ ಒಂಜಿ ಬುರ್ತುಗು ಆರೆ ವರವಾದು ಕೊರಿಯರಿ ಒಬ್ಬೆ ಒಂಜಿ ತಪ್ಪನು ಕಿನ್ಕದೆ ಯಾರು ಕೊರಿಯಂದಾಂಡ ಅವು ಮರ್ತಾದ ಪರಿಣಾಮಿಸೋಡು ಆತ ಮಾತ್ರ ಓಲಾಂಡಲ ಕಲ್ಲು ಪಾರ್ದು ನೀರು ಉಂಡು ಬರ್ಬಂಚಿನ ಧ್ವಜಪವನು ಬರ್ತೋಡು ಅವನು ನೀರದ ಸೆಲೆನೆ ಮುದಿತ ಬರಡು ಬರ್ಬಂಚಿನ ವರನು ಬಡಿವನ್ನ ಅಯ್ಯಾನ ಐಡ್ದ ಬರ್ಲ ಇರನ ಊರಿನ ಶಮನ ಮಲ್ಪರೆ ಹಿಂದೆ ಹಿಂದೆ ಮರ್ತನ ಪೂಜಿದ ಕಾರು ಸಮಾಂಡೆ ಆಂಡ ನನದ ವಿತ್ತಿಗೆ ಇರ್ನ ಜೀವನ ಎಂಚಪ್ಪಡು ಹೆಚ್ಚ ಅವು ಇಂಚನೆ ಅತ್ತೆ ಐ ಕೊಂಚ ಸಾಲಿ ಉಂಡು ಭೂಮಿಗೆ ಚತ್ತು ಬತ್ತಿನಾರೀರೆ ಲೋಕದ ಧರ್ಮನು ಅರಿಪಾವನ ಇಟ್ಟೆ ಈರಿನ ಕೆಲಸಡು ಈರು ತುಂಬಾ ಅವಡು ಏರಾಯನ ಧರ್ಮಡು ನಡಪೇನ ಆಕ್ಲನ ರಕ್ಷಣೆನು ಮಲ್ಪಡು ಏರಾಯನ ಅನ್ಯಾಯನು ನಡಪೇನ ಅರಿಯಾಗಿ ಸರಿಯಾದ ಚಿತ್ನ ಶಿಕ್ಷೆನು ಕೊರಡು ಐದ ಅವರ್ಲ ದೈವವಾದೀರ ಮೆರೆವಡು ಅಬ್ಬರದ ಬಬ್ಬರಿಯಾದೀರ ಮೆರೆವಡು ಉಲ್ಲಯ ಬಬ್ಬು ಅಂದು ಅಬ್ಬರದ ಬಬ್ಬರಿ ಯಾವಡು ಈ ಪಂಡ ಅಂಡ ನನ್ನ ನಂಬು ನಕಲು ಬೋಡತ್ತ ಉಲ್ಲಯ ನಂಬು ನೈಟ ಒಂಜಿ ಸಾದಿಲ ಉಂಡು ಏರಾಯನ ಅನ್ಯಾಯದ ಸಾದಿಡು ಬೋಪೆನ ಹಿರಿನಿ ಏರಾಯನ ನಂಬು ಜನ ಆ ಪೊರ್ತುಗು ಉಡುಪಿ ಜನಾದ ಈರು ಬರ್ತಿತ್ತು ಬರಡು ಮಕ್ಳಿಗೆ ಶಿಕ್ಷಣ ಕೊರಡು ವೈಟ ಈರು ತೋಚದ ಬರ್ಪರ ಅವಳು ಬಬ್ಬರಿಯ ಉಳ್ಳೇ ಬಂದ್ಪರಿಚಿತ ನಿತ್ಯ ಸತ್ಯತೆಯನ್ನು ತೆರೆಯುವನ್ವೇರಿ ಆತ ಮಾತ್ರ ಅತ್ತೆ ನಾಲ್ಕು ಪಟ್ನ ಮಗವೀರ ಸಮಾಜಡು ದೈವ ಬಬ್ಬರಿಯಾದ ಮೆರೆವಡು ಹಿರೇಗ ತಿಕ್ಕುನ ಚಿತ್ನ ಗೆಲುವು ಒಂದು ಕೇರಂಡ ನುಂಗೆಲು ಮೀನು ಬಸಲೆ ಕೊಡು ಮುಂದೆ ಹಿರೇಗ ಗೆಲಾದ ತಿಕ್ಕಡು ಆತ ಮಾತ್ರ ಅತ್ತೆ ಇನ್ನು ನಡತಿಯ ಚಿತ್ನ ಪ್ರಕರಣದಾದ ಉಂಡ ಒಂದು ನನದ ಮಿತ್ತಗಳ ಒರಿಯೋಡು ಎಂಚ ಅಂದಕೇನಂಡ ಎನ್ನಂಚೆ ಎನ್ನ ಕುಲ ಬಾಂಧವರಿ ಏರಾಯಿನಾರಿ ಹಿರನ ನೇಮನರಿನು ತೂವರೆ ಬರ್ಪೆರ ಆ ಬುರ್ತುಡು ಈರು ಒಂಜಿ ಸುತ್ತ ಅಂಡಲ್ಲ ಒಂಟಿ ಕಾರಡು ಕರಿಪುಡು ಅವಂದೆ ಬಬ್ಬು ಅಪಗಂಧ ಇಲ್ಲಿ ಯಾನು ನಡದು ಬತ್ತಿನ ಚಿತ್ತಿನ ಶಾದಿ ಯಾನು ಮಲ್ತಿನ ಚಿತ್ತಿನ ಧರ್ಮ ಕರ್ಮ ಒಂದು ಮಾತೆರಗಳ ಪಾಠ ಅವಡತ್ತ ಅಪಗಂಧ ಅಣ್ಣ ಇನ್ನಿತ ದಿನಾರ್ದು ಬಕ್ಕ ಅಬ್ಬರದ ಬಬ್ಬರಿಯಾದ ಮೇರೆ ಒಂದು ಬರ್ಪೆ ಅಬ್ಬರದ ಬಬ್ಬರಿಯಾದ ಮೇರೆ ಒಂದು ಬರ್ಪೆ ಅಬ್ಬರದ ಬಬ್ಬರಿಯಾದ ಮೇರೆ ಒಂದು ಬರ್ಪೆ ಈ ಮುರ್ತುಗು ಕಡಲಿನ ಮೀಯರ ಬತ್ತಿನ ಚಿತ್ನ ಸಾರಮನೆ ಒಲೆಗೆ ಆಗಿನ ಕೊಡ್ತಾಂಡೆ ಅಂಡ ಆನಿದ ನೀನೊಟ್ಟು ಯಾದೈಕೇನ ಚಿತ್ನ ಪಾತ್ರ ಇರೆಗೆ ಸಾದಿನ ಕುರುಪುನ ಚಿತ್ನ ಬುಟ್ಟಡು ಎಂಕದಾದ ಸೇಜ ಪಾಲ ತಿಕ್ಕು ದೈವಲು ಕೊರಿಯರತ್ತ ಓಲು ಅಕ್ಲೆಗೆ ಬಂಗಾರದ ಅಣಿ ಉಪ್ಪುಂಡ ಅವಳು ಎಂಕ ಬೊಲ್ಲಿದ ಅಣಿ ಓಲು ಅಕ್ಲೆ ಒಳ್ಳಿದ ಅಣಿ ಉಪ್ಪುಂಡ ಅವಳು ಎಂಕ ಕಂಚಿಲ್ದ ಅಣಿ ಓರು ಅಕ್ಲೆ ಕಂಚಿಲ್ದ ಅಣಿ ಉಪ್ಪುಂಡ ಅವಳು ಎಂಕ ಪಾಲದ ಅಣಿ ಆಡಲು ಕೊರ್ಪೇರಿ ಅಕ್ಲೆ ಗುಡಿಮಾಡು ಕಟ್ಟಾಯನೈಟೆ ಎಂಕ ಕೊಟ್ಟಿಯನ್ನು ಕೊಟ್ಟಾವೇರಿ ಆತ ಮಾತ್ರ ಅತ್ತೆ ಮಕ್ಮಲ್ಲಾಕಿರಿ ಎಂಕು ಕೊರ್ಪೇರಿ ಇಂಚಿತ್ನ ಸೇಜಪಾಲ ಎಂಕ ದಿಕ್ಕನ್ನು ಬರ್ಬರೈಟೆ ಈ ಕತೆಗೆ ಪುರ್ಲುಡೆ ಮಂಗಳ ಅಂಡೆ ಪನ್ಪರಂಚಿತ್ನ ಪಾತ್ರನು ಪಡೆಯೊಂದು ಈ ಪುಣ್ಯ ಕಥಾ ಭಾಗನು ಏರು ಗೊಪ್ಪಿಯರೆ ಏರು ಗೊಪ್ಪಯರೆ ಏರು ತುಯ್ಯರ ಏರು ತೂವರರು ಮಲ್ತು ಕೊರಿಯರ ಒಕ್ಲೆಗೂ ಪೂರ ನಮ್ಮೊಂದು ಬತ್ತಿನ
ನಂಚಿತ್ನ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಅಮ್ಮ ఒక స్థలటు ఉప్పునంచిత్న సర్వదైవ దేవిరి ఆయుష్య ఆరోగ్య భాగ్య సుఖ సంపత్తు నెమ్మది విద్య బుద్ధి ಸರ್ವಂలో ಕೊರ್ತು ಕಾಪಾಡು ಪಣದಿಕ್ಕೆ ಇನ್ನೊಂದು ಕತ್ತೆಕ್ಕ ಮಂಗಳನು ಪನರೆ ಸಭಾ ಸಭಿಕೆರಡ ಬಕ ಭಾಗವತರಡ ಅನ್ನೋನಕ್ಕೆ ಇನ್ನೊಂದಿಲ್ಲ ಭದ್ರಂ ಶುಭಂ ಮಂಗಳಂ ಮಂಗಲ ಮಧುಪುರ ಗಣಪತಿಗೂ ಮಂಗಲ ಕೊಡುವುದ ಈಶ್ವರಗೂ ಮಂಗಲ ಗಣಪತಿ ಈಶ್ವರಿಗೆ ಶುಭ